ಯಾನ್ ಏರು ಈರ್ ಏರು ನೀರೇ ಗೊತ್ತಿಜ್ಜಂದ ಈರ್ನ ಸಾವು ಹೋಯ್ದಿನಿ. ಅಂಚಚ್ಚ ಬೊಂಬೆ ಬೊಂಬೆದ ಲೆಕ್ಕ ಉಳ್ಳು. ಒಬ್ಬ ಪಾತೆರ ಹೇಳಿ. ಛೇ. ಬೊಂಬೆ ಪಾತಿರ್ ಜೊತೆ. ಬೊಂಬೆದ ಲೆಕ್ಕ ಪೊರ್ಲು ಒಂದು ಮನೆ. ಕೆಲವು ಬೊಂಬೆ ಪಾತಿರ್ ಬಂಜಿ ನೊತ್ತನಗ ಚಯ್ಯ ಚಯ್ಯ ಚಯ್ಯ. ಕೋಡಿ ಕೋಡಿ ತಿರ್ಕೊಂದುಂಡು ಮಾಡದಂಚಿ ಮಿನ್ಕೊಂದುಂಡು ಊರು ಪೂರ ಪುಳ್ಯ ಗಂಡು ಲಕ್ಕಲೆ. ಕೋಡಿ ಕೋಡಿ ತಿರ್ಕೊಂದುಂಡು ಮಾಡದಂಚಿ ಮೆಲ್ಕೊಂದುಂಡು ಊರ ಪೂರ ಪುಳ್ಯ ಗಂಡು ಲಕ್ಕಲೆ. ಎನ್ನ ಪಾಲುಗಲ್ದೆ ನಿನ್ನನ್ನು ಇಂಕೆ ಸೃಷ್ಟಿ ಮಲ್ದಿನ ಎನ್ನ ಬದುಕು ಗೊಲ್ಜಿ ತುಡರ ಬೊಳ್ಪು ನಿಚ್ಚಗರ್ಲುನಾ. ಈ ಪೊಣ್ಣನ ಮೋನೆಂತುಲಂಬೆ ನಿನ್ನ ನಿನ್ನ ಮೋನೆಗ್ ಬಣ್ಣ ಪೊಣ್ಣೊಂದು ಆಂಡಲ ನಿಕ್ಕದಾಯ ಕೊರಿಯೆ ನರಮ್ಮಣ್ಣಿನ ಗುಣ ಎಡ್ಡೆ ಬೋಡು ನಮ್ಮ ಎಂಡಲ ಉಂಡೊಂಜಿ ಇತ್ಮಲ್ಲ. ಹೆಜ್ಜಿನ ಇತ್ತಮಲ್ಲ. ಹೃದಯ. ಆ ಹೃದಯ. ಆತ್ಮ ಅವು ಸೈಪ್ನಿ ಕಿಂಜಿ ನೆನ್ಪುನಿ ಬೇರೆ. ಆತ್ಮಹತ್ಯೆ. ಆತ್ಮಾವಲೋಕನ ಮಲ್ತೊಂಡು. ಆತ್ಮಾಲೋಕನ. ಆತ್ಮಾಲೋಕನ ಈ ದುಂಬು ಮಲ್ಪೊಡ ನನ್ನ ಮಲ್ಪೆರ ದಿಕ್ಕುನು ನಿಕ್. ಆತ್ಮಹತ್ಯೆ. ಆತ್ಮಹತ್ಯೆ. ಸುದಕ್ಲಾಗಿದ್ದು ಸೈಪೆ ಸುಸೈಡ್. ಹತ್ತು ವರೆ ಸತ್ತೆ ಗೀತ ಪೂರ್ತಿ ಹೆಚ್ಚಿನ ಆಡ್ಬೇಕು ಬಂಡೆ. ಈ ರೈನ್ ಮನ್ಪರು ಎನ್ನ ಮಂಡೆನು ಕರ್ಂಬುದ ಒಂದಕ್ಕೆ ಗಾನೋ ಹೊರ್ಲಿಕ್ಕೆ. Yaksha Tilike. This program is sponsored by Gold Winner Refined Sunflower Oil. Powered by M. Sanjeev Shetty Silks and Readymades. MG Road, Mangalore. Main Road, Puttur. Co-sponsored by Atmashakti Vividodesha Sahakari Sangha Niyamita, Mangaluru. SL Sheet Jewelers and Diamond House, Mangaluru. Agri Enterprises, Electronics and Furnitures. And Rohan Corporation, Rohan City, Vijay, Mangalore. ಸಿದ್ಧಿ ಬುದ್ಧಿ ಗೆದ್ದ ಗಣಪಲಂಬೋದರನೇ, ಸಿದ್ಧಿ ಬುದ್ಧಿ ಗೆದ್ದ ಗಣಪಲಂಬೋದರನೇ, ವಿದ್ಯೆಗೆ ಅಧಿಪತಿ ನೀನೇ ಹೇ ಗಜಮುಖನೇ, ವಿದ್ಯೆಗೆ ಅಧಿಪತಿ ನೀನೇ ಹೇ ಗಜಮುಖನೇ, ತುಂಬುರು ನಾರದ ವಂದಿತ ವಿಘ್ನನಾಶನೇ, ತುಂಬುರು ನಾರದ ವಂದಿತ ವಿಘ್ನನಾಶನೇ, ಹೇರಂಬ ಗಣಪತಿಯೇ ನಿನಗೆ ವಂದನೆ. ಶರಣು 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 ಹೇ ಗಣಪನೆ, ಶರಣು ಬೆನಗನೆ, ಶರಣು ಪಾರ್ವತಿ ತನಯನೆ ನಿನಗೆ ವಂದನೆ. ಶರಣು ಶರಣು ಹೇ ಗಣಪನೆ, ಶರಣು ಬೆನಗನೆ ಗಣಪ. ನೇಸರೆ ಏರಿ ಪೊರ್ತು ಕುಜುಲಿ ಪತ್ತೊಂದು, ನೇಸರೆ ಏರಿ ಪೊರ್ತು ಕುಜುಲಿ ಪತ್ತೊಂದು, ಆಸರು ಮಾರುನ ಚೋಮೆ ಮೀಸ ತಿರ್ಗದು, ಆ ಆಸರು ಮಾರುನ ಚೋಮೆ ಮೀಸೆ ತಿರ್ಗದು, ಆ ಆ ಆ ಆ. ಬೆಸರನು ದೂರ ಮಲ್ಪು ಮಲ್ಲ ಮರ್ತಿಯೇ, ಬೆಸರನು ದೂರ ಮಲ್ಪು ಮಲ್ಲ ಮರ್ತಿಯೇ, ಒಸರದ ಮೂರ್ತಿಗೆ ಬತ್ತಿ ಎಳ್ಳೆಡೆ, ಬೆಸರನ್ನು ದೂರ ಮಲ್ಪು ಮಲ್ಲ ಮರ್ತಿಯೇ, ಒಸರದ ಮೂರ್ತಿಗೆ ಬತ್ತಿ ಎಳ್ಳೆಡೆ, ನೇಸರಿಗೆ ನೀರೊರ್ತೋಡು ಕುಜುಲಿ ಪತ್ತೊಂದು, ಚೋಮೆ ಕುಜುಲಿ ಪತ್ತೊಂದು, ಚೋಮೆ ಕುಜುಲಿ ಪತ್ತೊಂದು, ಚೋಮೆ ಕುಜುಲಿ ಪತ್ತೊಂದು, ಚೋಮೆ ಚೋಮೆ. ನಾನೇ ಚೋಮೆ ಚೋಮೆ ಅಂದ್ರೆ ಈರ್ನ ಮುಂಕುದೊಟ್ಟೆ ಹಿಡ್ದು ಬುಕ್ ಎಂಚ ಬನ್ನಡು ಮನೆ. ಎನ್ನ ಪುದಾರ್ ಇತ್ತನೆ ಸರಿ ಬನ್ನಡು. ಎಂಚವು? ಮೀ ಸೋಮನ್ನೆ ಎಂದು ಬಂದ್ರ ಪೂಜ. ಅಣ್ಣೆ. ಅಣ್ಣೆ. ಅಣ್ಣೆ ಮಿಗ್ಗೇನಾಗ್ಲಿ. అవుల బంగానే ಅಂದು. ಮಾತಾಡಲ ಅನ್ ಪೇರು ಮೂಲು. ಎಂಚಗೆ? ಮೀಸ ಸೋಮೆ ಮೀಸ ಸೋಮೆ. ಹಾ. ಅಂಡ ಐತ ವಿಷಯ ಎಂಚಿನ ಏರಿಯಾಗ್ಲ ಗೊತ್ತಿ. ಸೋಮೆ ತಾವು ನಮಕ್ಲೆ ಎಪ್ಪುನಕ್ಲಿಗೆ ಚೋಮೆ. ಚೋಮೆ ಚೋಮೆತ್. ಎನ್ನ ಬುದಾರ ಎಂಚ ಗೊತ್ತುಂಡಿ? ಎಂಚ? ಎನ್ನ ಬುದಾರ ಸೋಮಶೇಖರಿ. ಒಬ್ಬ ಹಾತುದುಂಡ ಮರೆ. ಬೊಕ್ಕ ಎನ್ನ ಪುದರು ಸೋಮಶೇಖರೆ, ಎನ್ನ ಅಮ್ಮೆರ್ನ ಪುದರು ಮೀಯಾರು ಶೇಖರೆ. ಮೀಯರ್? ಆ ಮೀಯಾರು ಶೇಖರೆ, ಮೀಯಾರ ಕಾರ್ಲದಲ್ಪ. ಆ ಕಾರ್ಲ. ಮೀಯಾರ್ದ ಶೇಖರನ್ನೇ ಎನ್ನ ಅಮ್ಮೆರು. ಅಂಚನೆ ಅನಲ್ಲ ಮೀಯರ ಗೊತ್ತಿಲ್ಲ. ಆ ಯಾನ್ ಆರ್ನ ಮಗೆ ಸೋಮಶೇಖರಿ. ಯಾನ್ ಪುದರುದ್ದಾಪಣತ ಅಂದೆ. ಐಕದಾನೆ ಆಲ್ತೆ. ಅಮ್ಮೆರ್ನ ಮೀಯಾರಡ್ದು ಮೀನು ದೆತ್ತೆ, ಶೇಖರಡ್ದು ಸೇನು ದೆತ್ತೆ. ಅಡಿಗೆ ಮೀಸೆ ಅಂಡ ಸೋಮಿ. ಅಂಚ ಮೀಸೆ ಸೋಮಿ. ಅಂಚ ಮೀಸೆ. ಮೀಸೆ ಬೊಕ ಎನ್ನ ಮೀಸೆ ಓಂಡು ಇಪ್ಪುಂಡೆ. ಅಂದು ದಾಲೆಜ್ಜಿ. ಎಕ್ಕಲೆದಲೆಕ ಒಂಜಿ ತುಂಡು ಇಪ್ಪುನ. ಅವಿ. ಆಲೆ ಆಂಡ್ ಬಾಕಿದಕ್ಲ ಮೀಸ ತೂತಾಲ್ನ ಪೋಡಿ ಬೇರೆ ನಮ್ಮ ಜೀವ ತೂತು ಬುಡಿ. ಅಂದಪ್ಪ. ಏರ್ಲ ಪೋಡಿನಕುಲು ಎಜ್ಜೇರು. ಇತ್ತೆ ಬದುಕರ ಬಂಗ ಸ್ವಾಮಿ. ಎಂಚಾವು? ಬದುಕರ ಬಂಗ ಅಂದೆ ಪರ ಅಮ್ಮೆರ್ನ ಒಂಜಿ ಮಲ್ತೀತ್ನ ಪರಾಗಡಂಗುಂಡು. ಬೊಕೊಂಜಿ ಏಳು ಎಡ್ಮ ತಾರಿ ಉಂಡು. ತಾರಿ ಹಿಡ್ದು ಮೂರ್ತಿ ಅಲ್ಪುಣ ಕೊನರ್ಪುಣ ಕಲಿ ಮಲ್ತದ ಮಾರ್ನು. ಓಹೋ. ಕಲಿಗೊಂತದು. ಅಂದಪ್ಪ. ಆಂಡ ಐಟಲ್ನ ಬೇರಡ್ ಒಂಜಿ ಬಂಜಾರ ಬಂಜಿ ಇಂಜುಡ. ಬೊಕ? ಬಂಜಿ ಇಂಜುಜಿ. ಪೂರಾ ಕುಡ್ಚೆಲ್ಲ ನಕಲು ಪಡೆಕ್ಕಲು ಸಾಲ ಅಂತಿಪ್ನಿ. ಆಂದ ಅಂಚ ಮನೆ. ಒಂಜಿಲ ಸರಿ ಕೊರ್ಪಡ. ಅಕ್ಲು ಇತ್ತಿನಟ್ಟದ ಬೇರ. ಅಕ್ಕಲು ಇತ್ತಿನಟ್ಟು ಬೇರ ಆಪುಂಡು. ವಾರನ ಕಾಂಡ ಕಡ ಏಪಲ. ಅದ. ಆ ಬರ್ತಿ ಕಾಸು ಕೊರ್ದು ಒಂಜಿಲ ಬರ್ಪುಜ. ಕಡನ ಕೊಡ. ಕೊಡ ಕಡನ ಕೊಡ ಕೊಡಟ್ಟಿತ್ತು ನಾವು ಖಾಲಿ ಅಂಡ್ಲ ಕಡ ಖಾಲಿ ಆಪು. ಆಂಡೆ. ಕೊಡದೆ ಅವ ಬಿಡ. ಅಂದು ಕೊಡದವ ಬಿಡ. ಬಿಡ ಅಂದ್ ಯಾನ್ ಮೂಲಕ ಆತೊಂದಲ್ಲೇ. ಆಯ್ ಬತ್ತೆಣ್ಣಾಂಡ್ ಬತ್ತಿ ಜಂಡ ಪೋಯಿನ್ನದೆ. ಅಂದಪ್ಪ. ಅಯ್ಯಡ ಅಂಡ ಪಂಡ್ರೆ ಪೋಂಡ ಬೇಜಾರಾಪುಂಡು. ಅಂಡ ಒಂಜಿ ಸಮಾಧಾನ ಎಂಜಿನ ಗೊತ್ತುಂಡಿ. ಒಂಜಿ ನರಮ್ಮನಿಯಾಗ ಉಲ್ಲಾಸ ಬರ್ಪುನಿ ಯಾಪ. ಯಾಪ. ಕಲಿ ಬರ್ದಾನಗ. ತೈ ಎಂಕ್ ಬರ್ದ ಬೆಸಜ್ಜಿ. ಚೂರ್ಲ. ಒಂಜಿ ಬೊಟ್ಟ. ನಕ್ಕದು ದೂದಿಪ್ಪ. ಸತ್ಯವ ನೋಡು. ಇಜ್ಜಪ್ಪ ಎಲ್ಲಿ ಪುನಗ ಆ ದೇಬೇರೆಗೆ ದಿವರ ಒಂಜಿ ಸುರೂತ ಕಲಿನ ಅಮ್ಮೇರ್ ಕೊಣಕ್ ದಿವ್ ಅಂತೇರು. ಚಮಚೋಡು. ಆ ಅವು ಚೀಪೆದ. ಅಂದಪ್ಪ. ಐನು ಅಂತ ಪರಂತೆ. ಐದು ಕಬರ ನಮ್ಮ ಬೊಗ ಬೇರೆ ಮಲ್ಪುನಕ್ಲು ಪರ್ರ ಬಲ್ಲಿ. ಅಂದ. ಈರ್ ಓ ಬೇರಲೇ ಮಲ್ಪಾಡು. ಆ ಬೇರದ ಆ ಬೇರೆ ಮಲ್ಪುನ ಸೊತ್ತುನ ಆಯ್ ತಿನ್ನಿಯರ ಬಲ್ಲಿ. ಅದ. ತಿನ್ನ ಬೊಕ್ಕ ಐತ ಬೇರೆ ಪತ್ತು ಜಾಯಕ್. ಅದ. ಅಂದಂದು. ಅಂಚ ಆಂಡ ಐತ ಕರ್ಬ ಕರ್ಬ ಹೊತ್ತುನ ಕರ್ಬ ತಿನ್ನ ಅಂಡ ಒರಿವ ಕರ್ಬ. ಕರ್ಬನ್ ತಿನ್ನಿಯರ ಅಂಚತ್ತು ಪನ್ಯ. ವಿಷಯ. ಕರ್ಬನ ಕಂಡದ ಮಾರಿಯಂಡ. ಅಂದಪ್ಪ. ಆ ಅಂಚ ಪುರ ಅಕ್ಲೆಗ ಅವು ತಿನ್ನಿಯರ ಅವರ ಅಲ್ಲಿ. ಅಂದ. ಅಂಚನೆ ಅನ್ನಲ್ಲ. ಈ ಕಡತ ನಾಲ್ ಏಳು ತಾರೀಡು ಮೂರ್ತೆ ಮಲ್ಪೆ ಕಲಿ ದಿಕ್ಕೊಂಡು ಮಾರ್ಬೆ ಇಡೀ ಊರುಗು ಕಲಿಯನ್ನನೆ ಆಂಡದಾನೆ ಅಲ್ಪನು I T ಆವುಡ I T ಆವುಜಿ I T ಆಪತ್ತುಲ್ಲ ಸಾಲ. ಅತ. ಐಕ್ ಬೋಡಾದು ಯಾನ್ಲ ಒಂಜಿ ಮಂಡೆ ಅರ್ಚಿ ಮಲ್ತದೆ. ದಾನಿಗೆ. ಒಂಜೇ ವ್ಯವಹಾರಡು ಮನುಷ್ಯ ಬದುಕರ ಸಾಧ್ಯ. ಬೊಕ. ಯಾನಂಚ ಅದು ಕಲಿನ ಉಪವೃತ್ತಿಯಿಂದ ದಿವಂದೆ. ಕೆಲವೇರು ಉಲ್ಲೇರು. ಕೆಲವೇರು ಯಕ್ಷಗಾನನು ಉಪವೃತ್ತಿಯಿಂದ ದಿವಂದ ನಕ್ಲು ಉಲ್ಲೇರು. ಅಕ್ಲೆಗ್ ನಿಜವಾದ ಆಟೋಡು ಪದ ಬಂಡದೆ ಆವಡೊಂದು ಇಜ್ಜಿ. ಅಕ್ಲೆ ಕಟ್ಟೋಣ ಕಟ್ಟೋಣ ಮಲ್ಲ ಬೇಲೆಪ್ಪು ಆಟೋ ಒಂಜಿ ಮರ್ಲು ಅಂಚನೆ ಎಂಕಲ ಕಲಿ ಒಂಜಿ ಜಾತಿದ ಕಾಸು ಬೂಂದು. ಆತೆ. ಎನ್ನ ಬೇಲೆ ಬೇತೇನೆ ಉಂಟು. ಅಂದಪ್ಪ. ಯಾನು ಪೂರ ಪೂರ ಬೇರೆ ಅನ್ಪೆ. ಊತ. ಮಸಾನಡ್ ಒಂಜಿ ಜಾಗೆ ದೆಪ್ಪರೆ ನಡ್ದ ಅಂತು. ಬೊಕ ಮಾತ ದಿಕ್ಕಡ್ಲ ಜಾಗೆ ಬೋರ್ದು ಪನ್ಪೆ. ಅಂದ. ಅಂದ ಅಂದ ಜಾಗೆ ಬೊಕ ನೀರು ತೂಪೆ. ನೀರು ಗುವೆಲ್ ಅವು ಇಂಚಿನ ಬಗ್ಗಡದ ಒಂಜಿ. ಅಂಚತ್ತೆ ನೀರು ಇಂಚಿನ ದಿಕ್ಕುಡು ಸಿಕ್ಕನು ಗುವೆಲ್ ತೋಡು ನಾಕ್ಲಿ. ಅಂದಪ್ಪ ಸಮೀಕ್ಷೆ. ಐನ್ ತೂದು ಪನ್ಪೆ ಇಂಚಿನ ದಿಕ್ಕಡೆ ತೋಡ್ಲೆ ಇಂಚಿನ ದಿಕ್ಕಡೆ ದಿಕ್ಕುನು ಐಟು ಎಡ್ಡೆ ಪಣವತಿ. ತಿಕ್ಕದನ ಉಂಡ ಅತ್ತ ಪಂತನ ಮಾತ್ರ. ಪನ್ಪುನ ನಮೊಂಜಿ ಅಂದಾಜಿ ಪನ್ಪುನ ತಿಕ್ಕುನು ಒಂಚೂರು ಪಸ ಇತ್ತನ ಐತೆ. ಸುರುಟು ಈ ನೀರು ನಾಡ್ನಿ. ಅಂದು. ಬೊಕ್ಕ ಹಾಕ್ಲಿ ನನ್ನ ನಾಡ್ದಿಜರ. ನನ್ನ ನಾಡ್ರನಾಗ ಯಾನ ದುಡ್ಡು ದೆತ್ತೊಂದು ಬಲ್ತದ. ಅತ್ತ. ಬೊಕ್ಕ ಹೊರ ನೀರು ತೋರ ಪೋಯಿ ನಡೆ ಬೊಬ್ಬುಜಿ. ಅಂದಪ್ಪ. ಅಂಡ ಇಂಕ ಆ ಬ್ಯಾರ ತಂದೆ ಬೊಕ್ಕ ಕೆಲ ಉಂಡು. ಇಂಚಿನ ಇಲಿ ಪೆರ್ಗುಡೆ ಎಕ್ಕುಲೆ ಪುಚ್ಚೆ ನಾಯಿ ಎಂಚಿನ ಮಾತ ಉಂಡು. ಮಾತೆಲ್ಲ ಮಾರ್ಬೇನ್. ಇಂಚಿನ ಪಾತಿರ್. ಅಂದಿ ಊರತ್ತ ಬೇರ. ಅಂದ ಇನ್ನು ಮಾರ್ನ ದೆತೊನಕ್ಲಿ. ದೆತೊನ್ನಕ್ಲು ಏರ್ ಬಣ್ಣ ಇಜ್ಜೇರಿಂದು. ಅಂದ. ಮಲ್ಲ ಮಲ್ಲ ಅಕಲ್ಲ ಇಲ್ಲಡೆ ಮುರನಿ ಒಂಜಿ ನಾಯಿದ ನಿನ್ನ ಮಾರಿಯೆ. ಅವ್ ನಾಯಿ ಕುರೆಪುಜ್ಜಿ ಖಾಲಿ ತೆಲಿಪುಂಡು ನರಮಣಿ ಅಂತ. ಅವು ತಲೆಂಬುದಲೆ ಕಾರ್ಪುಣ ನಾಯಿ. ಅವು ಅತ್ತೆ ಎಂಚಿನ ತಲೆಂಬುದಲೆ ಏನು ಗೊಂಬೆ ಮಾರ ನಾಯಿ. ಅರ್ತಿದ ನಾಯಿ ಏನಾರೆ. ನಾಯಿ ಅವು ಆಮೆ ಇತ್ತ ಪಿದೈದ ಅವು ಕುರೆಪ್ಪುನ ಬುರ ಇಜ್ಜಿ. ತುಚ್ಚುನ್ನೆ ಬೋದು ತುಚ್ಚಿಂದ ಇಜ್ಜಿ ಈತ ಮಾಸನೆ ಇಜ್ಜಿ. ಅಲ್ಲಿ ಎಂಕಲ್ ನೆಟ್ವರಿಯ ತುಚ್ಚಿದನು ಮುರನಿ ಅಣ್ಣ ಮುಲ್ಪದ ಮಾಸನೆ ತಿಂತೀನಿ ಅಂಚಿನ ನಾಯಿಲ್ ಬರೋಲ್ಲ ಐನ ಐತ ಬೇರ ಅನ್ಪೆ ಜಾಗೆದ ಬೇರ ಅನ್ಪೆ ಪೊದ್ದು ಮಲ್ಪೆ ಪೊದ್ದು ಈರು ಎಂಚಿನ ಅನ್ಪಾರ್ ಲಾಭ ಪೊದ್ದು ಮಲ್ಪು ನೆಟ್ಟು ಇರೇ ಮಿನಿ ಇರೇಗಾತ ಜಾತಂದೆ. ಇರೇಗಾತ ನಿಮಗೆ ಆಗಿದಲ್ಲ ನೇ ಇರೇಗೊಂಜಿ ಪೊಣ್ಣುಂಡು ಆಪಣ ಆಪರ ಆಪರ್ನ ಪಲ್ನೆ ಲಾಯಕದ ಪೊಣ್ಣು ಇರ್ಲಕ್ಕನೆ ಬರ್ತಿಲ್ಲ ಬರ್ತಿಂದ ಬಡ್ದಂಡ ಪಲ್ನೆ ಅವ ಅವು ಪೊನ್ನನು ಪೊದ್ದು ಮಲ್ಪನೆಟ್ ಎದ್ದ ಲಾಭ ಎಂಚ ಗೊತ್ತುಂಡಿ. ಇಂಚವು. ಆನ ಕೋಡಿ ಹಿಡ್ದಲ ಅವಂತ ತಿಕ್ಕುಡು ಪೊನ್ನ ಕೋಡಿ ಹಿಡ್ದಲ ಅವಂತ ತಿಕ್ಕುಡು. ಸರಿ. ನಮ್ಮ ಮಲ್ತನ ಮದಿಮೆ ಎಡ್ಡ ನನ್ನ ಹಿಡಿದು ಬೊಕ್ಕ ಊರ್ದಕಲ್ನಲ್ಲ ಕೆಲವು ಅಂಚ ಬಾರಿ ಬ್ಯಾರ ಮಲ್ತಂದಿಲ್ಲ ಕಾಂಡಲ್ ಹಾಕದ ಮುಳ್ಳು ಕಿಲೆಂಜಿ ದೇರ್ನ ಮನೆ ಒಂಜಿ ಅಮ್ಮೇರ್ ಮನೆ ಕಟ್ಟಾದಿತ್ತರ ಪರ್ಕಟ ಕಗ್ಗಡಂಗಿ ಅಂಚ ಬನ್ನಿರ ಎಂಚಿನ ಬೆಸ್ಟ್ ಆಪುಂಡಿ ಆ ಮಡಲ್ಡ್ ಪೂರ ಕಟ್ಟದಿತ್ತರ ಇತ್ತೆ ಪೂರ ಆ ನಮನೆ ಕನ್ನಡಿ ಪೂರ ನೆಕ್ಕ ಪೂರ ಕುಲ್ಲ ಉಂಡು ಇತ್ತೊಂಜಿ ಈ ಸರ್ತಿ ಒಂಜಿ ಏನೊಂಜಿ ಕೂಲೂರ್ದೊಂಜಿ ಜಾಗೆ ಸೇ ಪೋಡು ಅವು ಆಯ್ ಬೊಕ್ಕ ಬೊಕ್ಕ ತೂಡು ದಾದಾನ್ ಆಂಡೆ ಒಂಜಿ ಸೇರಿಡು ಪೋವು ಅಂದೊಂಜಿ ಸೇರಿಡು ನಿನ್ನೊಂಜಿ ಕುಲ್ಲ ಉಂಡು ತೂಕ ದಾನೆ ಮಾತ ಆಪುನುಂಡು ಕಾಂಡೆ ಲಕ್ಕದು ಅವೇ ಕುಲೋಂದು ಆಲೋಚನೆ ಅಲ್ಪ ಒಂಜಿಲ ಅವು ಏರಿ ಕಟವು ನೀಟೆ ಮಾಲೊಂದು ಬರ್ಪುಂಡು ಕೋಡಿ ಕೋಡಿ ತಿರ್ಗೊಂದುಂಡು ಮಾಡಿದಂಚಿ ಮಿನ್ಕೊಂದುಂಡು ಊರ ಪೂರ ಬೊಲ್ಪು ಬಾಂಡು ಲಕ್ಕಲೆ ಕೋಡಿ ಕೋಡಿ ತಿರ್ಗೊಂದುಂಡು ಮಾಡಿದಂಚಿ ಮಿನ್ಕೊಂದುಂಡು ಊರ ಪೂರ ಲಕ್ಕ ದಾಂಡು ಲಕ್ಕಲೆ ಕೇಡುದಾಂತೆ ಒಟ್ಟುಗೊಂಡು ಮೋಡದಾನೆ ಕೇಡುದಾಂತೆ ಒಟ್ಟುಗೊಂಡು ಮೋಡದಾನೆ ಮೋನೆಡೆಂದು ಓಡುವಂತೆ ಅಮಲ ಎಂಕೆ ಮೂಲುಂಡು ಕೋಡಿ ಕೋಡಿ ತಿರ್ಗೊಂದುಂಡು ಮಾಡಿದಂಚಿ ಮಿನ್ಕೊಂದುಂಡು ಊರು ಪುರ ಪುಳ್ಳ್ಯಗಾಂಡು ಲಕ್ಕಲೆ ನಿಕ್ಕಲು ಲಕ್ಕಲೆ ನಿಕ್ಕಲು ಲಕ್ಕಲೆ ಕೋಡಿ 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 ಕುಡಪ್ಪೋರ ಮಾರೆ ಆಮೆ ಹಿಡ್ದು ಈಮೆ ಹಿಡ್ದು ನಮಸ್ಕಾರ. ಈ ಕನ್ನಡಿ ಬರಿ ರವಿ ದಾಡ್ದ ಅಂದು ಎಂಕ್ಲ ಅಲ್ಪ ಬರೋದಿತ್ತ ಕುಲೊಂದು ಆ ಇರ್ ಮುಲ್ಪ ತೇರೆಗಿರ್ ಅಮ್ಮಗ ಮುರಿಯೋಡು ಮುರಿಯಡ್ಲನೆ ಬೊಕ ಮುಲೆ ಎನ್ನ ವಿಷಯ ಪಾತೆರ್ನು ಈರ್ನ ಎಂಜಿನ ವಿಷಯ ಎಂಕ್ಲಿಗೆ ತೆರಿಯಂದು ನಾವು ಯಾನ್ ಏರು ಈರ್ ಏರು ನೀರೇ ಗೊತ್ತಿಜ್ಜ ಅಂದ್ರೆ ಈರ್ನ ಸಾವು ಹೋಯ್ದಿನಿ ಅಂಚಟ್ಟ ಯಾನ್ ಕೂಲೂರು ದೇಶ ಬಾತಿರೊಂದು ಸೇಲ್ ಮಲ್ತೊಂದಿತ್ತ ಏ ಸೇಲತ್ ಮಾರೆ ಸೇಲೆ ಮಲ್ತೊಂತಾರ ಕೂಲೂರ್ದು ಜಾಗುಂಡು ಎಣ್ಣ ಕೂಲೂರ್ದ ಜಾಗೆ ಪಾತೆರ ಕತೆ ಆತಂದು ಅವ ಆಂಡ ಸಾವುದ ಸೇಲೆ ನೀರ್ನ ಅವು ಆಂಡ ಪೋಂಡ ಬೇರ ಆಂಡ ಆಂಡ ಯಾನ್ ಈ ಸರ್ತಿ ಮಿತ್ತು ಊರ್ವೆ ಆದರೆ ಹೋದರೆ ಅಜ್ಜಿಗೆ ಒಂದು ಏನರ ಮರಳು ಮಾತಾಡೋಚಿ ಪರ್ಪನೆ ದುಂಬೆ ಪರೋದಿತ್ತ ಅಲ್ಪ ಕುಳು ನೀರುಡೆ ನಾನು ನೋಡಿ ಆಪುನ ತಾತ್ನೆ ಅದೇ ನಿಕ್ಲ ಅಲ್ಪ ಕುಲೊಂದು ಏರ್ನ ಇರ್ದು ಪರಂತು ಏರ್ರ ಇರ್ರ ಪರದೆ ಇರ್ ಎಂಕ್ಲೆ ಕೊರ್ದು ಇಂಚು ಬಾಯ್ತಿರತಿ ಅಂದ ಏನ್ ಗಡಂಗ್ ಕಲಿ ಮತ್ತೊಂದು ಮಣ್ಣ ಕಲ್ಪ ನಿಕ್ಲ ರಡ್ಡು ಗುಜ್ಜಿಲಿ ಕೊರ್ದು ಅತ್ತೆ ಆಯ್ತಾ ಆಯ್ತಾ ಬರಡ್ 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 ಓಡಿ ಯಾರು ಪುಣು ಏ ಪೊಳದ ಲೆಕ್ಕನೆ ಏ ಪೊಳದ ಲೆಕ್ಕನೆ ಇಂದ ಮಾರೆ ಕುತ್ತಲೆ ಕುತ್ತಲೆ ಕುತ್ತುನ ಓಡೆಗೆ ಮಾರೆ ನನ್ನ ಎನ್ನ ಬಿದ್ದು ಇಂದಕ್ಕೆ ಬಂಜಿ ಕುತ್ತಲೆ ಏರಲ್ಲ ಕುತ್ತಲೆ ಇಂಚ ಕುತ್ತಲೆ ನನ್ನ ಕುತ್ತುನ ಓಡೆಗೆ ಕೊರ್ಪೆ. ಓಡೇಡಿ ಜಾಗೆ ಇಜ್ಜಿ ನನ್ನ ಕುತ್ತಾರೆ ಎಂಗ್ಲೊಂಜೆಲ್ಲ ಒಂಜಿ ಪರಂಬೂರ್ದೊಂಜಿ ಜಾಗ ಒಂಜಿ ಆಪುನೇಟ್ ಉಂಡು ಅವು ಆಂಡ ಕೊರ್ಪೆ ಇಂದೇ ನಾವು ಮಾರೆ ಪರಂಬುರುಡು ಪಣಂಬೂರುಡು ಓಲ್ ಮಾರೆ ಪಣಂಬೂರು ಪರಂಬೂರು ಆಪೆದ ಮೇಂಡತಿ ತಡೀರ್ ಬಾವಿ ಚೆಕ್ ತಣ್ಣೀರು ಬಾವಿ ಹತ್ತು ಮಾರೆ ತಣ್ಣೀರು ಬಾವಿ ತಡೀರ್ ಬಾವಿಡ್ ಅಲ್ಪ ಕಡಲ ಅವು ಎಂಕಲನೆ ಕುಟುಂಬದ ಕುಟುಂಬದ ಏನೋ ಕುಟುಂಬದ ಎಂಕಲ ಮೂತಗ್ ಮಾತಾಪನ ಅಲ್ಪ ಬೆಂಗೆರೆಡಿ ಅಂದ ನಿನ್ನ ಭೂತೋ ನಾ ಪೊಯ್ಯೇಡು ಅಲ್ಪ ಕುಲ್ಲಾಬ ಮಾರೆ ಅಂಚ ಅವು ಅವು ಪೋಂಡ ಇದೆ ಕೊರ್ಕ ಈ ಎಂಕ ಅವು ಪೂರ ದಾಲ ಬೋಡ್ಚಿ ಈತ ಮರ್ಯಾದಿಡ್ ಕಾಸು ಕೊರ್ದು ಪರ್ಪನ್ನ ಪರ್ ಇಜ್ಜಿಂದ ಮುಲ್ಪರ್ದು ನಾಯ್ದ ಲೆಕ್ಕ ಬೀಲ ಅಡಿಕೆ ವಾಡ್ದು ನಡಪು ಇಂದೇ ಈರ್ ಅಂಚ ಮಾತ ಪಣ್ಯರೆ ಬಲ್ಲಿ ದಾನೆ? ಈರ್ನ ಜೀವನ ಪೋಪಿನಿ ಅಂಚ ಎಂಕ್ಲ ಫರ್ನೆ. ಅತ್ತ ಎಂಕಲ್ ಫರ್ನೆ ಯಾನ್ ನಿನ್ನ ಗುರ್ತೋಡ ಆಯ್ತು ಸಾಲ ಗುರ್ತು ನಿಂಗೆ ಆಯನ ಧೈರ್ಯ ಇಜ್ಜಿ ಮಾರೆ ಈರ್ ಏನನ್ ನಂಬುಲೆತ್ತ ನಿನ್ನ ನಂಬುಣ ಎಂಚಿನ ಮಾರೆ ಏತ ಅಲ್ಪ ಗೋಡೆ ನನ್ನ ಜಾಗ ಇಜ್ಜಿ ಮಾರೆ ಗೋಡೆಗ್ ಸುಣ್ಣ ಆಪೆದ ಹಾಕುದು, ಗೋಡೆ ಐತ ಮೇಲ್ಡು ಕೂಡ ಬರಲಿ ಅಂಚಿದ ಲಕ್ಕಿ ಅಲ್ಬಾರ್ದು ಏರ್ನ ಜಾಗ ಹಿಡ್ಕೊಳ್ಳುದು ನೀ ಜಾಗೆ ಏರ್ನಂಡದನೆ ಕುಲ್ಲಂಡತಿ ಗಡಂಗಡ ಬತ್ತನಕುಲ್ ತಿರ್ತುಗುಳ್ಳೋಡು ಮಿತ್ತುಗುಳ್ಳು ಅಲ್ಪ ದನಿಗುಳ್ಳುನ ಜಾಗೆ ಒಂದು ನಿನ್ನ ನಂಬರ್ಲ ನಂಬ ಮಾರೆ ಮೂಲು ಗಲ್ಲೆ ಉಂಡು ಗಲ್ಲೆ ಕೈ ವಾಡ್ರಲಾಡು ಮೀಸೆ ಸೋಮಣ್ಣ ಮೀತ ಸೋಮಣ್ಣ ಮೀಯಾರ್ದ ಶೇಖರಣ್ಣ ನಮಗೆ ಸೋಮಶೇಖರ ಐಂದ ಆತ ಉದ್ದ ಅನ್ಪುಣದ ಎಲ್ಲಿ ಬನ್ಯ ಹಾ ಪಣ ಇಂದೇ ಈರ್ನ ಜೀವನ ಪೋಪಿನಿ ಎಂಕಲ್ ಫರ್ನೇರ್ದ ನಾನು ಮಾರೆ ಈರ್ ಅಯ್ಯೋ ದೇವರೇ, ಈರು ನಾಯಿ ಅಲ್ಲ ಮಂಡೆ ತಿನ್ಪರ್ ಮಾರೆ. ಗುತ್ತಿಗೆದ ಬಾಕಿಲು ದೆತ್ತು ಜರ್ದಾಂಡ ನಮ್ಮ ಎಂಕಲ್ನ ದೇಶ ಜೀವ ನಡಪುನೆ ಪೋಪುಂಡ ಎಂಕ್ಲ ಬರ್ನೇಟ್ ಹತ್ರ ಓ ಪರಮಾತ್ಮ ಬೊಕ ಈರ್ ಅರಿಕೆ ಈರ್ನ ಅರಿಕೆ ಏ, ಹೆಚ್ಚಾವಡು. ಏರ್ನ ಅರಿಕೆ? ಏಯ್ ಬುಟ್ಲೆ ಆತ ಜಾಯನ ಈರ್ನ ಅರಿಕೆ ಹೆಚ್ಚಾವಡು. ಏ. ಏ, ಈರ್ನ ಬೊರ್ಚಿ ಅರಿಕ್ ಅರಿಕೆ ಹೆಚ್ಚಾವಡು ಹಾ. ಗಲಾಟೆ ಅಲ್ಪನಕ್ಲಿದ್ದಿ ಇಜ್ಜಿ ತುಣಿಕ್ಕೆ ಹೆಚ್ಚಾವಡು ತುಣಿಕ್. ತುಣಿ ಕುಂಟು ಕುಂಟು, ಆ. ಹಾ, ಹೆಚ್ಚಾವಡು ಗಲಾಟೆ ಅಲ್ಪನಕ್ಲಿದ್ದಿ ಇಜ್ಜಿ. ಈರ್ನ ತರಕಾರಿಗೆ ಹೆಚ್ಚಾವಡು ಎನ್ನ ತರಕಾರಿ ಒಂಡ್ಯಾ ತರಕಾರಿ ಇನ್ನುವನ್ ಎನ್ನ ಹೆಚ್ಚಾವಡು ಗಲಾಟೆ ಅಲ್ಪನಕ್ಲಿದ್ದಿ ಇಜ್ಜಿ ಅಂದ ಅಂದು. ಮಾತ ಎಂಕಲಪಗ ಗಂಗಸರಗ್ ಹೆಚ್ಚಾಣ ಎಂಕಲ ಒಂಜಿ ತತ್ತು ನಂಬೆ ಕುಂಟು ಕುಂಟು ತೀರ್ತು ಕುಂಟು ಬಿಡು. ತೀರ್ತು ಕುಂಟು ತೀರ್ತು ಬಿಡು ಮೂಲೊಂಚೂರು ಮರ್ಯಾದಕ್ಳುಳ್ಳೇರು ಅವ ಓಡೆಗೆ ಏಯ್, ಶಬಾಷ್. ಪೆತ್ತದ ಬಾಯಿಗೆ ಬೈ ತಲ್ಲೆ ಕಂಗಿನ ಮುದ್ದೆ ಆಲ್ತೆ ತಲ್ಲಿ ಮಾರೆ ತೀರ್ಥವಾಡಿ ತಿರ್ತ ಬಾರಂದ ಅಜ್ಜ ಕುಂಟುನ್ ತಿರ್ತು ಬಿಡುವನ್ನಿ ಇಂಚಿನೊಂಜಿ ನೈಜ ನಮಾರೆ ಮಾನ ತೋಜುಂಡ್ಯಾ ಅತ ಇಂಚಿನ ನೈಜ ಒಂಜಿ ಅಭಿನಯ. ನೈಜ ಕುಡುಕೆ ಮಾರೆ ಮೋನು ತೋಜುವಿಗೆ ಉಳ್ಳಿ ಮೋನು ತೋಜು ಮಾನ ಮಾರೆ ಮೋನತ್ಯ ಯಾನಾಡ ಪಂಡೆ ಪರೋಡ್ಚಿ ಪರೋಡ್ಚಿ ಆರೋಗ್ಯ ಈ ಸಾವು ಕುರ್ಚೇಲೆ ಏರ್ ಮಾರೆ ದೊಂಡೆ ಕಾಲೆ ಸಾಯ್ಪು ತಾವು ತುಂಬೆ ಸ್ವರಲಜ್ಜಿ ಮೊನ್ನೆ ಮೂರು ನರಕ ಇದೆ ಸ್ವರ ಇದ್ದಂದ ಸತ್ಯಾಗುಂಟು ಮೋದಿನ ದಯಚಾಂಡಿ ಮೂಜಿ ದಿನ ಸ್ವರ ಇದ್ದ ಮೂಜಿ ದಿನ ಹಿಂಗ್ ಮೂಜಿ ದಿನ ಮೊಯ್ದಿನ ಕುಂಟದದ್ಯಾ ಗುಂಡು ಗುಂಡು ಈ ಎನ್ನ ಮರ್ಯಾದೆ ಬೊಡ್ಚಿ ಗುಂಡು ಚೂರು ಸುತ್ತಲ ಸಿಕ್ಕಿ ವಾ ನಾಚಿ ಚಿನ ಮಾರೆ ಪುನಾನೆ ಕುಂಟು ಅಲ್ಲ ಕುಡ ಕುಡ ಪೆತ್ತದ ಬಾಯಿಗೆ ಪಾಡಿ ಎತ್ತ ಬೈಯಿನ ಸುಮಾರು ವರ್ಷದ ಬಣದಿಲ್ಲ ಸುತ್ತೈನಿ ನೀನು ಆಣತ್ತ ಸಬಾಸ್ ಈ ದುಂಬು ಮುಡಿಗಟ್ಟು ಅಂತಾನೆ ಮುಡಿಗಟ್ಟು ಅಂತ ಅರ್ಥ ಅತ್ತ ಉಂತು ಜಯನ ಸುಂಟು ಐಕ ಬಂಜಿನ್ ತಿಗಿಪ್ಲಿ ಯಾನಂಬೆರೆ ಸೋಮಣ್ಣ ಓಡೆ ಈ ಯಾವ ಗಡಿ ಗಡಿ ಎಂಚಿನ ಕುಂಟು ಬಿಚ್ಚಾವನ ಮರ್ಲ ಎಂಚಿನ ನಿನ್ನ ದರ್ಶನ ಮಾರೆ ಛೇ. ಏನರ್ಥ ಬಲ್ಲಿ ಬೊಡ್ಚಿ, ಬೊಡ್ಚಿ, ಅವು ಬೊಡ್ಚಿ. ಓಡೆ ಓ ಅಂದೆ ಇಲ್ದೆ ಅಲ್ಲಿ ಯಾಂ ಪೋಪೆ ಕೈನ ಎಂಚಿನ ಕುಂಟು ತಿತ್ಯಾ ಬೊಡ್ಚಿ ಓಡೆ ಬೊಡ್ಚಿ ಅವು ಬೊಡ್ಚಿ ಅವು ಒಂದು ಕುಂಟು ಬೊಡ್ಚಿ ಅವು ಅಗತ್ಯ ಇಜ್ಜಿನ ದಾಯ ಕುಂಟು ಕಾಕೆ ಕೊನುಂಡು ಕಾಕೆ ಕೊನುಂಡು ಕಾಕೆ ಅತ್ಯ ಕುಂಟಿಲ್ಲ ಕಕ್ಕೆ ಕಕ್ಕೆ ಕುಂಟಿಲ್ಲ ಏ ಕುಂಟು ಉಂಡು ಕುಂಟು ಬೊಡ್ಚಿ ಆಗ ಆಗ ಮಾನ ಮರ್ಯಾದೆ ಇಜ್ಜಿಗೆ ಒಕ್ಕ ಕುಂಟು ಹೇಗೆ ಇದು ಎಂಕಲ್ ದಾನೆ ಹತ್ತಿನಿ ಗೊತ್ತುಂಟು ತಾನೆ ಇರು ಬೇತೆ ಬೇತೆ ಮಾತ ವಹಿವಾಟು ಮಾತ ಮಲ್ತೊಂದುಲ್ಲ ಉಂಡು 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 ಒಂಜಿ ಪುಚ್ಚೆ ಉಂಡು ಕೊರ್ಪುನ ಪುಚ್ಚೆ ಉಂಡು ಕೊಡ ಒಂಜಿ ಎಡ್ಡೆ ಪುಚ್ಚೆ ಉಂಡು ಕುಚ್ಚೆ ಇರ್ನ ಅಮ್ಮ ಗುರ್ಲಿ ಇದು ವೈಟ್ ವೈ ಮಲ್ಪುವರೆಗೆ white Y Y white white ಬಂಡಿ ವಯೋ ವೈ- ವೈ. ಇದು ವಯೋ Y Y white white Y Y ವಹಿವಾಟು ಮಾರ white Y white Y ಅತ್ಯ ವಹಿವಾಟು ಬೇತೆ ಬೇತೆ ವಹಿವಾಟು ಉಂಡು ಪೂರ ಉಂಡು ಗೆತ್ತ. ವಹಿವಾಟ್ ಬಂಡಿ ಇಂಜಿನ ಬೇರೆ ಆ? ದಾದವ್ ಎಂಚಿನವ ಬೇರೆ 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 ಬೇರ ವೈ what ವಹಿವಾಟ್ಯಾ ಪಂಡ ಬೇರ ಬೇತೆ ಬೇತೆ ಬೇರೆ ಉಂಡು. ವ್ಯವಹಾರ ವ್ಯವಹಾರ ಬೇತೆ ಬೇತೆ- ಬೇತೆ ಬೇತೆ ವ್ಯವಹಾರ ಜಾಗೆ ಬೋಡ ಕೊಣ್ಣು ಬೋಡ ಬೋಡ. ನಾಯಿ ಬೋಡ ಪುಚ್ಚ ಬೋಡ ಪೆರ್ಗುಡೆ ಬೋಡ ಅಮ್ಮಿ ಬೋಡ ಅಮ್ಮೆ ಅಮ್ಮೆ ಇಜ್ಜನಡ ಎಂಡುಂಡು ಎಂಕೆ ಇಜ್ಜಿ ಮಾರೆ ಯಾನುಲ್ಲೆ ಹೇ ಹೆಚ್ಚಾಕೆ ಇರೆ ಬೋಡಣ್ಣ ಎನ್ನ ಅಮ್ಮೆ ಆಪಟ ಯಾನ ಬೇತೆ ಫ್ರೈದರಲ್ಲಿ ಬರ್ಚಿ ಬರ್ಚಿ ಅಮ್ಮೆ ಬರ್ಚಿ ಸಾವುಗು ಕಕ್ಕೆ ಬೋಡ ಮುಡ್ಚಿ ಕಕ್ಕಿಂದ ಸಾವು ಕುಂಬುಡತ ಬೋಡೇನು ಕಕ್ಕೆ ಅಂಚತ್ತು ಮಾರೆ ಸಾವುದಾನಿ ನುಪ್ಪು ಬಲಸು ಜನ ಹಾ ತಡ್ಪೇಡಿ ತಡಪೇಡಿ ಐನ್ ತಿನಿಯರ ಕಕ್ಕೆ ಅವರಚ್ಚ ಇಜ್ಜಿ ಪೆತ್ತೋದಿಂದ ಉಂಡು ಪೆತ್ತಲ ಇಪ್ಪುಜಿತ್ತೆ ಐಕೆ ಬಾಡಿಗೆಗೆ ಪೆತ್ತ ಕಕ್ಕೆ ಬರೋದು ಬಾಡಿಗೆ ಕಕ್ಕೆ ಬಾಡಿ ಕಕ್ಕೆಲ್ಲ ಬಾಡಿ ಬಾಡಿ ಎತ್ತ ಬಾಡಿಗೆಗೆ ಕಕ್ಕೆ ಉಂಡು ಅಂಜ ಅಂಜ ಐತೆ ಯಾನಂಬಿಯ ನೀರ್ನ ಸನ್ನಿಧಿಗೆ ಎತ್ತೊಂದು ಬೈದು ಸನ್ನಿಧಿ ಹೆಚ್ಚಿನ ಮಾರೆ ದೈವ ಅದೇಗ ಬರ್ಪುಣ ಸನ್ನಿಧಿ ಗಡಂಗ್ ಸನ್ನಿ ಮೀರಾಡು ಬಿಡಿ ಗಡಂಗ್ ಗಡಂಗಿಗೆ ಯಾನಂಬಿಯನ್ ದಾಯ ಕಣ ಇದೀನಿ ಉಂಟು ದಾಯ ಮಾರೆ ಆಯನ ಮೋನೆ ತೂಲ ಮಾರೆ ಎಂಚಿನ ಒಲ್ಪಡ್ದು ಪಿದಾಡ್ದಂಡು ಒಂಜಿ ಶ್ರೀಲಂಕಾದ ಭೂಪಟದ ಲೆಕ್ಕ ಓಡಿ ಎತ್ತದ ನಂದು ಗೊತ್ತಾಪುಜಿ ಯಾನ್ ಪಂಡೆ ಬೇರೆ ಜಾಸ್ತಿ ಪರಿಯರ ಬಳ್ಳಿ ಆ ಸಭಾ ಆಂಡತ್ತ ಹರಿಶ್ಚಂದ್ರೆ ಇಂಬ್ಯಾಗ ಅಗಸ್ತ್ಯಾಗ ಬೋಧನೆ ಆಲ್ತನ ಮರ್ಲಿ ಇಂಬ್ಯಾ ಹಿಡಿದು ಮಲ್ಲ ನಿಂಗುಣೆ ಈ ಪೆದಾಗ ಪಂಡದು ನೋಡಿ ಅಂಜ ದಾನೆ ನಿಕ್ಲೆ ನಿಂಚಿ ದಾನೆ ಮಾರೆ ಆಗಿಡತ್ತ ಇಂಜಿ ಬಂಡ ಆಗಿತ್ತೆ ಇತ್ತ ಇನಿ ಎಲ್ಲ ಮಾಯಕ ಹಾಪುಣೆ ಟುಳ್ಳೆ ಮಾಯಕ ಮಾಯಕ ಸಿಗಲದ ಕಟ್ಟ ಬಂಡವೇನು ಓ ಎಂದೆ ತಿಗದ ಕಟ್ಟ ಪದಿನಾಡು ಕಟ್ಟತ್ತಿಲ್ಲ ಇಟ್ಟು ರಡ್ಡು ಪತ್ತು ದೇಯ್ದಿ ರಡ್ಡು ಕಟ್ಟ ಉಂಡು ಎಂಚಿನ ಮಾರೆ ಎಂಚಿನ ಪದರಾಡು ಕಟ್ಟ ತಿಗಲೇದು ಐನು ಒಂಜೆ ದೆಪ್ಪು ಇದಿಂದ ಒಂದು ಹೊಟ್ಟೆ ಉಂಡು ಹೊಟ್ಟೆ ಪೋಲಿಯಾ ಪೋಲು ಮಾರೆ ಪೊಗುಳು ಪೊಕ್ಕುಲು ಅತ್ಯ ಪೊಕ್ಕುಲು ಸೂದಿಯಿಂದ ಬರ್ಪುಂಡು ಎಣ್ಣೆ ಅವು ಪೋಲು ಅಂದು ಬೆಚ್ಚ ಪೊಕ್ಕಳಾಗಿ ಏರ್ ತೂವೋಲು ಆ? ತೂವೋಲು ಇಜ್ಜಪ್ಪ ಒಂದು ಮುಗಿದ್ದೀನಿ ಇನ್ನು ಇಂಚೆ ಆರು ರೋಹಿತೇರು ಬೋಯ್ಲೆ ಕೊನೆ ಹೆಚ್ಚಿನ ನಿಖಲ ವಿಷಾಯ್ತಿನ ಪಲ್ಲೆ ಸಾವು ಯಾರು ಪಣ್ಯರೆ ಬಿಡು ಪೂಜಾರ ಆ, ಪಲ್ಲೆ ಪನ್ ಬಗಲು ಬೇಗ ಏ ಇತ್ತ ಇನಿ ಎಲ್ಲೆಡು ಮಾಯಕ ಹಾಪುಣೆ ಟುಳ್ಳಿ ನಾಳೆ ಮಾಯಕ ಹಾಪುಣ ಈ ನಮ್ಮನೆ ಪರಿಯಂಡ ಏನು ಕಾಯ ಬುಡ್ದು ಮಾಯ ಸೇರು ಓಡೆ ನಿನ್ನ ಅಮ್ಮಡೆ ಕಾಯ ಬುಡ್ದು ಮಾಯ ಸೇರ್ನ ಮಲ್ಲ ಉಂದುಂಬಿ ದೈವ ಅಂಬಿ ಮರ್ಲಿ ಅಂಚ ದೈವದ ವಿಷಯ ಪಾತೆರ ಪೋಡ್ತಿ ನಿಕ್ಲ ಇಕ್ಲ ಆಪುಜಿ ಮೇರೆ ಪಾತಿರಿ ಆಚರಣೆ ಪಾತಿರ್ನು ಆಚರಣೆ ನೇರ್ಪುಂಡು ಮಾರ್ರೆ. ಯಾಂದಾಯ್ತಂತೆ ಮನ್ಪಾಂದಗುಳ್ಳು ಎಂಕಲೊಂಜಿ ಹಿರಿಯಾಕುಲ್ ರಡ್ಡ್ ಜನ ಪಾತೆರೊಂದಿಜ್ಜ ಅಂಚ ಎಂಜಿನ ಉಂಡ ತುಲೆ ಆಯೆ ಯಾನ್ ಒಂಜಿ ಬರ್ಪಿನಕ್ಕೆ ಒಂಜಿ ಲೆಕ್ಕಾಚಾರ ಉಂಡು ಸಬಾ ಇಂಬ್ಯಾನೆಕ್ ಒಂಜಿ ಲೆಕ್ಕಾಚಾರ ಆ ಆ ನಮ್ಮ ಪನ್ ಆಯೆ ಆಯಗ್ ಸಾಧಾರಣ ಯಾವುಜೆ ಆಯಗ್ ಈ ನಮ್ಮನೆ ಪರಿಯೇನ ಸಾಧಾರಣ ಯಾವುಜಿ ಎಂಕ್ ಸಾಧಾರಣ ಅತ್ಯ ಸಾಧಾರಣ ಯಾವುದು ಅನ್ನಿ ಸಡನ್ ಯಾವುಜಿ ಸಾಧಾರಣ ಅತ್ಯ ಜಬ್ಬುದಿ ಪೆತ್ತೆ ಸೀದೊಬ್ಬೆ ಬೊಕ ಏ ಓಡಿ ಏ ಮುಂದೆ! ಬರೆ ಅಂಚ ಬರ್ಪುಣ ಬೋಪುಣ ಪೂರ ನಿನ್ನ ಗುಜ್ವಾಸಿಯ ಈ ಮಗಲಿ ಏನ್ ಮಗಲೇ ಅಂದು ಎಂಜಿನ ಉಂಡ ಯಾನ್ ಓಲುಂತ ಇನಿ ಸಡನ್ ಅಂತ ಆಗ ಸಾಧಾರಣದ ಯಾವುಜೆ ಆ, ಯಾವ್ಜಿ. ಅಂಚ ಈ ನಮ್ಮನೆ ಪರಿಯೇಂಡ ಎಲ್ಲ ಜೀವಗೆ ಹೆಚ್ಚು ಕಮ್ಮಿ ಆಪುಂಡು ಇಂಬೆ ಪರ್ಪಿಂದ ಪಂಡ ಜವಾಬ್ದಾರಿ ಇಂಚೆನಂಡುಲ್ಲ ಜಿಯೋ ಪೋಂಡ ಜಿಯೋ ಪೋಪುನ ಅತ್ತು ಮಾರೆ ಜೀವ ಜೀವ ಜಿಯೋ, ಆ. ಜಿಯೋ ಅತ್ತು ಜೀವ ಜಿಯೋ ಜೀವ 5G 5G Jio 5G ಈ ಎನ್ನಡ ಪೊಕ್ಕಡೆ ಎನ್ನ ಬಾಯಿಡ್ದು ಬೊಡ್ಚನ್ನ ಬರ್ಪಾ ಬಾಯಿ ಅದು ಒಯ್ತಾಂಡ ಪಾರ್ದ ಹಾಕುನೆ ಒಂದು ಬಡಿ ಒಯ್ತಾಂಡ್ಲ ಪಾಡ್ದ ಹಾಕೊಡುಂದು ಇಜ್ಜಿ ಇನಿ ಫಿದೈ ಫೋನ ಗೇರನ ಹಾಕ್ಬೇರ ಹಾಕು ಬೇರೆ ఒక ಇಂಚ ಬಾತಾರನ ಹಾಕಂದ ಗುಳ್ಳುವಾರ ಗುಳ್ಳುವಾನಿ ಬೇಡ ಈ ಬೊಕ ಎನ್ನಂದ ಹೇಳಿ ತೋಯ್ದಿನಿ ನಿನ್ನೊಂಜಿ ಸಮಸ್ಯೆಗೂ ಪರಿಹಾರ ನಾಡೋಡುಂದು ಅತ್ತ ಗಣ ಇದ್ದೀನಿ ಆಂಡತ್ತ ಪರ್ದ ಆಂಡತ್ತ ಒರು ಒರ ಅವು ಆತು ಪರಿಹಾರ ಸಮಸ್ಯೆಗು ಪರಲು ಅಯ್ಯೋ ದೇವೇರೆ ಸಮೋಸ ಏನರ್ಥ ಬಲ್ಲಿಯಪ್ಪ ಎಂಕ ಆಪುಜಿ ನಂಬ್ಯಾ ಆಪುಜಿನ ಎಂಕ್ ಬುಡ್ದು ಇರ್ಲಿ ಏನ್ ನಡಪವೆ ಗಡಂಗ್ ಆಪುಜಿಗೆ ಎನ್ನ ಮಗೇನೆ ಎನ್ನ ಮಗೆ ಏನನ್ನು ದತ್ತು ದತ್ತುಲ್ಲಿ ದತ್ತುಗು ಇಂಚಿ ನಾವು ಸುಣ್ಣದ ನೀರು ಕೊರುವೆ ಬಾಯಿಗೆ ಅಪ್ಪ ಈರೇನು ಏನ್ ದತ್ತುಣ್ಣೆ ಬೊಚ್ಚು ಬೊಚ್ಚಿ ಈ ಬನಿಯ ಎಂಕ್ ಮರತು ಒಬ್ಳು ಮಾರೆ ಸಾವು ದತ್ತು ದತ್ತು ದೇತೋ ನೇರನ್ ಏನೆಲ್ಲ ಯಾ ದತ್ತು ದತ್ತೊನ್ನ ದತ್ತತ್ ಆಯ್ ಅಂಚ ಈ ರೀತಿ ಬೇತೆ ಬೇತೆ ಬೇಲೆ ಪೂರ ಮಲ್ಪುವಾರಿಗೆ ಅತ್ತ ಹನ್ನೊಂದು ಆಗ ಒಂಜಿ ಪೊಣ್ಣು ನಾಡ್ದು ಒಂಜಿ ಮದಿಮೆ ಮಲ್ತು ಆಗ ಬಗ ಎಂಕು ಎಂಕು ಬೋಡುಂದಿಜ್ಜಿ ಅವೇ ಎಕ್ಕಡೆ తెచ్చి నాడు ಎಂಕು ಬೋಡುಂದಿಜ್ಜಿ ಆಗ ಆಗ ಒಂಜಿ ಪೋದು ಆತ ಇಜ್ಜಿ ನಿಕ್ಕಲ ಬೋರ್ಡ್ ನಾನು ಉಂಡೆ ಎಂಕು ಬೋಡಿಜಿ ಯಾನ್ ಮೂಲು- ಯಾಮಲ್ಲ ಜೈತಿ ಯಾನ್ ಮೂಲು- ಆ? ಅತ್ತ ಆಯನ ಆಯನ ಪೂರ ವ್ಯವಸ್ಥೆ ಮಲ್ತದೆ ಯಾನ ಎಣ್ಣೆ ಸುಧಾರ ಪ್ರಯೋಜನ ಕುಪ್ಪಿ ಅವು ಅತ್ತ ಯಾನ ಜವಾಬ್ದಾರಿ. ದಾ, ಜವಾಬ್ದಾರಿ ದಾ, ಮೈಕೈ ಬಾಡೊಂಡ ಜಾಗೃತ ಮೈಕೈ ಬಡ್ರೆ ದಾದ ಉಂಡು ಬೋಡೆ ಮೈಕೈ ಬಾಡ ಅಲ್ಲಿ ಗಡಗಡಿ ಯಾನಿಜ್ಜಾನ ಅಮ್ಮೇಲೆಕ್ಕ ಅಪ್ಪಣ್ಣ ಎಂಕ ಎಂಕ ಬಿಲ ಇದ್ದೆ ಹಾ? ಎಂಕ ಬಿಲ ಇಜ್ಜಿ ಅರೆಗುಂಡು ಆರ್ನೆಟಿ ಸುಧಾರ್ಪು ಏ ಎನ್ನ ಸುಧಾರಿಪುಣ ಯಾನ್ ಪಾತೇರ್ ಬೇವನ್ನಿ ಅಂಜಂ ಬೇರೆ ಒಂಜಿ ಐಕ್ ಪರಿತೊರ್ನಿದೆ ಪರ್ತೊನ್ನದ ಬೊಕ್ಕ ನಿಕ್ಕ ಅರ್ಥ ಆವಡತ ಅತ್ತ ಮಾರೆ ಪೊಣ್ಣು ನಾಡ್ನ ಅಂದ ಮಾರೆ ಇಂಬಿ ಮದಿಮೆ ಮುಟ್ಟ ಬದುಕುವೇನ ಮಾರೆ ಯಾನ ಐಕಿ ಆಯೆ ಮದಿಮೇರ್ದು ಬೊಕ್ಕಲ ಬದುಕೋಡು ಮಂಡದು ಒಂಜಿ ಒಂಜಿ ಆಗ ಒಂಜಿ ವ್ಯವಸ್ಥೆ ಅನ್ಬಳೆ ಮದಿಮೆ ಆಗದೆ ಮರಳಿ ಬಿಡ ಮರಳಿ ಬಿಡದೆ ಮದಿಮೆ ಆಗ ಅತ್ತ ಮಾರೆ ಈ ಆನುಲೆನ್ ತೂನಗನೆ ಈ ನಮನೆ ಮಲ್ಪ ಮಾರೆ ನನ್ನ ನಿಕ್ಕೊಲ್ಲ ಮದಿಮೆ ಆಲ್ತನ ಪೊಣ್ಣು ಬತ್ತಂಡ ಎಂಚ ಮಾರೆ ಅಲ್ಲ ಅವಸ್ಥೆ ಹಾಲ್ ಕೆಬಿ ಪರಿ ಪರಿಪೋಡ ಅತ್ತ ಪರಿಪು ಕೆಬಿ ಎನ್ನ ಪೊಕ್ಕಡೆ ಪಾತೆರು ಚಿಂಬ್ಯಾ ಮಣಿಪಂದ ಮದಿಮೆ ಆಲ್ತಂಡ ಇಂಬಿ ಎಂಚ ಮಾರೆ ನಿಜ ಐದು ಬೊಕ್ಕ ಸರಿ ಆವೆ I ಸರಿ ಆವೆ ಅತಿ ಎಂಕದ ಇರೆಜ್ಜಿ ಮಾರೆ ಈ ಎಂಕ ಯಾನ ಇನಿ ಕೋಡೆ ದೂಬಿನ ತಂತೆ ಟೋಪಿ ಬೇರೆ ಇದು ಎಂಚಲೆತ್ತಿನ ಈ ತಂತೆ ಟೋಪಿ ನಾನು ಸಮಾಜೋಡು ಓದಿದೆ ತಾಂತ್ಯ ಟೋಪಿ ತಾಂತ್ ಸಮಾಜೋಡು ಇಪ್ಪುನ ತಾಂತ್ಯ ಟೋಪಿ ಯಾನ್ ಅತ್ತ ಮಾರ ಅವು ಟೊಪಿ ತು ನೆನಪಡಿ ಬೇರೆ ಇತ್ತೆ ಇರು ಇತ್ತೆ ಮದಿಮೆ ಪರ್ಪುಣ ಮದಿಮೆ ಇಜ್ಜಪ್ಪಾಗ ಮದಿಮೆ ಅಂತ ಮೋನೆ ಓ ಇರ್ ತಿರ್ಗ ಮೋನೆ ಇದೇ ಓಪುಂಡೆ ಇರ್ ತಿರ್ಗುಂತು ನಿಂಗೆ ಗೊತ್ತಾಯ್ತು ಎಂಚಿನ ಒಂದು ಅಮೀಬಾನ ಮೋನೆ ಇದೇ ವಾರ ನಿಂಗೆ ಗೊತ್ತಾಯ್ತು ಇರ್ ತಿರ್ಗುನಾಗ ಇಂದೆ ಇತ್ತೆ ಮದಿಮೆ ಪರ್ಪುಣಾಗ ಮದಿಮೆ ಇಜ್ಜ ಇತ್ತೆ ಪರ್ಪುಣ ಏ ಪರ್ ಮುಖಣ್ಣು ಉಂಡು ಓ ಕಣ್ಣು ಎದುರು ಬೈದಿನಿ ಅತಿ ಕಣ್ಣು ಎದುರು ಬರ್ರೆ ಉಂದು ಆಯನ್ ಡಿಂಗೇನಾ ಅಂದೆ ಕಣ್ಣಲ್ಪನೆ ಉಂಡು ಯಾನ್ ತರೆ ತಗ್ಗಾಯಿ ನಿಂತ ತಗೌಚಿ ತಗೌಚಿ ಎಡೆಬ್ಜಿ ಬೇರೆ ಇತ್ತೆ ಈರು ಮದಿಮೆ ಇತ್ತೆ ಪರ್ಪುಣಾಗ ಪೊಣ್ಣು ತಿಕ್ಕುಜು ಅನ್ಪಾರು ಮದಿಮೆ ಪರ್ಪುಣಾಗ ಪೊಣ್ಣು ಮಲ್ಪುಜಾನ್ ಫೋನ್ ಮಲ್ಪುಚ್ಚಿ Phone ಮಲ್ಪುಜಿ ಪರ್ಪುನಾಗ phone ಮಲ್ಪುಜಿ ಅಂತಾರೆ ಪೊಣ್ಣು ಮಲ್ಪುಜಿ ಪೊದ್ದು ಮಲ್ಪುಜಿ ಬನ್ನಿ ಪೊದ್ದು ಮಲ್ಪೋಡು ದಯೆ ಅಯ್ಯ ಪರಿ ಮದಿಮೆ ಬುಕ್ಕ ಪರಿಯರ ಶುರು ಅಂತ ನೇರು ಜನ ಬೇರೆ ಇತ್ತೆ ಪರಂದಿನ ರಿಪ್ಪು ಅಂದು. ಎನ್ನೆಲ್ಲಕ್ಕೆ ಸುಬಾಗಿ ಸಬಾ ಅಯ್ಯ ಮದಿಮೆ ಆಯ್ ಬುಕ್ಕ ಪರಿಯರ ಶುರು ಮಲ್ತೇನ ಯಾರು ಜಬ್ಬರ್ ಬಿಯಾರಿ ಜಬ್ಬರ್ ಬ್ಯಾರಿ ಅತ್ತಿ ನನ್ನ ಆ ಜನಲ್ಲ ಹೋಯ್ತು ಆತದ್ದು ಯಾನಿಜ್ಜಿ ಮಾರ ಎಂಕ ಪೆಟ್ಟಿಂದ್ರ ಜವಾಬ್ದಾರಿ ಆ ಜವಾಬ್ದಾರಿ ಒನೆಗಾರಿಕೆ ಜಗತ್ ಬೋರ್ ಯಾರು ಓಯ್! ಒನೆಗಾರಿಕೆ ಓನರ್ ಏರು ಓನರ್ ಏರು ಓನರತ್ತು ಮಾರ ಓನರ್ ಗೇರು ಒನೆಗಾರೆ ಮಾರ ಗಂಟು ಮಲ್ತು ಬರ್ತದೆ ಇದು ಪನೋಡುದು ಓನರ್ ಗೇರು ಏರು ಏರು ಬೇರೆ ಮದಿಮೆ ಅವ ಆಯನ ಕರ್ಮ ಮಾರ ಮದುವೆ ಬುಕ್ಕ ಬರ್ನ ಆಯನ ಕರ್ಮ ఆయన ಟು ಬತ್ತಿನಲ್ಲ ಅಲ್ಲಲ್ಲ ಕರ್ಮ ಎಂಚ ಅಪಗ ಕರ್ಮ ಹಾ ಎಂಚ ಆವಾ ಒಂಜಿ ಒಂಜಿ ಬುದ್ಧ ಅನ್ಪಲಿ ಬೇರೆ ಇರೋದೆಲ್ಲ ಕೊರ್ಕ ಇದೆಲ್ಲ ಕೊರ್ಕ ಎಂಜ ಗುರುಪ ಆರೆಗ್ ದುಂಬೆ ಕೊರಿಯರ ಉಂಡು ಮಾರ್ರೆ ನಮ್ಮ. ಸುರುಕು ನಿನ್ನ ಬಾಕಿ ಇತ್ತು ನಾವು ಬರ ಒಂಜಿ ಒಂಜಿ ತಿಲೆ ತಿಲೆ ಒಂಜಿ ತಿಲೆ ಬೇರೆ ಪಸುತಲೆಕ ಪುಟ್ಟುದು ಮನುಷ್ಯ ಪಸುತಲೆಕ ಸಹಿತನ ಎಂಕ್ಲೆಗ್ ಬುಡಿ ನಿಕ್ಲೆಗ್ ತೋಯ್ನಕ್ಲೆಗ್ ಸ್ವರ್ಗ ತಿಕ್ಕೋ ಮೇರೆ ಎಂಕ ಸ್ವರ್ಗ ತಿಕ್ಕು ಅಣ್ಣ ತೆರಿನಕ್ಲೊಂಜಿ ಪನ್ನ ಪಾತೆರಂಡತ್ತ ಮಾರ್ ಬಂತೀರಿ ಈದಾಯ್ತಲ್ಲ ಬನ್ನಿ ಕರ್ಮಣ್ಯೇ ವಾಧಿಕಾರಶ್ಚೇ ಮಾಪಲೇಶು ಕದಾಚನಃ ಮಾಬಲನ ಕಾ ಕಾಜ್ ಅಮ್ಮ ಇದಾಯ್ತವು ಎಂಗೋರ್ಬಿಡಿಂಬಿಯ ಕರ್ಮಣ್ಯೇ ವಾಧಿಕಾರಶ್ಚೇ ಮಾಪಲೇಶು ಕದಾಚನ ರಸ್ತೆ ಮಾಬಲಿ ಅಮ್ಮ ಅಂಜ ಅಂಜ ಅಂಡ ಇಂಜಿನ ಬೇರೆ ಕರ್ಮಣು ಈ ಮಲ್ಪು ಫಲಾಫಲದ ಬಗ್ಗೆ ನಿರೀಕ್ಷೆ ಮಲ್ಪೊಡು ಚೈನ್ ಎಂಕ ಬಿಡು ಕೃಷ್ಣದೇವರು ಭಗವದ್ಗೀತೆ ಪಂತನಿ ಪನ್ನೆ ಕಿಷ್ಣೇರ್ ವಾ ಕೃಷ್ಣೇರಿಯ ಕಿಷ್ಣೇರ್ ವಾ ಕೃಷ್ಣೇರಿ ನಮ್ಮ ಉಪಾರ್ದ ಪೂತ ಕೃಷ್ಣೇರಿ ಪೆತ್ತೆ ಕರ್ನೇರಿನ ಬಾವಿ ಕರ್ಣರ್ನ ಬಾವಿ ಕರ್ಣಣ್ಣನ ಬಾವಿ ವಾ ಕರ್ಣನ್ನಿ ನಮ್ಮ ಕರ್ ಈ రెండు ಒರಳ ಮೇಲೆ ದಂಬತ್ತರೆ ಬೊಕ ಈ ಮರಲೆರ್ಲಕ ಮರ್ಯಾದಕ್ಕೆ ನೀನೆ ದೇವೇರಿಯ ಕೃಷ್ಣ. ದೇವೇರ್ ಕೃಷ್ಣ ಅಂದ ಹಾ. ಕರ್ನೇರಿಯೇ ಕರ್ಣ ದೇವರೇ ಕರ್ಣೆ ಏರು ಕೃಷ್ಣರ್ನ ಬಾವಿ ಅಂದ ಅವಿಂಚಾಯ ಬಾವಿ ಅಪ್ಪನ ಪಾಂಡ ಪಾಂಡವೇರ ಅಂದ ಬಾವಿ ಪಾಂಡವರಿಗೆ ಕರ್ನೇರಿಯೇ ಅಲ್ಲ ಏರು ಕರ್ನೇರು ಆಂಡ ಅವ ಅವ ಮಾವ. ಏ ಏರ್ ಬನ್ನಿ ಕರ್ನೇರು ಆಣ್ ಬಿಡು. ಏರ್ ಕರ್ಣಿ ಫಲ. ಫಲೆ ಅಂದ ಹಾ. ಅಪಗ ಕೃಷ್ಣರ್ ದೇವರನಗ ಕರ್ನೇರ್ಲ ದೇವೇರಿ ಕರ್ಣಂದೆ ಚಲ್ಮಾಲ್ ಪುನಾತ್ ಬುಕ ನಮ್ಮ ಪರ್ತ ನಮ್ಮ ಪರ್ದು ಪುನಗ ಹಾಕಲ ವಿಷಯ ಸರಿಯಾ ಬಿಜವು ಸರಿಯತ್ತ ವಿಷಯ ಆರೆ ತಪ್ಪು ಮಾಹಿತಿ ಕೊರಿಯರಲ್ಲಿ ಆತ ಜನಕುಲಿಗೆ ಬುಕ ಆಯ್ತು ಉಳ್ಳೆ ಬೇರೆ on, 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 on. Bone ತುಲೆಂಜಿ ಆ? ಒಂಜಿ ಬೋನ್ ತುಲೆ ಪೊನ್ ತುಲೆಂಜಿ ನಿಕ್ ಒವ್ವು ಆವಡು ಮಾರೆ ಊಲಾವು ಏಸದಾವ ಐಬೋ ಅಂಚೆ ಅಂಚಿದ ಪೊಣ್ಣು ಉಲ್ಪದ ಅಂಚಿದ ಪೊಣ್ಣಾವು ದಾದಾದ ಪಾತೆ ರುಚಿ ಮಾರೆ ಆವು ತೂಕ ಬಾಯಿ ತತ್ತದಲ್ಲ ಬರ ಅಬ್ಬಾ ದೇವರೇ ರಾಸ್ಪತಿ ಹಿಡಿದು ಬೊಕ್ಕ ಈ ಒರಿಯಮ್ಮ ಒರಿದನ ಅಂದು ಹಾ ಬಲಿ ಎಂಜ ಉಂಡಾ ಓ ಒಂಜಿ ಇಂಚಿನ ಯಾನ್ ಪೆಟ್ಟಿಗೆ ಪೆರ್ಗುಡೆ ಮಾಡ್ದಿತ್ತೇನ ಉಂಡೆ ಅಂದಿಗೆ ಪೂರ ಉಂಡಿಗೆತ್ತ ಉಂಡ ಅಂದ ನಾಡೋಡ ಆತ್ರಿ ಅತ್ತೆ ಆಗಿ ಏರಿಗೆ ಹೆಂಗ್ ಬೋರ್ಜಿ ಯಾರು ಬಂಡತ್ತೆ ಅಯ್ಯ ಆತೀನಿ ಅಲ್ಪ ಅಲ್ಪ ಹಾ ಆಗ ಅಲ್ಪ ಅಲ್ಪ ಹೆಂಗಿನ ಅಲ್ಪ ಅಲ್ಪ ಇಲ್ಲುಂಡು ಒಂದು ಸುಮಾರು ಅವಳು ಮಾತು ಹಾ ಇಲ್ಲ ನಮ್ಮ ಮಾತು ಕೊಡೆ ಕೊಡು ಮೆಲ್ಕರದಿಲ್ಲ ಕೊಂದು ಬರೋದು ಬೊಕ ಉಡುಪಿಡಿಗೆ ಅವು ಮುರಾಣಿ ಮೆಲ್ಕರ್ಲ ಇನಿ ಒಂಜಿ ಕತ್ತಲೆಗೆ ನಿಗಂತ ಮಲ್ಲೆಜ್ಜಿ ಇನಿ ಆಯ್ಜಿಲ್ಲ ಜಪಾನ್ಲ ಒಂಜಿ ದಿನ ತುಯ್ನಾನಿ ಆವು ತೂಕ ತೊಂದರೆಜ್ಜಿ ಮಲ್ಲೆಜ್ಜಿ ಸರ್ಕಾರ ತಪ್ಪು ಸಂದೇಶ ಕೊರೊಡ್ಚಿ ಮಾರ ಇಲ್ಲ ಹೋಗ್ಯಾರ ಬಿಡೇರಿ ನಾನು ಯಾರು ತಪ್ಪು ಸಂದೇಶ ಏರಿಯಾ ಕೊರ್ನ ಬಾಗ ಮೇಲ್ಕಾರ್ಡ್ ಉಂಡು ಅವು ಆಯ್ತ ಬನ್ನಿ ಆಲ ಬನ್ನಿ ಆಯನ. ನಿಖಲ್ ಒಟ್ಟಿಗೆ ಇಪ್ಪುನಕುಲತ್ತ ನಿಖಲ್ ಯಾನ ನಿಖಲ್ ಆಯ್ ನನ್ನ ಬಂಗ ಆಪುಂಡು ಅಂಡದು ಯಾನ ಎನ್ನ ವಾನೊನ್ ಹೌಳುದು ಇದು ಆಯನ ವಾನೊನ್ ಪತ್ತೊಂದು ವೈದಿನಿ ಸರಿ ಯಾರಿಯ ಸೆಟ್ರಿ ಯಾರಿಯ ಒಂದು ಮಲ್ಪಲೆ ಒಂದು ಮಲ್ಪಲೆ ಎಂಚಿನ ಮರ ಚೌತಿ ಗಣಪತಿ ಮಲ್ಪುಂಡೆ ಕುಲ್ಲೊಂದು ಒಂಜಿ ಒಂಜಿ ಉಂಟು ಐಕ ಬರೋ ತೂಕ ಒಂದು ಆಂಡ ಒಂಜಿ ಮಾತ್ರ ಯಾನ ಇತ್ತೇನೆ ಬಂತ ಸುರುಕು ಬುಕ್ಕ ತುಕ ಆಂಡ ಒಂಜಿ ವಿಷಯ ಅಂದ್ ಪನ್ನ ಮಾರೆ ಹಾಂ ಹಾಂ ಒಂಜಿ ವಿಷಯ ಪನ್ಪೆ ಆಯ್ ಪರ್ದಾಯ್ ಬೊಕ್ಕ ಸರಿ ಇಪ್ಪತ್ತ ಮಾರೆ ಮದಿಮೆ ಆಯ್ ಬೊಕ್ಕ ನಿಜ ಆಯೆ ಆಯೆ ಪರ್ದ ಆಯ್ನೇರ್ದು ಬೊಕ್ಕನೆ ಸಮೋಪುಂಡು ದಾಯ ಪಂಡ ಯಾನ ಎನ್ನ ನಂಬಿಕೆ ಪೊಣ್ಣು ಕೊರ್ಪುಣ ಮಾರೆ ಹಾಕಲು ಯಾನ್ ಎನ್ನ ನಂಬಿಕೆ ಈರ್ಡ ಪನ್ಪುಂಡು ದಾಯ ಪಂಡ ಎಲ್ಲದಲ್ಲ ಹೆಚ್ಚು ಕಡಿಮೆ ಅಂಡ ಪೊಣ್ಣನ ಅಪ್ಪೆಮ್ಮೆ ಎನಡಗೆ ಎನ್ನ ಮಾರೆ ಮದಿಮೆ ಆಯ್ ಬೊಕ್ಕ ಹೆಚ್ಚನೆ ಆಪುನ ಎತ್ತಂದೆ ಕಮ್ಮಿ ಉಡೆ ಆಪು ಇಲ್ಲಿ ಹಾಗೆ ಬೊಡ್ಚನ್ನ ಕುಜಿಲಿ ಮಂಡ್ಯದ ಹೇಗೆ ಎತ್ತಲ ಹೋಗುದು ಸೋಮಶೇಖರಣ್ಣ. ಏ ಸ್ವ ಏ, ಸ್ವ ಏಯ್ ಏಯ್, ಬೆಡ್ಡೆ ಬಿಲೆ ಬರ್ಪೆ. ಹಾ ಪಣ ಬಾಬಾ. ಅಣ್ಣ, ನಮ್ಮ ದಾದ ಗೊತ್ತಿದೆ. ಹಾ. ವಾ ಕಾರಣಗಳು ಇರಂಕ ಮದಿಮೆ ಮಲ್ತಾರನ ಯಾನ್ ಒಂಜಿ ಮುಟ್ಟು ತತ್ತದ ಪೋಯ ಮೇಲೆ ಬಡವನ್ ಬತ್ತಿನ ಗಿಡಿಕ್ ತುಡೆತ್ತ ಮಾಸ ಕೆತ್ತದು ಕೊರ್ನ ಸಿಬಿಐ. ಸಿಬಿಐ ಚಕ್ರವರ್ತಿ ಅತ್ಯ. ಮೇಲೆ ಅಪ್ಪಗ ಅವೇ ಮಾಸ ಹೋಗ್ತೀನಿ. ಅವು ಕಲ್ಲಡಿ ಬತ್ತಿನಿ. ಅವು ಗಿಡಿಕ್ ಕೊಡ್ತಾನ. ಅವು ಕೆತ್ತದು ಕೊರ್ನ ವಂಶದ ಸಿಬಿಐ. ಸಿಬಿಐ ಅತ್ಯ. ಚಕ್ರವರ್ತಿ. ಸಿಬಿ ಸಿಬಿ ಚಕ್ರವರ್ತಿ. ವಂಶದಾಕ್ಲು ಬೇರೆ ಎಂಕ್ಲ. ಸಿಬಿ ಚಕ್ರವರ್ತಿನ ವಿಷಯ ಪಾತೇರು ಚಮ್ಮ ದಾಯ್ ಆಯ್ ಸೂರ್ಯವಂಶದ ಮಲ್ಲ ರಾಜೆ, ಈ ಸೂರ್ಯವಂಶದ ಏನೆ. ತಾಂಡ ಅಂಚಿತ್ತಿನ ಎಡ್ಡೆ ವಂಶ ಎಂಕ್ಲ ನಿಯತ್ತು ದಾಖಲೆ ಎಂದು. ಆವು ಎಂಕ ಅರ್ಥ ಆಪುಂಡು. ಅದೇ ಇಪ್ಪರ ಒರ್ತಿ ಉಲ್ಲೋಲು ಮಾರ್ರೆ, ಒಂಜಿ ಪಾಪದ ಪೊಣ್ಣು, ಅಮ್ಮೆ ಅಪ್ಪೆಜ್ಜಿ. ಬಜ್ಜಿ ಬಾಪದಂಡೆ ಬಿಡ್ಸಿ, ಬಜ್ಜಿ ಬಾಪದಂಡೆ ಆನೆ ಕೊರಡುಚ್ಚೆ ಅಕಲ್ದಲ್ಲಿ ಹೆಂಗ್ ಕೊರ್ಪಿಲೆಕ್ಕ ಅವಡು ಬಜ್ಜಿ ಉಂಡ. ಬೊರ್ಚಿ ಬೊರ್ಚಿ, ಇಂಬ್ಯಾಗೆ ಪೊದು ಅಲ್ಪರ ಎಂಕ ಸಾಧ್ಯ. ಲೆತೋ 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 ಲೆತೋ. ಹಂಗಾರೆ ಆಕಂಡ ಬಾಬಾ. ಬಾವೆ ಏರಿಯಾ. ಅಂಚ ಮಲ್ ಬಾವೆ ಅವಳು. ಮಲ್ಪೊಡ್ಚಿ, ಪೊನ್ನಡ ಬಜ್ಜಿ ಉಂಡ. ಪೊಣ್ಣು ಬಜ್ಜಿ. ಪೊಣ್ಣನ ಅಮ್ಮೆರದ ಮಾರೆ. ತೋಟ ಉಂಡ. ತೋಟ ಇಪ್ಪುನ. ಏತುಂಡು ತೋಟ? ಏತ್ ಬಣ್ಣ ಮಲ್ಲ ದಿಂಜದಾಲ ಕೋಟಿ ಅಟ್ಲೆ ಇಪ್ಪನ್, ಒಂಜಿ ಬದುಕರ ರೊಕ್ಕ ಉಂಡು, ಒಂಜಿ 10 15. ಮತ್ತೆ ಅವು ಕಂಗ್ 15 ಕಂಗ್ ಹಿಡಿಯತ್ ಬಜ್ಜಿ ಅವು ಬೇರೆ. 15 ಅಂಗಡಿ ಅಕಲ್ನ ಇಲ್ಲಿ ಪೋಪುನಾತ್ ಬಜ್ಜಿ ಆಪು ಯಾವ. ಅಂತ. ಹಾ. ಆವು ಆವು. ಹಾ. ಆವು. ಪೊಣ್ಣು ತೂಪೆ ನಾ ಆಲ್ಡ ಕೇನ್ಬೆ, ಪೊಣ್ಣು ಮಾತ್ರ ಪೊರ್ಲುದ ಬಂಗಾರ ಪೊಣ್ಣು, ಬಂಗಾರ ಪೊಣ್ಣು ಮಂಡ ಬಂಗಾರದ ಗುಣ. ಚೆಡ್ಡಿಂಡ ನೆತ್ತೆರ ರಟ್ಟು. ಶೆಡ್ ನೆತ್ತಿರಟ್ಟು. ಆತ್. ಅಪ್ಪ ಈ ಶೆಡ್ ಕಿರುಡಿರಿಲ್ಲ, ಶೆಡ್ ನೆತ್ತಿರಟ್ಟು ಬಂಡರ್. ಛೇ, ಶೆಡ್ಡಿಡ್ ನೆತ್ತೆರ ರಟ್ಟು ಅತ್ಯ, ಶೆಡ್ಡಿಂಡ ನೆತ್ತೆರ ರಟ್ಟು. ಹಾ, ಶೆಡ್ಡಿನ, ಆತ ಪೊರ್ಲುದ ಪೊಣ್ಣು, ಬೊಂಬೆ ಬೊಂಬೆದ ಲೆಕ್ಕ ಉಳ್ಳು. ಒಬ್ಬ ಒಬ್ಬ ಪಾತೆರ ಹೇಳಿ. ಛೇ. ಬೊಂಬೆ ಪಾತಿರ್ ಜೊತೆ. ಬೊಂಬೆದ ಲೆಕ್ಕ ಪೊರ್ಲು ಒಂದು ಮನೆ. ಕೆಲವು ಬೊಂಬೆ ಪಾತಿರ್ ಬಂಜಿ ನೊತ್ತನಗ ಚಯ್ಯ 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 ಚಯ್ಯ. ಅನ್ಕೊಂಡೋ ಮಾರ, ಇಂಬ್ಯಾಗ ಮದ್ನಾಲ್ ಪರ ಸಾಧ್ಯ ಇಜ್ಜಿ. ಪರಂದ ಅಂಚನೆ. ಎಂಚಿ ಸಾವು ಮಾರ, ಪರ್ನ ಅಂಚೆನೆ ಇಂಬೆ ಪೊದು ಮಲ್ಪರ ದುಂಬು ಏ ಈತ್ ಎನ್ನ ಮಂಡೆ ಹಾಲ್ ಮಲ್ತೆ ಮಾರ, ಮದಿಮೆ ಬೊಕ್ಕ ಆ ಪೊಣ್ಣನ ಅವಸ್ಥೆ ಎಂಚ ಮಾರ? ಸರಿ, ಛೇ. ಮದಿಮೆ ಬೊಕ್ಕಲ ಆ ಪೊಣ್ಣ ನಾಲ್ ಮಲ್ಪ ಬಂದೆ ಬಿಟ್ಟೆ ಇಂಬಿ. ಮಂಡೆನ್ಯಾ. ಮಂಡೆ ಮಂಡೆ. ಆಲಿ ದಾದ ತಪ್ಪು ಸಂದೇಶ, ತಪ್ಪು ಮಾಹಿತಿ ಕೊರ್ರ ಭಲೆ ಆವ್ಯ ತೂಪೆ ಇವರ ಸರ್ತ ಉಂಟು ಮಾರೆ. ಏನು ಉಂಟು ನಿಂಗೆ ಕಾಪುಜಿ ಬೇರೆ. ಬೊಕ ಆತ ನಿಂಗುಂದ ದೊಂಡೆಗೆ ಮಾತ್ರ ಮೈಪೋಡು, ಮಂಡೆ ಮೈತೊಂಡ್ರೆ ಅಲ್ಲಿ. ತುಲೆ ತುಲೆ ಒಂಜಿ ತುಲೆ. ಆ ಒಂದು ಬಂಡೆ ರಥ. ತುಲೆ. ಆವ್ಯ ತೂಪೆ. ಇರದೆಲ್ಲ ಕೊರ್ಕ ಬೊಕ್ಕ. ಎഞ്ഞ ಕೊರ್ಪ? ಈರೆ ಕೊರ್ಕ. ಎഞ്ഞ ಕೊರ್ಪ? ಪೊದ್ದು ಮಲ್ತಿನಿ. ಎഞ്ഞಿನ ಕೊರ್ಪ? ಮದಿಮೆದಾನಿ ಕೊರ್ಕ. ಎഞ്ഞಿನ ಕೊರ್ಪ? ಈರೆಗೆ ದಾಯ್ತ ಕೊರ್ಕ. ಮದಿಮೆ ವನಸ್ಸಂಜಿ ಉಂಡು ಎಂಕ. ಮದಿಮೆದ, ನಿನ್ನ ಮದಿಮೆದಲ್ಪ ಒಣಸ್ ಯಾನ್ ಲಕಿ ಬೇ ಎಂಕ ಬಡ ನಾನು ಅಕಲ್ದ ಪೊಣ್ಣನ ಕೊಡಿ. ಕೋಡಿ ಕೋಡಿ ತಿರ್ಗೊಂದುಂಟು, ಮಾಡಿದಂಚಿ ಮಿನ್ಕೊಂದುಂಟು, ಊರ ಪೂರ ಪುಳ್ಯಗಾಂಡು ಲಕ್ಕಲೆ. ಕೋಡಿ ಕೋಡಿ ತಿರ್ಕೊಂದುಂಟು, ಮಾಡಿದಂಚಿ ಮಿನ್ಕೊಂದುಂಟು, ಊರ ಪೂರ ಪುಳ್ಯಗಾಂಡು ಲಕ್ಕಲೆ, ಊರು ಪೂರ ಪುಳ್ಯಗಾಂಡು ಲಕ್ಕಲೆ. ಕಾಂಡ ಕಾಂಡ ಲಕ್ಕೊಂದು ಒಂಜಿ ಎಡ್ಡೆ ಮೋನೆ ಬತ್ತುದುವೆ ತೂವರ, ಇಂಚಿನ ಪುಣಕ್ಕಲ್ನ ಮೋನೆನೇ ತಿಕ್ಕುನ ಮಾರ್ರೆ ಎಂಕೆ ಅಪಲ. ಪೋದುಗೆ ನುಡಿಗೆತ್ತ, ಪೋದುಗೆ ನುಡಿಗೆತ್ತ. ಪೋದುಗೆ ನೋಡತ್ತೆ, ಪೊದುಗೆ ನುಡಿಗೆ ಅಂದ್. ಪೋದುಗೆ ನುಡಿ. ಪೋದುಗೆ ನುಡಿಗೆ ಎಂಜಿನ ಈರ್ಲ ಅಕಲ್ನೊಟ್ಟಿಗೆ ಇತ್ತಿತ್ತು ಇತ್ತೆ ಇಂಚಿಪ ಈರ್ಲ ಅಂಚೆ. ಹತ್ತು ಬರ ಸತ್ತೆ ಗೀತು ಬರ್ತೆ ಹೆಚ್ಚಿನ ಆಡ್ಬೇಕು ಬಂಡೆ. ಈರ್ ಐನು ಮನ್ಪರ ಎನ್ನ ಮಂಡೆನು ಕರ್ಂಬುದ ಒಂದಕ್ಕೆ ಗಾನು ಹೋಗೋರ್ಲೆಕ್ಕ. ಅಯ್ಯೋ ದೇವ. ನಾನು ಸರಿ ಅವ್ರು ನನ್ನ 7 ರಾತ್ರಿ 7 ಬಗೆಲ್ ಬೋಡವು. ಆಂಡೆ ಸೈಯಡು. ಎಂಚಲ್ಲ ಅಂಬಿ ಪಂತೆ ಇಂಬಿಯಾಗ ಒಂಜಿ ಪೊಣ್ಣು ತೂಪೆ ಅಂತೆ, ಆ ಪೊಣ್ಣು ಬನ್ನಗ ನೆನಪಾನ. ನಮ್ಮ ಊರುಡು ಒಂಜಿ ಪೊಣ್ಣು ಉಳ್ಳಲ್ಲಿ ಭಾರಿ ಬರ್ಲುದ ಪೊಣ್ಣು ಮಾತ್ರ. ಅದ. ಹಾ ಆಯ್ ಅಲ್ಲ ಅಮ್ಮೆ ನಮ್ಮ ಗುರ್ತದೆ. ಅಂದವ. ಅಂಚಂದು ನಮಕ್ ದಾಲ ದುಂಬು ಬೋಪಲೆಕ್ಕ ಇಜ್ಜಿ. ದುಂಬು ಬೋಪಲೆಕ್ಕ ಉಂಡ ಪೊಣ್ಣು ಒಂಚೂರು ಮರ್ಯಾದ ಒಣ್ಣು ಒಲ್ಲ ಡಿಬ್ಬ ಡಿಬ್ಬ ಬೂರ್ನ ಮಿನಿ. ಬುಕ ಮರ್ಯಾದ ಪ್ರಶ್ನೆ. ಹೌದು. ಪೆಟ್ಟು ತಿನ್ಪುಣ ನಮಕ್ ಮಲ್ಲ ವಿಷಯ ಆತ್ತು ಅಣ್ಣ, ಮರ್ಯಾದೆ ಹೋಯ್ತಾರಣ್ಣ. ಅಂದ. ಅಂಚಾದು ಅಲ್ಲೇನ ಮೀನು ಇಂಬಿಯಾಗ ಕೊಣತ್ತಂಡ ಇಂಬಿಯ ಎಂಚಲ ಒಂದು ಮದಿಮೆ ಮುಟ್ಟ ಬದುಕುನವೇ ಬಾರಿ ಅನುಮಾನಡುಂಡು. ಅಂಚ. ಅಂಚಾದ ಕಣ್ಣನಿ ಅಂಬಲೆನ ಆಲೆಗೆ ಮಲ್ತದೆ ಆ ಇಂಬಿ ಪೋಯೆಂದಾಂಡ ಬೊಕ್ಕ ನಮಕ್ಕೊಂಜಿ ಪೋರ ಸಾದಿ ಲಾಕಾಯ್ಜ ತೂಕ ಒಯ್ಕಲಾಲ್ ನಮ್ಮ ಅದೇ. ನೆನೆತದೆ ಬೇರೆ ವರುಣು ಭಾಸ್ಕರಿ ಗುಣತ ಮಗಳು ತುಳಸಿ ನೊಟ್ಟುಗು ಭಾಸ್ಕರೇ. ನೆನೆದ ದೇವರೇ ವರುಣು ಭಾಸ್ಕರಿ ಗುಣತ ಮಗಳ ತುಳಸಿ ನೊಟ್ಟುಗೋ ಚಾನೊಟು ನೆನೆತೇನೆ ಬದುಕು ಭಾಗ್ಯದ ಕನತ ದಿನೋನು. ಆ ಚನೊಟು ನೆನೆತೇನೆ ಬದುಕು ಭಾಗ್ಯದ ಕನತ ದಿನೋ. ನೆನೆತ ದೇವರೇ ಬರುನು ಭಾಸ್ಕರ ಗುಣತ ಮಗಳ ತುಳಸಿನೋ. ಸ್ವಾಮಿ ಸತ್ಯಲೆ ನಿಗಲೇ ಕಾಪಾಡು. ನಮಸ್ಕಾರ ಸ್ವಾಮಿ. ನಮಸ್ಕಾರ. ಊರುಡು ಬಾರಿ ಒಂಜಿ ಗುಣವಂತೆ ಭಾಸ್ಕರೇ ಎಂದು ಪಂಡ ಜನ ನಮನೆ ಅತ ಅಲ್ಲ ಅಂದ್ ತುಲೆ ದುಂಬು ಹಿರಿಯಕ್ಲ ಮಾತ ಒಂಜಿ ಪುದರ್ ದಿನಗ ಕೊಂಚ ಆತ ಅರ್ಥೊಲಿತ್ತ ಎಂಚ ಎಂಕೆನ್ನ ಅಮ್ಮೆರು ಭಾಸ್ಕರೇ ಎಂದು ಪುದರ್ ದಿಯೇರು ದಾಯದೀರಿ ದಯ ಬಂಡ ನಮ್ಮ ಕುಟುಂಬಡುಂಬಿ ಸೂರ್ಯ ಬೆಳಗಿಲೆಕ ಬೆಳಗೋಡು ಮೆಂಚಿನ ಬೆಳಗುಣಿ ಆಂಡವಂತ ಅಮ್ಮೆರು ಮಲ್ತಿನ ಮತ್ತ ಆಸ್ತಿ ಬದುಕು ನಮ್ಮೊಂಜಿ ಜೀವನ ಮಲ್ತೊಂದುಲ್ಲ ಪ್ರಾಯಗ ಮಣ್ಣಗ ಒಂಜಿ ಮದಿಮೆ ಮಲ್ತೇರು ಅಂದಪ್ಪ ಅಂಚ ಅವು ಬುಕ್ಕ ಆ ಒಂದು ಪೋಪುಡತ್ತಿ ಅಂದಂದು ಮದಿಮೆ ಅದು ಒಂಜಿ ರಡ್ಡು ವರ್ಷ ಅಣ್ಣಗ ಎಂಚ ದಿನ ಬೋಂಡು ವರ್ಷ ಬೋಂಡು ಗೊತ್ತಾಯಿ ಒಂಜಿ ಪೊಣ್ಣು ಮಗಳಿಗೆ ಅಮ್ಮೆ ಆವಡಪ್ಪ ಅಂಚ ಯಾನ್ಲ ಬಾರಿ ಅರ್ಥಪೂರ್ಣವಾದ ಬಾಲೆಗ್ ತುಳಸಿ ಎಂದು ಪುದಾರ್ದಿಯ ದಯಬಂಡ ಇಲ್ಲಗ್ ತುಳಸಿ ಬಂಡ ಬಾರಿ ಪವಿತ್ರ ಅಂದ್ ಲೆಕ್ಕ. ಅಂದಂದಂದ ಎಂಗ್ಲ ವಂಶಕ್ಕೂ ಬಾರಿ ಒಂಜಿ ದೇವೆರು ಕೊರ್ನ ಕೊಡುಗೆ ನೆನ್ನಿದು ಅಲೆಗೊಂಜಿ ತುಳಸಿ ಎಂದು ಪುದರ್ದಿದಾದ್ ಇತ್ತ ಮಂಡೆ ವಿಚಾರ ಶುರುವಾಯ್ನಿ ಎಲ್ಲಿ ಎಪ್ಪಣಗ ಮತ್ತ ಗೊತ್ತಾಬುಜಿ ಜೋಕುಲಾಟಿಗೆ ಗೊಬ್ಬೊಂದು ಅಂಚಿಂಚಿ ನಲಿತಂದು ಪೋಣಾಗ ಒಂಜಿ ಆತು ಖುಷಿ ಆಪುಂಡು ಪ್ರಾಯಗ ಬಂದಾಗ ರಡ್ಡು ನಮ್ದಿದ ಮಂಟೆ ವೆಚ್ಚ ಒಂಜಿ ಪ್ರಾಯಗ ಬತ್ತನ ಮಣ್ಣನ್ನು ಇಲ್ಲಲ್ದಿ ಒಂಡ್ರ ಆಪುಂಡ ಮದಿಮೆ ಮಲ್ತು ಕೊರೊಚ್ಚೋ ಅಂದಪ್ಪ ಊರ್ಯಾನ ಸೆರಂಗ ಪಾಡೊಚ್ಚೋ ರಡ್ಡನೆ ಅಲ್ಲೆಲ್ಲಿ ಮದಿಮೆ ಮಲ್ತು ಕೊರಿ ಬುಕ್ಕ ಇಲ್ಲೊಂಜಿ ಖಾಲಿ ಆಪುಡತ್ತ ಅಂಚ ರಡ್ ರಡ್ ನಮ್ದಿದ ಚಿಂತೆ ಅವಿ ಕೊರ್ಪುಡು ನನ್ನಗ ನಮ್ಮ ಭಾರಿ ಆಲೋಚನೆ ಪಡವಿ ಈ ಏಪಲ ಪೊಣ್ಣನು ಕೊರ್ನಾಗ ಒಂತೆ ಮಲ್ಲಾಯನ ಮಟ್ಟ ಗುರು ದಯಮಂಡ ನಮಾಡ್ತಂತೆ ಸುಕೊಟ್ಟಿ ಪೋಲ ಅಂದಂದ ನಮ್ಮ ಇಲ್ಲಡೆ ಪೊಣ್ಣ ಕೊಣನಗ ಬಡಪ್ಪತ್ತು ಹಿಡ್ದುಕೊಣವಡು ಅಂದಂದ ದಯಮಂಡ ಇಲ್ಲದ ಕಷ್ಟ ಸುಖ ಗೊತ್ತಿಪುಡಗಲಿ ಅವಿ ಅವಿ ಅಂಚೆ ಭಾರಿ ಆಲೋಚನೆ ಮಲ್ತೊಂದುಳ್ಳೆ ಒಂಜಿ ಎಡ್ಡೆ ಪೊದು ಬತ್ತುಂಡ ನಮ ನಮ್ಮಿನ ದೈವ ದೇವರ ಅನುಗ್ರಹಡು ಎಣ್ಣಿ ಲೆಕ್ಕ ಎತ್ತುಂಡ ಒಂಜಿ ಪೊಣ್ಣನು ಊರೇ ಸರಂಗ ಒಂಜಿ ಕೈ ನೀಡ್ದು ಕೊರೋಡು ಬೊಕ್ಕ ಒಂಜಿ ಪೊಣ್ಣು ಮಗಲತ್ತಿ ಆತಿ ಸಾಲನ ಸೋಲನ ಅವಿ ಒಂಜಿ ಪೊರ್ಲುಡು ಮದಿಮೇವಲ್ ಪೊಣ್ಣುಂಡು ಆತೆಪ್ಪ ನಮ್ಮ ಒಂಜಿ ಕಣವು ಅವಿ ದಯಬಂಡ ಅವು ಊರುಡು 10 ಜನನು ಎತ್ತದು ಒಣಸು ಕೊರ್ಪುಣಂಚಿನ ಭಾರಿ ಒಂಜಿ ಎಡ್ಡೆ ಅವಕಾಶ ಅಂಟ ಪೊದು ಬರ್ಪುಜಿ ಅವಿ ಓ ಯಾನಂದು ಸೊರಗೆ ಎನ್ನಾಗ ನೆನ್ನೆ ದಾನೆ ಅಂದು ಸೋಮಶೇಖರಣ್ಯತ ಅಂದೊಂದು ಈ ಜಲ್ತೊಂಜಿ ಅವಸ್ಥೆ ದುಡ್ಡ ದಾನೆ ಇತ್ತೆ ಇಂದು ಚೀಲ ಬಡದು ಬಿದಾಡ್ತಿ ಚೀಲ ಬಡದು ನಾವು ಜಾಗಿದ ಪೂರ ಪಟ್ಟೆ ಮಾರೆ ಸುಮಾರು ಜನಕ್ಕೆ ಜಾಗಿದ ಪಟ್ಟೆ ಬೊಕ್ಕ ಈ ಬದುಕು ಅದು ಯಾರು ಮಂತ್ರಿ ಮಾರನ ಇಲ್ಲಕ ಪೋಪುಣಿ ಮಾತ್ರ ತೂನಗ ಎರ್ಲಗರೇ ಪೊಡು ಮೇರ್ದಲ್ಲ ಮಂತ್ರಿ ಮಾರುವೇರು ಕುಂಟು ಮಾರುವೇರು ತಾಲಂಜಿ ಬೇರೆ ಒಂಜಿ ಗಡಂಗ್ ಬೊಕ ಜನ ಬಾರಿ ಅಂಟೆ ಮಾತಾ ವ್ಯವಹಾರಲ ಉಂಡಾಗಡ ಎಂಗ್ಲ ಊರುಡು ಎಂಚಿನ ಓಡ್ದಂಡಲ ಏರ್ನಂದು ಬೋಡ್ದಂಡಲ ಅರೇನು ಬೇಕೆ ಅಣ್ಣ ಈರೆಗು ವಾ ಇಲ್ಲು ಓಳುಂಟು ಏರು ವ್ಯವಹಾರ ಎಂಚಿನ ಮಲ್ಪುಯಿರು ವಾ ಕೊರ್ಪುಣ ಜಾಗುಂಟು ಎಂಚಿನ ಮುರಾಣಿ ಎಂಜಿನ ಉಚ್ಚು ಮಾತೊಂದು ಒಂಜಿ ಉಚ್ಚು ಮಾರಿಯರುಂಡು ಅಣಂದು ಅವೆಂಚಿನ ಎಂದುಗೆ ರಡ್ಡು ಮಂಡ್ಯದ ಉಚ್ಚುನು ಬಾರಿ ಕರೆ ತೊಂಪಿ ಒಂಜಿ ಇಡೀ ದಿನ ನಾಡ್ದೇನ ಸತ್ಯ ಮಂಟೆ ಸೋಮಶೇಖರಣ್ಣ ಎಂಕದಿಗೆ ಜಾತಿ ಅವ ಪರತ್ತಿನ ಮಾತ ಮಾರಿಯಾರ ಎಂತೊಳ್ಳಿನ ಮಾತ ಗುಜ್ಜಿರ್ದ ಬೇರೆ ಉಂಟು ಒಂಜಿ ಉಚ್ಚುನು ಪತ್ತೊಂದು ತಿರ್ಗೊಂತೇರಂದು ಪನಸ್ತಾವ ಏರ್ಲ ಬೇತೆಂಜೇರು ಅವತ್ತಿ ಹೀರತವಣ್ಣ ಇಂಚಿನ ಉಚ್ಚು ದಿಕ್ಕಿನ ಕೊರ್ಲೇಂದು ದಾನ ಸೋಮಶೇಖರ ನೀರು ಬಸ್ತಿ ನೆಂಟ ಹೀರಿಂಚಲ ಈ ಪೊದು ಮಲ್ಪುನು ಜಾಗದ ಬೇರೆ ಆಲ್ಪು ಮಲ್ಪುರದ ಒಂದು ನಮ್ಮ ಒಂಜಿ ನಮ್ಮ ಉಂಡ ಇಲ್ಲ ಪೊಣ್ಣು ಅಲ್ಲತ ಹಾ ಐಕ್ಯ ಬತ್ತನಿ ಹಾ ಸತ್ಯ ಹಾ ಐಕ್ಯ ಬತ್ತನು ಅಂದ ಒಂಜಿ ಎಡ್ಡೆ ಒಂಜಿ ಗುಣತ್ತ ಗುಣತ್ತ ಈ ಅವಳ ಈರು ಈರು ಈರೇ ಗೊತ್ತಿತ್ತು ನಾನು ಅವಳು ನಿಕ್ ಎನ್ನ ಬಗ್ಗೆ ವಿಶ್ವಾಸ ಉಂಡ ಇದ್ದ ಸೋಮಶೇಖರಣ್ಣ ಈರು ಪಂಡರ್ನ ಕುಂಟೆನ ಕುರುಡೆನ ಎಡ್ಡೆ ಗುಣತ್ತ ಅಂಡೆ ಅವು ಪೊಣ್ಣನ ಕೈ ಹಿಡಿದು ಕೊರ್ಪೇನೆ ಎಂಕಲ್ನ ದಯವಂಡ ಈರುಡ ವಿಶ್ವಾಸ ಎಂಕಲ್ನ ಒಂಜಿ ಊರುಡು ಎಂಕಲ ಎಂಕಲ ಬಾಲೆ ನೆಂಟೆದು ಎಂಕಲ್ನ ಊರುಡು ಒಂಜಿ ಎನ್ನ ಗಡಂಗುಂಡು ಗೊತ್ತುಂಡೆ ಗಡಂಗದ ಅಲ್ಪ 1000 ಜನ ಬರ್ಪೇರು ಅಲ್ಲಪ್ಪ ಸುಮಾರು ದಿನ ಚಿತ್ತು ಒಂದುಲ್ಲೆ ಮರ ಒಂಜಿ ಹುಡುಗಿ ಹುಡುಗೆ ಪಾಪ ಹುಡುಗೆ ಪಾಪ ಇನಿ ಮುಟ್ಟ ಗಡಂಗದೊಲೈ ಬತ್ತಿಪ್ಪನು ಇನಿ ಮುಟ್ಟ ಕಡತ್ತ ಗಡಂಗದೊಲೈ ಕಾರ್ತಿದಿಪ್ಪ ಗಡಂಗದೈಟಿನೇ ಬೋಪಿ ಐಟೇನೆ ಬರ್ಪಿ ಗಡಂಗ ಬರ್ಪುಜಿ ಗಡಂಗದಲ್ಪನೆ ಕುಲ್ಲುವೆ ಉಳ್ಳೆ ಅಂಚಿನ ಜವನಿ ಯಾ ಯಾನ ಎನಂತುತ್ತಾರೆ ಯಾನ ಈತ ಪ್ರಾಯ ಅಲ್ಲ ಒಂಜಿ ಬೊಟ್ಟು ಇನಿ ಮುಟ್ಟ ಯಾನ ಪರ್ಪುಣ ಅನ್ನೊಟ್ಟಿಗೆ ಕುಳ್ಳುದು ಮನಸ್ಸು ಮಲ್ಪೆ ಆಂಡೆಲ್ಲ ಪರ್ದಿಪ್ಪಾಯ ಆಯಲಂಚನೆ ಗಡಂಗದ ಉಲಾಯಿ ಇಂಚ ಮೊಟ್ಟುಗು ಕಾರ್ದಿದಿಪ್ಪಾಯಿ ಹೌದಾ ಎಡ್ಡೆ ವಿಷಯ ಇದೇ ಇದ್ದುಲಿ ಎಂಕ್ಲಲ್ಪ ಕೆಲವು ಮತ್ತೆ ಕಾರ್ಯಕ್ರಮ ಅನಗ ದಾಲ ಬೇಲೆ ಅನಗ ಅತನ ವರ್ಷಗೊರ ಬಲಸನಗ ಮತ್ತೆ ಬೀತಗಳು ಮಾತ ಬರ್ಪೇರು ಬೇಜಾರಲ್ಲಿ ಬೊಲ್ಪು ಊಟ ಉಳ್ಳುದೆ ಅನಗಲಟು ಏನಾನ್ ಜೆಪ್ಪೆಲ್ಲ ಉಡ್ತಿಜಿ ಆಗ ಜೆತ್ತಲ್ಲ ಜರ ಆ ನಮನೆ ನಿಂಗದೇರು ಅಲ್ಲ ಕೊಡ್ತಿಜಿ ಕೊಡ್ತಿಜಿ ದಾ ಯಾನ ಪರ್ಪುಜಿ ಇಂಬೇಲ ಅಂಚೇನೆ ಇಂಬೇಲ ಇಂಬೆ ಇಂಚ ನಕ್ಕದು ತೂದಿಪ್ಪ ಆಯ್ತಾ ಇನಿ ಮುಟ್ಟ ಪುಟ್ಟದು ಈತ ವರ್ಷ ಆಗ 35 ವರ್ಷ ಅನ್ನೋದನ್ನ ಒಂದುಂಡು ಇಂಚ ನಕ್ಕದು ತೂದಿಪ್ಪ ನೀರು ಪಂಡರ್ ನಾವು ಎಂಕಂದೇ ಸೃಷ್ಟಿ ಆಯ್ನ ಆನಾದಿತ್ತು ಭಾರಿ ಗುಣತ್ತ ಹುಡುಗಿ ಸತ್ಯ ಭಾರಿ ಗುಣತ್ತ ಬಂಡ ತರೆದೆರ್ಪುಜೆ ಕಾಂಡೇರ್ದ ಬಯ್ಯ ಮುಟ್ಟ ತರೆದೆರ್ಪುಜಿ ಹಿರಿಯಕ್ಕಲ್ನ ಬಗ್ಗೆ ಗೌರವ ಹಿರಿಯಕ್ಕಲ್ನ ಎದುರು ಯಾನ್ ತರೆದೆರ್ತು ಉಂಟು ನನ್ನ ಅಹಂಕಾರ ಮಲ್ತಲೆ ಕಾಯ್ಯ ಯಪ್ಪ ಇರು ಪಣ್ಣೆಗೆ ಪೋಡ್ತು ಲೋಕಜ್ಜಿ ಬಗ ಭಾರಿ ಗುಣತ್ತ ಹುಡುಗಿ ನಮ್ ಕಂಚಿನ ಗುಣತ್ತವೆ ಆವಡೈನಿ ಸರಿ ಕಣ್ಣು ಬುಲಾವುಜೆ ಎಂದು ಪಂಡ ಕಣ್ಣು ಬುಲಾಂಡವಲ್ಲ ಮಲೆ ಲೆಕ್ಕ ತೋಜುನೋ ಒಂದು ಆತ ಎಡ್ಡೆ ಹುಡುಗಿ ತುಲಿ ಇತ್ತ ಇತ್ತದ ಆಂಜೋಕುಲು ಕಮ್ಮಿ ಈತ ಎಲ್ಲಿ ಶಾಲೆಗೆ ಹೋಗೋಣ ಮಲೆ ಆಂಡ ದಿಕ್ಕುಜಿ ಆಸ್ತಿ ಮಾತ್ರ ದಾಲಜ್ಜಿ ಹುಡುಗಿ ಪಾಪದೆ ದಾಯಿ ಆಸ್ತಿ ದಾಯಿ ಬಣ್ಣಗ ಹಣತನ ಕೊಣತನ ಪೋಣ ಕೊಣಪನ ಕೊಣಪನ ಇತ ಎಂಕೆ ನಮ್ಮ ಈತ ಮಲ್ತು ಮಾಡ್ದೇರು ಮಲ್ತೇಜನ ಕೊಣತ್ತೆರ ಕೊಣತ್ತೆರ ನಾನು ತೆಲ್ಲ ಯಾನು ಕೊಣಪೆನ ಕೊಣಪನ ಎಂಕೆ ಇಪ್ಪುನ ಒರ್ತಿ ಮಗಲು ಒರ್ತಿ ಮಗಲು ಆಯ್ ಈರು ಪಣ್ಣಲೆ ಕಂದ ಗುಣತ್ತ ಉಡುಗೆಲ್ನಂಡ ಏನಾಡ್ದು ಬುಕ್ಕ ಏನ ತೂಪುಣ ಕೈಗಾರ ಬುರ್ನ ತೂಪುಡಾಗ್ಲೇರು ಆಂಡ ಒಂಜಿ ಆಯನ ಒಂಜಿ ಉಂದುಂಡು ಆಯನ ಒಂಜಿ ನಿಬಂಧನೆ ನಿಬಂಧನೆ ಪಂತೆ ಮದಿಮೆಗ್ ಎನಡದಾಲ ಪಣ ಇಜ್ಜಿ ದನಿಕ್ಲೆ ಅಂಚ ಪೊನ್ನ ಕೋಡಿ ದಾಖಲು ಮದ್ಮೆ ಅಲ್ತು ಕೊರ್ಪೇರು ನನ್ನ ಏನ್ ಮದ್ಮೆ ಅಪ್ಪೆ ಸೋಮಶೇಖರಣ್ಣ ಎಂಕಿ ಇಪ್ಪುಣ ಒಂಜಿ ಪೊಣ್ಣು ಯಾನಿಜ್ಜಿಂದ ಬೇತಾರೆಗಳನ್ನ ಬಂತು ಹಿರಿಯಗೆ ಪಣ್ಣದಾಯೇ ನಮ್ಮ ಪೊಣ್ಣು ಅವು ಈರ್ನ ಮಗಲ ಅವು ನಮ್ಮ ಪೊಣ್ಣು ಆರೊಂಜಿ ಕಾರ್ಯಕ್ರಮ ಬತ್ತಿಲ್ಲ ಇರೋದು ಎಪ್ಪುಣ ಸಮೇತ ಅಲ್ಪೇರು ಎನ್ನ ಅಪ್ಪೆ ತೀರುವ ನೆಡು ಬೊಜ್ಜದಾಗ ಇರೇ ಸಮೇತ ಎತ್ತುತ್ತೀರಿ ಅವು ಈರ್ನ ಅಪ್ಪೆತ್ತು ನಮ್ಮ ಅಪ್ಪೆ ಅಂಚಿನ ಸೋಮಶೇಖರಣ್ಣ ತುಲೆ ಈರು ಪಂಡ ಇಟ್ಟು ರಡ್ಡು ಬಾತೆ ರಡ್ಡಿ ಎಂಕ ಆಣಾಗ ಆಣಾದು ಪೊಣ್ಣಾಗ ಪೊಣ್ಣಾದು ಒಂಜಿ ಪೊಣ್ಣು ಮಗಳ ಇಪ್ಪುಣೆ ಕುಡ ಆಯ್ ಫಂತಿ ಖರ್ಚು ಆನೆ ದೂಪೆತ್ತ ಆಯ್ ಒಂಜಿ ಪಾತ್ರ ಅಂತ ಎಂಕ ಆಡಂಬರ ಪರ ಬೊಡ್ಚಿವಂತೆ ತುಲೆ ಇತ್ತದ ಜೋಕುಳು ತುಲೆ ಇತ್ತದ ಜೋಕುಳು ಬಂದಾಗ ಪೊಣ್ಣ ಕೊಡ್ತಾಯ ಮಲ್ಪಡು ಆನೆ ಕೊಡ್ತಾಯ ಅಲ್ಪಡು ಎನ್ನಾತು ಜನ ಬರ್ರೋಡು ಎಂಕ ಅಂಚಾವಡು ಇಂಚಾವಡು ತುಲೆ ಇಂಚಿನ ಆನೆ ಬಂಗಾರಲೆ ಕೊಂದು ಏರ್ತಿಕ್ಕು ಓಡೆ ಮುಟ್ಟ ಬಂಡ ನಿಖಲು ಮದ್ಮೆ ಮಲ್ತು ಕೊರ್ಲೆ ಮಣದಾನ ಹಿಡ್ದೊಕ್ಕ ನಿಖಲು ಬೋರ್ದು ನನ್ನ ಬತ್ತಿ ಜಿಲ್ಲ ತೊಂದ್ರೆ ಜೀನ್ ಅವು ಅಂಚ ಆಪುಡ ಅಂಚ ಆನ ಹುಡುಗನ ಅಂಚ ಅದ ಆಯ್ ಬಂದ್ಬಿಡ ತಪ್ಪ ತಾನ ಎಂಕೆನ್ನ ಮಗಲು ಆತ ಆತ ನಮ್ಮ ಎಲ್ಲ 60 ವಂಡಿ ಉಕ ಕೊಂಚ ಮಗೆ ಆತ ಆತ ಮರ್ದದ ಕೊಡಿ ತಲೆಕ ಒಂಜಿ ಪುಣತ್ತ ನಂಗೆ ಮುಡಿಯರ ಆಪುಡ ಆತ ಆತ ಜೋ ಜವನೇರ್ ದಾಲವನ್ ಬೇರೆ ಅವು ಈರ್ನ ಮಗಳತ್ತೆ ಅವು ಎನ್ನ ಪೊಣ್ಣು ಬಾಲೆ ಒಂಜಿ ಯಾರನ್ನ ಈರ್ನ ನಿಜವಾದ ಈರ್ನ ಮನಸ್ಸಾವು ಅತ್ತ ಈರ್ನ ಮನಸ್ಸಾವು ದಯಗಿಡ್ಡ ಆಲೆಕೊಡು ಎನ್ನ ಒರಿಯನತ್ತು ನಮ್ಮ ರಡ್ಡು ಜನ ತಮ್ಮನ ಸಾವು ಒಂದೇ ಲೆಕ್ಕ ಉಂಟು ಒಂದೇ ಲೆಕ್ಕ ರಡ್ಡು ಜನ ನಮ್ಮ ಸಮಾನ ಮನಸ್ಕೇರಿ ಸಾಮಾನ ಸಮಾನ ಮನಸ್ಕೇರಿ ಒರಿಯನ ಬಗ್ಗೆ ಒರಿ ತೆರಿಯೋ ಎಂಕ್ ಮಲ್ಲ ಶಬ್ದವರ ಓಲ್ ಬರ್ಪುಂಡು ಈರು ಮಲ್ಲವಲ್ಲೇನು ಪಾತಿರ್ತೀವಿ ಅಂತ ಆಲೈನ್ ಬೇರೆ ಮಲ್ಲವೇ ಈರು ದಾಲ ಹೊಡಿಚು ಆಡಿತ್ತೆ ನಮ್ಮ ಜಾತಕ ದಾಲಕ್ಕೆ ಜಾತಕ ಎಂಚಿನ ಜಾತಕ ಈರ ಕುಲ್ಲೆ ಮನಿ ಪದ್ದೆ ಅಂಚತ್ತು ಎಂಕಲ್ಲ ಕಾಲಡು ನಮಾಪುರ ಪುಟ್ಟನಾಗ ಜಾತಕ ಐತನ ಓಲಿತ್ತು ಯಾನು ಸೋಮವಾರ ಪುಟ್ಟುನಕ್ಕೆ ಎಂಕ ಸೋಮಶೇಖರ ಇಂದ ಬುಧಾರ ಇತ್ತನ ಆತ ಹಾಗಂಜನ ಈ ರೋಜು ಶನಿವಾರ ಹುಟ್ಟಿ ಅನ್ನ ಅತ್ತೆ ಮಧ್ಯಾಹ್ನ ತುಕ್ಕ ಬೇತೆ ಬುದಾರ್ಜಿ ತೋಡಿ ಬೊಡ್ಚಿ ಅಂಚ ಆಡ. ಸೈಯಡವು ಆ ಮದ್ಮೆ ನಿಗಂಟು ಮಲ್ಪಲೆ ಆ. ಬೊಕ್ಕ ಎಂಜಿನ ಪೊಣ್ಣು ತೂವರ ಪೋಪುನ ಬರ್ಪುನ ಕಾರ್ಯಕ್ರಮ ಅವು ಮಾತಾವುಂಡೆ ಕ್ರಮ ನಿಗಂಟುಂಡ ಓರೋ ಅಕ್ಲು ಪೊಣ್ಣು ತೀಯರ ಬರೋಡು ಆ. ಎಂಕಲೋರ ಆನು ತೀಯರ ಬೋಡು ಆ. ಐಡ್ದು ಬೊಕ್ಕ ಇತ್ತ ಅಕ್ಲೆ ಒಂಜಿ ಇಲ್ಲು ತೂವರ್ದಿಪ್ಪಿದೆ ಪೊಣ್ಣನ ಇಲ್ಲು ಪೊಣ್ಣನ ಇಲ್ಲು ಎಕ್ಕು ತೂವರ ದಾಲ ಬೊಡ್ಚಿ ಆ ನಿಕಲು ಇಲ್ಲು ತೂವರ ಉಂಡು ನನ್ನ ನಿಗಂಟು ಪನೋಡು ಎಂಕ್ಲೆ ದುಂಬೆ ದಾಯ ಪಂಡ ಆಗ ಇಲ್ಲು ಪಂಡ ಆಯೆ ಮಲ್ಲ ಇಲ್ಲತ್ತು ಎಲ್ಲಿ ಇಲ್ಲತ್ತ ಎಂಕ್ಲೆಗ್ ತೂವರ್ದಿಜ್ಜಿ ದಾನನ ಕೊಡ್ತಾಗ್ಲೆ ಎಲ್ಲ ಪೊಣ್ಣನ ಇಲ್ಲು ತೂವರ್ದ ಆಗ್ಲೇ ಗುಂಡು ಅಂಚ ಎಂಕ್ಲೆಗ್ ಪೊಣ್ಣು ಪೊರ್ಲು ತುಯ್ಯಡ ಇಲ್ಲು ಮಲ್ಲ ದಾದ ಸುಖ ಆತೆ ನೆಮ್ಮದಿ ಬೋಡು ಆವ್ ಬೊಕ ಒಂದು ಎಂಕ್ ಮದಿಮ್ಮಿತ್ತ ಓಳು ಇಂಚ ಮಲ್ಪುಕ ದೇವಸ್ಥಾನ ಮಲ್ಪುಗಣ ಅಥವಾ ಕಲ್ಯಾಣ ಮಂಟಪ ಅಡ ಅದು ಇಲ್ಲಲೇ ಮಲ್ಪುಗಣ ಮೂಲೆ ಎಂಕ್ ದಾದ ನಮ್ಮ ಇಲ್ಲಲ್ಲಿ ಅಯ್ಯೋ ದೇವರೇ ಈರ್ ತಾರಿದ ಮುದ್ದೆಲ್ದ ಮದ್ಮೇಲೆ ತೋರ್ಪರ್ಲ ಹ್ಯಾಪಿ ಅಂಚ ಆಪುಜಿ ನಮ್ಮ ಎದುರು ತಿಮಾರುಂಡು ಒಂಜಿ ದೊಂಪ ಬಾರ್ದೆ ಒಂಜಿ ಊರ್ದಾಗ್ಲೇ ಮಾತ ಒಂಜಿ ಮಗಲತ್ತ ಒಂಜಿ ಒಣಸು ಕೊರೊಡು ಊರ್ದಕ್ಲೆ ಕೊಂಜಿ ಮಗಲ ಅತಿ ಎಂಕೊಂಜಿ ಮಗಲತ್ತ ಊರ್ದಾಗ್ಲೇ ಒಂಜಿ ಒಣಸು ಕೊರೊಡು ಬಾರಿ ಗೌಜಿನ ಮದಿಮೆ ಆವಡು ಸರಿ. ಬೊಕ ಒಂಜಿ ರಡ್ಡಿನ ಕುದುಂಬೊಂಜಿ ಮದರೆಂಗಿ ಆವಡು ಆವ್ ಆವ್ ಮಾತ ಕೆಲವು ಜವನಿರು ಮಾತ ಎಂಚಿನ ಮಾತ ಮಲ್ಪರಂಡು ಪೂರ ಮಲ್ಪಲೆ ಯಾನ ಪನ್ಪಣಾತಿ ಪೊಕಾಡೆ ಆ ಮದ್ರಂಗಿಗೆ ಬಂದದ್ದು ದಾಯ ನಮ್ಮ ಸಂಸ್ಕೃತಿನ ನಮ್ಮನೆ ಹಾಲ್ ಮಲ್ಪುನು ಧರ್ಮಗು ತಾರೆದ ಮುದ್ದೆಲ್ದು ಮನ್ನದ ನೀವು ಒಂಜೆಕ್ಲ ತಾರೆದಿರ್ಪಾರ ಇದು ಸತ್ಯ ಬಂಡ ನಂಬಾರು ಯಾನುಂಡ ತೆರೆದಿನ ಬಾರಿ ಆಕ್ಷೇಪ ಮಲ್ಪಣೆ ಆ ದೆಕ್ ನಿಗ್ಗೋಲ್ದು ಆ ಇತ್ತನೇನು ಗುದ್ದು ನೀನು ಪಾಡೊಲ್ದು ಆ ಬೆಚ್ಚ ಬೊಣ್ಣಿಯೋಗು ನಾಯಿ ಕಾರು ಮಾಡ್ತು ಕೊಡ್ತಿಲ್ಲ ಡಿಗ್ಗಿ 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 ಅವು ನಮ್ಮ ಸಂಸ್ಕೃತಿಯ ಮುಖ ಮುಖ ಅವು ಉಂತಿ ಮುಕ್ಕಲ ಮುಗುಳು ಗುದ್ದು ಒಂದೇಪು ಅವು ಕೇಳಂಡಿ ಕೇಳಂದಿಪ್ಪಾಡು ನಮ್ಮ ಮದ್ರಂಗಿದಾನೆ ಪಿಲಿ ಬಾಡ್ದ ಇಲ್ಲಿ ಅತ್ತೆ ಅಂಚ ಇದ್ದೆ ಎನ್ನ ಮಕ್ಕಳನ್ನ ಮದಿಮೆ ಹೊಸ ಕ್ರಮ ಅಲ್ಪುಣೆ ಮದ್ರೆಗೆ ರಡ್ಡಿನ ದುಮ್ಮು ಅಲ್ತದೆ ಅಲ್ನೊಂಜಿ ಅಲ್ಲಿ ಪುಟ್ಟನಾಗ ಮತ ನಮ್ಮ ಎಂಕ್ಲ ವರ್ಷಲ ಒಂಜಿ ಅಲ್ನಲ್ಲಿ ಕೊಡೊಂಜಿ ಪೂಜೆ ಮತ ಮಲ್ಪವ ಬಯ್ಯಾನಾಗ ಒಂಜಿ ಪೂಜೆ ಪೂಜೆ. ಗೋದೋಲಿ ಮುಡ್ತೋಡು ಐಡ್ದು ಬೊಕ್ಕೊಂಜಿ ಪೊರ್ಲುದ ಭಜನೆ ಭಜನೆ. ಒಂಜಿ ನಾಲೈದು ಕೂಟೋದಕ್ಲು ನಗರ ಭಜನೆ ನಗರ ಭಜನೆ ಎತ್ತಿ ಕುಣಿತ ಇಲ್ಲಲ್ಲಿ ಕುಣಿತ ಭಜನೆ ಕುಣಿತ ಭಜನೆ ಅಂದು ಮಾತ ಕುಳ್ಳುದು ಅನ್ ಬಾರ ಕೃಷ್ಣ ಬಾರ ಕೃಷ್ಣ ಓ ನಲಿಪುಗ ಅಂಚ ಒಂಜಿ ಭಜನೆ ಭಜನೆ ಅದು ಒಂಜಿ ಮಾತ ಅನ್ನ ಸಂತರ್ಪಣೆ ಒಂಜಿ ಮಾತೆಲ್ಲ ಒಂಜಿ ತರಕಾರಿ ಪೊರ್ಲುದ ರಡ್ಡು ಒಣಸು ಮಲ್ತದು ಮಾತ ಒಂಜಿ ಮದ್ರಂಗಿ ದೀದ್ ಅಂಚ ಬುಕ್ಕ ರಡ್ಡಿನ ಕರಿದು ಮದಿಮೆ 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 ಅಂಚನೆ ಪೂರ ಬಾರಿ ಪೊರ್ಲುಡು ಮಾತ ನಮ್ಮ ಕ್ರಮಟ್ಟೆ ಅವಡು ಆಯ ಬಂಡಿ ಇಂಬಿಯ ಬಂಡೆ ಅಂತ ಎಂಗ್ಲ ಕುಟುಂಬದ ಗುರಿಕಾರರು ಪೂರ ಬರ್ಪೇರು ಆರು ಬಲ್ಲೆ ಕೊಲಿಂಜಿ ಪೊರ್ಲುಡು ಆವಡು ಬೇರೆ ಈರ್ನ ಏತ್ ಈರೆಗೆ ಎಂಚಿನ ಆವಡು ಈರೆಗೆ ಮದಿಮೆಗೆ ಈರ್ನ ಕೊರ್ಪುನ ಕೊರ್ಪೇನೆ ಈರೆಗೆ ಒಂಜಿ ತುತ್ತೈತಲ್ಲ ಅಲೆ ಕೊಡು ಬೇತೇನೆ ಎಂಗ್ಲ ಜವಳಿ ದೆಪ್ಪುನಾಗ ಇರ್ಲ ಬರೋಡು ಯಾನೆ ಸತ್ಯವನ್ ಬಾಚನ್ನ ಇಲ್ಲಿ ಯಾನ್ ಪಂಡ ಹೆಚ್ಚಾವು ಯಾನೆ ನಿಜವಾದ ನೆಕ್ ಬಾಕಿದ ಕೊಡ್ಡಿ ಯಾನ್ ಪೊಣ್ಣು ತೂಪುನ ಪೊದು ಮಲ್ಪುನ ಪಣವುಗು ಬೋಡ ದಾದಿಪ್ಪು ಅಂಡ ಈರ್ನಲ್ಪ ದೇವೇರ್ನ ಜನ್ ಯಾನ್ ಪಣವುಗು ಬೋಡ ದತ್ತು ಅಂದಪ್ಪ ದಾಯ ಬಂಡ ಹಾಲು ಈರ್ನ ಮಗಲತ್ತು ಅವು ಎನ್ನ ಬಾಲೆ the ಲೆಕ್ಕ ಆಡಿ ಈರ್ನ ಮನಸ್ಸು ತುಲೆ ನಮ್ಮ ಏಪಲ ನೆರೆ ಕರೆ ಒಂಜಿ ವಿಶ್ವಾಸ ಇಂಚ ಎಂಕ ಇಕ್ಕು ಖುಷಿ ನಿಜಲಲ್ಲಿ ದಲ್ಲಾಳಿ ಪಡ ಬೇತ ದಲ್ಲಾಳಿ ಕುಜ ಆತಿ ನಮ್ಕ ವಿಶ್ವಾಸದಾಗ್ಲ ನಂಕು ಗೊತ್ತಿತ್ತು ಅವಡು ಒಂಜಿ ಪೆತ್ತ ಕಣ್ಣನಾಗ ಒಂಜಿ ಪೊಣ್ಣನು ಕೊರ್ನಾಗ ನಂಕು ಗೊತ್ತಿತ್ತನಗಳ ಮೂಲಕ ಸಂಬಂಧ ಅಂಡ ಎಡ್ಡೆ ಒಂಜಿ ಇಲ್ಲು ಕಟ್ನಾಗ ಖಂಡಿತ ಅವೇ ಈರೆ ತುತ್ತೈತಲ್ಲ ಒಂಜಿ ಜೊತೆ ಅಂಕಲಲ್ಲೇ ಕೊಡದೆ ಪೆರಂಡಿ ಅವೇ ಈರೆ ಬೊಲ್ದಾವತ್ತ ಬೊಲ್ದು ಅತಿ ಹೆಚ್ಚಾದ ಮಾತೆರೆಗ್ಲ ಬೊಲ್ದೆ ಅಜ್ಜ ತಿರು ಮದಿಮೆ ಬರ ಬೊಲ್ದು ತುತ್ತುವರತ ಅತ್ತೆ ಯಾನ್ ಬೊಲ್ದು ತುತ್ತ ಅಂದೆ ಬೊಕ್ಕ ಕಡೆಗೆ ನಮಕ್ ಬೋಡಪ್ಪನ ಬೊಲ್ದೆ ಅತ್ತೆ ಅಂದ ಬೊಲ್ದು ಲುಂಗಿಲ್ಲ ಬೊಕ್ಕ ಇಂಚಿನ ಉದ್ದಾಗಾಯ್ತು ಅಜ್ಜಿ ಪೊರ್ಲುದ ದೆಪ್ಪು ನಿಕ್ಲ ಅಂಚಪುರ ಆತ ಬಂಗಾರ ನಡ್ದು ಏನನ ಸೀದಾ ಅಂಗಡಿಗೆ ತೋಲಿ ಬೊಲ್ದು ಗುಂಟು ಎಂಕ್ ಪಾಡ್ಲೆ ಪಾಡ್ದು ಎಂಚೆಂಚ ಬೋರ್ದು ನಿಗಂಟ ಅಲ್ಪನೆ ಮಲ್ತದು ಅಲ್ಪನೆ ಕತ್ತೆರ್ದು ಪೊಲ್ಲದು ಗೊರ್ಲಿ ಅವು ಆವು ದಯವಂಡ ಅಲತ್ತೆಗೆ ಪುರ ಎಡ್ಡೆಲ ಇಜಿನ ಹಿರೇ ಕೊಣಪುಣ ಎಲ್ಲಿ ಆಪುಣ ಪಿರೋರ ಕಣಪುಣ ಮಲ್ಲೆ ಮಲ್ಲೆ ಅಪ್ಪ ನಾನು ನಿಗಲ್ ಮೂಲ ಪೂರ ಯಾವ ಸ್ಟ್ಯಾಂಡ್ ಬರ್ಪೆ ಯಾನ್ ಎಲ್ಲ ಈ ತಿಕ್ಕು ಎಲ್ಲಿ ಯಾನ್ ಎಲ್ಲ ಬರ್ಪೆ ಅವಳು ಇರ್ನ ಕಡಗ ಸರಿ. ಅಯ್ಯೋ ದೇವರೇ ಭಾರಿ ಖುಷಿ ಅಂಡಾವೆ ಯಾನಿ ಈರೆಗೊಂಜಿ ಧನ್ಯವಾದ ಸಮರ್ಪಣೆ ಮಲ್ಪೊಣದು ವೈದ್ಯ ಧನ್ಯವಾದ ಸಮರ್ಪಣೆ ಮಲ್ಪರೈತ ಮುಗ್ಗಿದು ನಿಂದಿಯರ್ ಬನ್ನೆ ಯಾನಿಕ್ ಅಂಚತ್ತು ಬೊಕ ಇರು ಪಾತೆರ್ದ ಒಂಜಿ ಪುದು ಮಲ್ತಾರ ಅಂದು ಮದಿಮೆ ಪುರ ಬಾರಿ ಗಮ್ಮತ್ತು ಗೌಜಿದ ಅಂದು ಮಾರೆ ಮದಿಮೆ ಅದು ಒಂಜಿ ತಿಂಗಳಾನ ಮಾರೆ ಆಣ ಸುದ್ದಿಲ ಇಜ್ಜಿ ಮಾರೆ ಓಡಿ ಇವಾಗ ಕೋನೆರ್ದು ಬಿದೈವರು ಬುಜಿ ಎಂಚಿ ಸೈಪೇನ ಒಂಜಿ ತಿಂಗಳು ಎಂಚಿನ ಮಾರೆ ಆಕಲು ಒಲ್ಲ ಇಲ್ಲದ ಕೋಣೆದವಲ ಎಂಚಿನ ಎಂಚಿನ ರಡ್ಡ ಜನಲ ಪಕ್ಕಸಗ್ ಬಲ್ಲುಬಾಡು ಉಂಡೇರ ಮಿನಿ ಪಕ್ಕಸಗ್ ಬಲ್ಲುಬಾಡು ಅನ್ನತ್ತ ಕನ್ನೆ ಮುಚ್ಚಲೆಗ ಬೊಂದುಲ್ಲೇರ ಅಂದ ಒರಿ ಅಡೆಂಗದ ಗುಲ್ಲುದು ನೈತಿ ಕೀಜೆದೋ ಜೋಡು ನಾಡೊಂದುಲ್ಲೇರ ಒಂದು ತಿಂಗಳು ದಿಂಚಿ ಅತ ಬಹುಶಃ ಎಂಚಿನ ಅವಸ್ಥೆ ಮಾರೆ ಗಡಂಗಗ್ ಬಯ್ಯಾಣಗ ಗಡಂಗದಂಚಿ ಓರುಂತಿ ಇತ್ತೆ ಆಯಲ ಇಜ್ಜಿ ಯಾನ್ ಲಜ್ಜ ಯಾಲ ಬಿಡ್ತೇನೆ ಬುಡಿಯನ ಆಯ ಪರ್ಪಿನೇನು ಬಿಡ್ತೆ ಮದಿಮೆದ ದುಮ್ಮನಾನಿ ಬಿಡ್ತೆ ಮರ್ಲಾಡಿಕೆ ಆಯ ಬುಡಾಡು ಇದಾಯ ಬಿಡ್ತೀನಿ ಯಾನ್ ಬಿಡ್ತೀನಿ ಬಂಡ ಆಯ ಬುಡ್ನಾಗ ಎಂಕಲ್ ಏಪಲ ಒಟ್ಟುಗು ಹೋಪಿನಕ್ಲತ್ತ ಎಂಕ ಒಟ್ಟುಗು ಜತೆಟ್ಟು ಒರಿ ಇಜ್ಜೆಂದಾಂಡ ಎಂಕ ಎನ್ನದಾಲ ಇಪ್ಪು ಅಂದ ಅಂಚೆ ಆಯ ಬುಡ್ನಾಗ ಯಾನ ಬುಡ್ಡೆ ನಿಕ್ಕು ಯಾನೊಂಜಿ ವಿಷಯ ಪನ್ಪಮ್ಮ ಎನ್ನ ಪೊಪ್ಪ ಎನ್ನ ಅಮ್ಮೇರು ಬಡಂಗಿತ್ತ ರಡ್ಡು ಜನನ ಪೊಪ್ಪಲ ಅಮ್ಮೇರು. ಪೊಪ್ಪಲ ಅಮ್ಮೇರಲ್ಲ ಒರಿ ಒರಿ. ಒರಿ ಅರೆ ಬೇತೆ ಬೇತೆ ನಮ್ಮನೇಲಿ ತೊಂತ ಯಾನ ಅಮ್ಮೇರ ನೋಡಂತೆ ಮೆಗ್ಗೆ ಪೊಪ್ಪ ಅನ್ ಮನ್ಪು ಅಂಚೆ ಪೂರ ಬೇತೆ ಬೇತೆ ಎಲ್ಲ ತೊಂತ. ಕೊಡೋರಿ ತೀರ್ಥ ರೂಪ ತೀರ್ಥ ರೂಪೇರು ಅಂಚೆ ಎಂಕ್ಲು ಒಂಚೆ ಒಟ್ಟಿಗೆ 12 ಜನ ಜೋಕ್ಲತ್ತ 12 ಜನ 12 ಜನ ಓ ರಾಮ ನಿಖಲ ಒಂಜಿ ಗೊಬ್ಬುನ ತಂಡೋನೆ ಮಲ್ಪೊಲಿ ಅಂದ್ ಎನ್ನ ಅಮ್ಮೇರೆ ಬೇತೆ ದಾಲ ಬೇಲೆ ಇಜ್ಜಾನ ರಡ್ಡು ಗಡಂಗಿತ್ತು ಪುರ್ಸೋತಿತ್ತು ಆಂಡೆ ಸಯ್ಯಡವು ಅವು ವಿಷಯ ಆಯ್ತು ಅಂದ ಯಾನ್ ಈ ವಿಷಯ ಪನ್ಪುಣ ಅಮ್ಮೇರನ ವಿಷಯ ಪನ್ಪಕೇನ್ ಎನ್ನ ಅಮ್ಮೇರೆ ಗಡಂಗಿತ್ತರ ಪರಂದಿತ್ತರ ಒಂಜಿನ ಏರ ಪಂಡೇರು ಇರು ನನ್ನ ಪರ್ರಬಲ್ಲಿ ಶೇಖರನ್ನ ಇರೆಗ ಬುಡೋಡು ಬುಡಿರು ಅಮ್ಮೇರು ಉಂತ ಇನ್ನಿ ಉಂತ ಇರಿ ಉಂತ ಇನ್ನಿ ಮುಟ್ಟನ್ನೇ ಇಜ್ಜಿ ಅವ 15 ದಿನ ದಾಲಜ್ಜಿ ಚಕ್ಲ ಒಂದು ಕುಸಲ ವಾತಾರ ಒಂದು ಇಲ್ಲ ಅಂಚ ಎನ್ನೊಂಜಿ ಕಾಲೋಡಿ ಯಾನ್ ದುಮ್ಮೊಂಜಿ ಪರೊಂದಿತ್ತ ಅದೇಗಿ ಪುಡ್ಕ ಈಗ ತಿಗಾಲೆ ಬಿಡಿಯೋದು ಸೈತಣ್ಣಿ ಅದಕ್ಕೆ ಕೂಡ ಅಪ್ಪಗ ಯಾನ ಎಲ್ಲ ಹಿಡಿದು ಶುರು ಮಾಡ್ಬೋಯನಪ್ಪ ಮಾಲ್ಪಡು ಹೊರನೆ ಬಿಟ್ರವಲ್ಲಿ ಅತ. ಹೊರನೆ ಬಿಟ್ರವಲ್ಲಿ ಯಾನ್ ಹೊರನೆ ಒಂಜಿ- ಬುಡ್ನ ಅವು ನಮ್ಮ ಹೃದಯ ಉಂಡು ಉಂಡೆ ಸೊಂಟೊಡ್ದಾಲ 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 ಉಂಡು. ಇಜಿನ ಸೈಪೈತೆ ಪಟಂಕ ಪಟಂಕ ಸೈಪೆ ನನ್ನ ಉಲಾಯ್ ಬೆಲ ಉಲಾಯ್ ಬೆಲ ಅಲ್ಪ ಕುಜಿಲಿಡು ಇಪ್ಪೋಡು ಬೆಲ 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 ಬೆಲ. ಎನ್ನ ಪಾಲುಗಿಲ್ದೆ ನಿನ್ನನ್ನು ಇಂಕೆ ಸೃಷ್ಟಿ ಮಲ್ದೆನಾ ಎನ್ನ ಬದುಕು ಗೊಲ್ಜಿ ತುಡರ ಬೊಳ್ಪು ನಿಚ್ಚ ಅರ್ಲುನಾ ಎನ್ನ ಪಾಲುಗಿಲ್ದೆ ನಿನ್ನನ್ನು ಇಂಕೆ ಸೃಷ್ಟಿ ಮಲ್ದೆನಾ ಎನ್ನ ಬದುಕು ಗೊಲ್ಜಿ ತುಡರ ಬೊಳ್ಪು ನಿಚ್ಚ ಅರ್ಲುನಾ ನನ್ನ ಪೂರಾ பொல்லையாக உடலரங்கு சாரா உடலாசெனு ಬಲ ಕೂಡುಗ ಒಟ್ಟು ಸೇರುಗ ಎನ್ನ ಪಾಲುಗೆಲ್ದೆ ನಿನ್ನನ್ನು ಇಂಗೆ ಸೃಷ್ಟಿ ಮಲ್ದೆನಾ ಎನ್ನ ಬದುಕು ಗೊಂಜಿ ತುಡರ ಬೊಳ್ಪು ನಿಚ್ಚ ಕಲ್ತೆನಾ ಎನ್ನ ಪಾಲುಗೆಲ್ದೆ ನಿನ್ನನ್ನು ಇಂಗೆ ಸೃಷ್ಟಿ ಮಲ್ದೆನಾ ಎನ್ನ ಬದುಕು ಗೊಂಜಿ ತುಡರ ಬೊಳ್ಪು ನಿಚ್ಚ ಅರ್ಲುನಾ. ಈ ಬಲ ಈ ಆತಜ ನಿನ್ನ ನನ್ನಲ್ಲವು ಎಂಚಿನ ಒಂಜಿ ತಿಂಗಳಾಂಡ್ ಪಿದಾಯಿ ಬರಂದೆ ದಾನೆ ದಾನೆನಾ ಈಗಲೂ ಒಂಜಿ ತಿಂಗಳು ಹಿಡ್ದಿಂಚಿ ಒಂದು ಒಂಜೇ ಪದವಣ ಅಂತ ತತ್ತಿ ಅವು ದಿನಕ್ಕೊಂಜಿ ಪದ ಅಂದಿ ಇಂದೇ ದನಿಕುಲು ದನಿ ಎಂಚಿನಲ್ಲ, ಆ ಪದಕ್ಕೂ ಮುಕ್ಕುಲ ಐಜಿ. ದನಿಕುಲು ಎಂಚೊಲ್ಲಾರು ಉಳ್ಳೆ ಮಾರೆ ಅಂಚಿ ಸೈ ಅಂದಂಚಿ ಬದುಕ ಯಾನವು ದುಂಬು ಮುರಂಡ ಮದಿಮೆದ ಪಗದ ಆಟಿಲ್ದ ಆಯ್ತಣ್ಣಿತ್ತ ಮತ್ತೆ ಸುಮಾರು ಕಾಸು ಕೊರ್ರಿ ಎತ್ತುಂಡು ಅವ ಮತ್ತ ಅಂಚೆ ಇಂಚು ಮತ್ತ ಮಲ್ತದ ಬುಕ್ಕ ಕಾಲು ಒರ್ತಿಲ್ಲ ಪುಣತ ಇಲ್ಲ ಅಂದ್ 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 ಅಂದ್. ಅಂಚೆ ಅದು ನನ್ನತ್ತೆ ಯಾನ ಅವ್ವೇ ಎಂಬಿಯಡ ಕೇಂಡೆ ಗಡಂಗ ತಲ್ಪ ದಾನೆ ತೋಜ್ಜೆ ಈ ದಾನೆ ಗಡಂಗ ದಂಚು ದಾನೆ ವರ್ತಿಜ ನಿಜ್ಯಾನೆ ಒಂಚೂರು ಕಡಿಮೆ ಆಯ್ತೆ ಇನ್ನ ಅವ ಏನ್ ಮುರಣಿ ಸುಮಾರು ಕುಪ್ಪಿತ್ತಿನತೆ ದುಂಬುದ ಅಂದಿ ಆಯ್ತಾ ಇನ್ನು ಮಾಯ್ತು ಬರೀತೀನಿ ಮತ್ತೆ ಓದಿಯೆ ಹಾ. ಆಯ್ತು ಬರೆದಿತ್ತಿನಿ ಮದ್ಯಪಾನ ಆರೋಗ್ಯಕ್ಕೆ ಹಾನಿಕಾರಕ ಅಂಚವು ಕುಪ್ಪಿಡೆ ಬರೆದುಪ್ಪುನಗ ಅಪಗ ಉಲೈ ಕರ್ಲುಡು ಎಂಚ ಮರ್ಲ ಮಾರಾಣಿಕ್ ಅವು ಅಕುಲ್ ದಾಯ ಬರೆಪುನು ಅವು ಲೆಕ್ಕೊರ್ದು ಹೆಚ್ಚ ಬರ್ನಾಗ ಮಾತ್ರ ಬಕ ಅಂತ ಬಕ ನಮ ಚೂರು ಚೂರು ಬರ್ತದೆ. ಚೂರ್ ಚೂರ್ ಬರುವಂತ ಬೊಕ ಒರ್ರೋಣೆ ಉಂತವರ ಬಲ್ಲಿ ಬಕ ಒರ್ರೋಣೆ ಉಂತನ್ನ ಭಾರಿ ಆಪತ್ತ ಬೋರ್ ಚಾಂಡಲ ಅಲ್ಪ ಬುಕ್ಕ ಅಲ್ಲ ಅಮ್ಮಿರೆನ್ನ ಮಾಮನ್ನೆ ಮತ ಪಂಡೇರ್ ಮತ. ಒಂತೆ ಒಂತೆ ಪಾರೋಲಿ ಅತ್ತಿ ಒಂತಂತ ನಿಕ್ಕ ಮರ್ಲಾಣಿಕ್ ಅರೆ ಗುತ್ತುಜ್ಜೆತ್ತ ಅಲ್ಲ ಅಮ್ಮಿರಿ ಗುತ್ತುಜ್ಜಿ ಅಲ್ಲ. ಪರ್ಪುನ ಮತ ಅಲ್ಲ ಅಮ್ಮೆ. ಕೇಂಡೇರಂಡ ಪರ್ಪುನ ಅಭ್ಯಾಸ ಮಿನಿಂಡ ನಾವು ಇಜ್ಜಿನಂಡೆ ಈ ಇಲ್ಲಲ್ಲ ಬರೋಡ್ಚಿಯ ಈ ಗಡಂಗದಡೆ ಬಲ ಅಂದೆ ಬೋರ್ಚಿ ಅಂಕ ಅವು ಬುಕ್ಕ ಒಂಜಿ ಒಂಜಿ ಮುಪ್ಪ ಮೂಸುನಾಂಡ್ ಬುಕ್ಕ ಎಂಕ್ ಏತ್ ಮುಗಿಂಡಲ ಇಂಬ್ಯಾ ಯಾನ ಪೊಕ್ಕಡೆ ಯಾನ ಕುಸಾಲ್ ಪನ್ಪುಣತ್ತು ಎನ್ನಮ್ಮೇರು ಸೈತನೆಂಚ ಗೊತ್ತುಂಡ ಎಂಚ ಆ ರಾಣಮ್ಮನೆ ನಿಂಗೊಂತೇರು ಒರೋನೆ ಬುಡ್ನ ತೀರ್ಪು ಒರೋನೆ ಬುಡೋ ಬುಡ್ದಿತ್ತನಾರು ಕುಲವನ್ ನಿಂಚ ಕುಸಾಲ್ ಬಾತೆರಂದುಲ್ಲ ಮಾರ ಬಯ್ಯಾನಾಗ ಅಡೆಗೆ ಅಡೆಗೆ ಎಂಕುಂಬೇರು ಜ್ಞಾನೋದಯ ಮಲ್ತು ನೀ ಎಂಕ್ಲೆ ಪುಣಮಿ ಪಾರ ಬಂಗಾತನ ಮರ ಕೈ ಇಂಚೆನೆ ಪರಪಣ ಒಕ್ಕ ಪುಣತ್ತ ಕೈ ನಿಂಚ ತಿರ್ತು ಜಗ್ಗಾರ ಏನೇ ಬೋಡಿ ಎಂಕ್ಲೆ ಮೀಪಾಯಿನ ಅವಸ್ಥೆ ಬೊಕ್ಕ ಕಾರ್ ಗಿಂಚ ಬಲ್ಲ ಬಾರ್ದು ಕೆದಕು ಮೀಪಾಯಿಂದ ಮುರ್ಕ ಅದ್ದಿತ್ತು ಮೀಪಾಯಿಂದ ಚಂಡಿ ಗುಂಚಿ ಅಂತ ಒಚ್ಚೋಣ ಒಚ್ಚಾರೆ ಎಂಚಿಲೆ ಬಾರೇನು ಮೀಪ ಅದು ಮೀಪಾಯಿಂದ ಚಂಡಿ ಉಂಟು ಅಂತ ಒಚ್ಚೋಣ. ಅಂಚ ಒಂಜಿ ಈ ಪರ್ಪಣ ಬುಡಿಯನ್ನ ನನ್ನ ಎಡ್ಡೆ ಯಾನ ಇಟ್ಟು ದಾಲ ಎನ್ನ ಒಂದಿಜ್ಜಿ ದಾಯ ಬಣ್ಣ ನಿಕ್ಕೆ ಎಡ್ಡೆ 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 ಮದುವೆ ಬೊಕ್ಕ ಪರ್ಪಣ ಬುಡೋಡು ಎಲ್ಲ ಬರ್ಪಿ ತಿಂಗಳು ಬುಕ್ಕದ ತಿಂಗಳು ಆಲ್ನ ಪುಟ್ನ ದಿನಗೆ ಅಂಚ ಐಕೊಂಚ ಬಂಗಾರ ಕೊರುವುದು ಅಂದ ಎಡ್ಡೆ ವಿಷಯ ನು ಮ್ಯಾನ ಮದಿಮೆದಲ್ಲ ಕೊಡ್ ನಮಕ್ಕ ದಾಲ ಗಮ್ಮತ್ತಿಜ್ಜ ದಾಲ ಕುಲ್ಲ ಅವಿಜ್ಜ ಮದುವೆ ಮದಿಮೆ ಮುರನಿ ಇತ್ತನತೆ ಗಮ್ಮತ್ ಗಮ್ಮತ್ ಇತ್ತನಲ್ಲ ಎಂಕ್ಲೆ ಒಣಸು ಮಾತ ಕಡೆಗೆ ನಿಕ್ಕಲು ಮಾತ ಉನ್ನಂದೆ ಬ್ರಹ್ಮಚಾರಿಲೇನ ಕೂಟ ಅನ್ನೋ ಮಲ್ಪು ಐಕ್ ಬೇತೆ ಬೇತೆ ಭಾಷೆಡ್ ಬೇತೆ ಬೇತೆ ಪುದಾರ್ ಉಂಡು ಎಂಕಲ್ನ ಕನ್ನಡೋಡು ಐಕ್ ಬ್ರಹ್ಮಚಾರಿಲೇನ ಕೂಟ ಐನೊಂಜಿ ಮಲ್ಪು ಗಡಮ ನಿನ್ನ ಲೆಕ್ಕ ಇನಿ ಬಯ್ಯಾಡು ಒಂಜಿ ಗಡಂಗಡು ಒಂಜೊಂಜಿ ತಕನ ಅತಿ ಎಂಕ್ ಬುಡ್ಚಿ ಈ ಬರುಚಿ ಈ ಬತ್ತು ಕುಲ್ಲೆ ಈ ಬತ್ತು ಕುಳ್ಳು ಕುಳ್ಳೆ ದುಡ್ಡು ಕುಳ್ಳುದು ಉಪ್ಪಡು ನಕ್ಕೆ ಅಂಡ ದುಡ್ಡು ಏನು ಕೊಡು ಬೆಳ ಬಲೆ ಯಾನಂಜೆ ದಣಿಗಳು ಒಂಜಿ ಬಂದಿದೆ ಬಂದಿದೆ ಉಂತ್ಲೆ ಉಂತ್ಲೆ ಹೊಸ ಹೊಸ ಬುಡಿದ್ದೆ ಹೊಸ ಬುಡಿ ಎಂಕ್ಲ ಗೊತ್ತುಂಡು ಮಾರೆ ಒಂಚೂರು ನೀರು ಕೊಣರ ಅವನು ಬಾಜೆಲ್ಲ ದಾಲ ಅಸರ್ ಬೋರ್ಡ್ಗೆ ನಕ್ಲಿಗೆ ಮಕ್ಕಳಿಗೆ ಆನ್ಸರ್ ಬೋರ್ಡ್ಗೆ ಆಲ್ಸಾರ್ ಅತ್ಯ ಅಸಾರು ಗೊತ್ತಾರೆ ಆಲ್ಸಾರ್ ದೊಡ್ಡದ ಪಸ ಆಗಿದ್ದು ನಿಮ್ಗೆ ಪಾತೇರ್ ಪಾತೇರ್ ಕಾಲ ನನ್ನ ಪಾಲ್ಗಿಂದ ನಿನ್ನನ ಇಂಕ ಸೃಷ್ಟಿ ಎನ್ನ ಪಾಲ್ಗಿಂದ ನಿನ್ನ ಇಂಕ ಸೃಷ್ಟಿ ಮಲ್ದಿನ ಎನ್ನ ಬದುಕು ಗೊಂಜಿ ತುಡರ ಬೊಳ್ಪು ನಿಚ್ಚಗಲ್ಲ ಎನ್ನ ಬದುಕು ಗೊಂಜಿ ತುಡರ ಒಂದು ಪಕ್ಷಪಾತದ ಪ್ರಾಥಮಿಕ ಹಂತ ಚಣಿಲ್ದಲೆ ಕಾಣ್ಪುಂದಾನೆ ನಿಲ್ದಲೆ ದಾದನ ಎಂಕೊಂಜಿ ಎಂಜಿದ್ ಬೋನು ಬಾಜೆಲಿ ಕಪ್ಪು ಉಡ್ಕೊಳತ್ ಕೊರಿಯಾದು ಕಪ್ಪು ಇಟ್ಕೊಳತ್ ಕೊರಿಯಾದು ಬಾಜೆಲಿ ಕಪ್ಪು ದೆಟ್ಟು ಹಾಯ್ പറഞ്ഞ ಬಿಡ್ತಿಲ್ಲ ಸರಿ ಎತ್ತಿ ನಾನು ಸರಿಯಾ ಪೂಜಿ ಮುರನಿ ಮದಿಮೆ ಗುಡಿಗಿರಿ ಹತ್ರ ಪದ್ರಾಡು ಬೈದು ನಂಚೆ ನೀರ್ಲ ಪರ್ದು ದೀತನ ಪದ್ರಾಡು ಬೈದು ಪದ್ರಾಡು ಹೆಚ್ಚಿನ ಸಕ್ಕರೆ ಹೊಡೆದಿಲ್ಲ ನನಗೆ ಬೊಕ ಅದಕ್ಕೆ ಸಕ್ಕರೆ ಅವು ಬೆರಕೆ ಅಂತದೆ ಬರ್ಪುಂಡು ನೀರು ಮೈಪುಂಡು ಕೊರ್ಪುಂಡು ಅಂದ ಸೆಡಿಯಾರ ಸೆಡಿಯಾರ ಸರಿ ನೆಂಚಿನ ಬಾಜೆಲ್ ಹತ್ತು ಮಾರಾಯ ಒಂದು ಒಂದು ಅಮೃತ ಅಮ್ಮುತ್ರ ಅಮ್ಮು ಅಮ್ಮು ಪರೊಂದಿಪ್ಪಣ ಸರಿ ಎಂಕ ಎಂಕ ಬರ್ಪು ಜೊತೆ ಅಮೃತ ಅಂದು ಜಿಗರು ಆಲ್ಡದೆ ತೊಂದು ಈ ನಿನ್ನಡ ಕೊರ್ಪುಣ್ಣ ಬರೋಣ ನಮ್ಮ ಮೂಲುಂದ ಒಂದು ಕಪ್ಪು ಅದು ಪದ ಕೋಟಿ ಪದ ಎನ್ನ ಪಾಲ್ಗಿಂದ ನಿನ್ನನ್ನು ಇಂಕ ಸೃಷ್ಟಿ ಮಲ್ದೆನ ಎನ್ನ ಪಾಲ್ಗಿಂದ ನಿನ್ನನ್ನು ಇಂಕ ಸೃಷ್ಟಿ ಮಲ್ದೆನ ಎನ್ನ ಬದುಕು ಗೋಜಿ ತುಡರ ಬೊಳ್ಬು ನಿಚ್ಚ ಅರ್ಲುನ ಲಾಲಾಜಿ ಮಾತ ವಿಷಯ ಅಪಂಡ ಪಾಪುಣ್ಣತ ಏನ್ ಪೋದ್ ಬರ್ತಾವ ಗಮ್ಮತ್ತುಂಡು ಪೋದ್ ಬರ್ಪ ಅಪಂಡ ಪಿದಾಡ್ಗತ್ತ ಎಂಕಲ್ ಇಲ್ಲ ಏರ್ಲ ಜರಿ ದಾರಂದ ಹೋಗ್ಬೇಡ ಪೋಯ್ ಎನ್ನ ಪಾಲ್ಗಿಂದ ನಿನ್ನನ್ನು ಇಂಕ ಸೃಷ್ಟಿ ಮಲ್ದೆನ ಕೋಡಿ ಕೋಡಿ ತಿರ್ಕೊಂತುಂಟು ಮಾಡಿದಂಚಿ ಮಿನ್ಕೊಂತುಂಟು ಊರ ಪುರ ಪುಳ್ಳ ಗಂಡು ಲಕ್ಕಲೆ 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 ಮಾರ ಬರಂದೆ ಹೊಸ ಗೊಜ್ಜಿಲ್ಲ ಒಂಜಿ ಎಡ್ಡೆ ಪದ ಬಾಣು ನನ್ನ ಲೆಕ್ಕೊಂಜಿ ಪದ ಮೇಣ ಮದಿಮೆದ ಲೆಕ್ಕೊಡು ನಮ್ಮ ಒಂಜಿ ಮಾತೆರ್ಲ ಒಂಜಿ ಎಡ್ಡೆ ಪುಣ್ಯದ ಕಾರ್ಯಕ್ಕೂ ಕೈಗೊಂದು ಸೇರೊಂದನ ಪೊರ್ತು ಅಪಂಡ ದರಿಪುಗತ ಎಂಚಿ ಬೊಡ್ಚಿ ಬೊಡ್ಚಿ ಕೊರಟೆ ಆರ್ತದೆ ನನ್ನ ದರಿಪೆರೆ ದರ್ದು ಕೂಡ ಐಕ್ ನಾದ್ ಬಾರ ಅಂಚತ್ತ ಮಾರಾಯ నేను ಕರ್ರನ್ ದರಿಪುಗತ್ತ ಅವನ್ನಿ ತೂ ಬೇರೆ ಸೋಮರಸ ಸೋಮರಸ ಗೋಂಕುದ ಏರಗಿ ನಿಕ್ಕು ಇಂದ ಒಂದು ನಿಕ್ಕ ಬಂಡದ ಕೊರ್ಪುಣತ್ತು ಒಂದು ನಿನ್ನ ಪಾಲ್ ದಾಂದು ಈ ಬರೋರ್ಚಿ ಮಾರ ಈ ಬರೋರ್ಚಿ ಈ ಪಡಲ್ಪ ಅಪಗಂದಾಂಡ ಸಮದಾರಿಕೆತ್ತ ಚೂರು ಪರ್ಣೆ ಎಂಚಾವು ಓ ಚೂರು ಪರ್ಣೆ ಆಯ್ತ ಕಮ್ಮೆಣ ತೋಲ ಅವು ಏ ಪದ ಇತ್ತದಣ ಒಂದೊಂಜಿ 15 ವರ್ಷ ಅವು. ಹಾ ಹಾ ನಮ್ಮನೆ ಉಂಡು ಸೂಬರ್ಪುನ ಇಟ್ಟು ಪಂಡ ಒಂಜಿ ತಿಂಗಳು ಬುಡಿಯತ್ತ ಒರೋನೆ ಎಡುಪುಣ ಎಡ್ಪುಣ ಎಡ್ಪುಣ I ಪಿರಿಕಾಲ ಚೂರು ಪಾಡೋಡು ಒರೋನೆ ಬುಡಿಯಾರ ಬಲ್ಲಿ ಮಾರ ಹಾಯ್ ಬಣ್ಣ. ಹಾ ಎಂಚಂಡು ನಕ್ಕರೆ ಇಂದ ಮಂಡೆ ನಕ್ಕು ಕೋಡಿ ಕೋಡಿ ತಿರ್ಗೊಂದುಂಡು ಮಾಡದಂಚಿ ಮೆಣ್ಕೊಂದುಂಡು ಊರು ಪೂರ ಪುಳ್ಯ ಗಂಡು ಲಕ್ಕಲೆ. ಕೋಡಿ ಕೋಡಿ ತಿರ್ಗೊಂದುಂಡು ಮಾಡದಂಚಿ ಮೆಣ್ಕೊಂದುಂಡು ಊರ ಪೂರ ಪುಳ್ಯ ಗಂಡು ಲಕ್ಕಲೆ ಲಕ್ಕಲೆ. ದಾದ ಏಸಂದಿಟ್ಟು ಎನ್ನ ಇನ್ ಮರಳು ಕಟ್ಟುದಾನೆ ಗಂಡಂಗದೆ ಇಕ್ಕ ತಾಯ್ ತಗೋತಿಜಿ ಮಾರ ಇಚ್ಚಿ ಪೋಜಿ ಎರಡು ಓಜಿ ತಿರಡ್ದಿಚ್ಚಿ ಭಾರಿ ಒಂಜಿ ಖುಷಿ ಆಪುಣ ಅದು ಎನ್ನೋತಿಗೆ ತೆಲಿಪುಣ ಎನ್ನೋತಿಗೆ ನಲಿಪುಣ ಏನು ಹೆಚ್ಚಿನ ಅಂದಿ ಯಾನು ಎಂಜಿನ ಒಂಜಿ ಆ ಒಂದುಂಡತ್ತ ಒಂಜಿ ಮುಟ್ಟ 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 ಇರ್ರ ಸಾವ ಇರ್ರ ಅಂದೆ ಈ ಪೆದಂಪಾತಾರೆ ಬೆಲ್ಲ ಬೆದಾಮ್ ಎಂಜಿನಿ ಎಟೆಂಡೆ ಅಬ ಗೊತ್ತ ಮೇಲ್ಗೋಡಿ ಮೇಲ್ಗೆ ಎನ್ನ ಮೇಲ್ಗೆ ಈ ಬೂರ್ನತ್ತೆ ಏ ಏ ಈ ಪರ್ದು ಏ ಜಾಸ್ತಿ ಆತ ನಿಕ್ ಈ ಮರ್ಲಿಗೆ ಕುಳ್ಳು ಕುಳ್ಳು ದಾದ ಈ ತರೆ ಕುಳ್ಳು. ಹೋಯ್ತು ಈ ಪಾಂಬೆ ಕುಳ್ಳುಬೆ ಕುಳ್ಳುಂಬೆ ಕೊಲ್ಲುಬೆ ಕುಳ್ಳುಂಬೆ ನೆನ ಕೊಲ್ಲುಬೆ ಎಜಿನ ಕೊಲ್ಲುಬೆ ಎಂಕ್ ಇಲ್ಲಾಗ ಬೋಡಿ ಇಲ್ಲದೆ ಬೋಡಿ ಇಲ್ಲದೆ ಪಾರ ನಿಕ್ ಉಂತರ ಆಪುಜಿ ಕುಳ್ಳು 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 ಎನ್ನ ಪಾತೆರಗ ಬೆಲೆ ಉಂಡ ಇದ್ದ ಎನ್ನ ಪಾತೆರಗ ಬಿಲೆ ಕೊರ್ಪಣ ಇದ್ದ ಇಜ್ಜಿ ಅಂಚ ಅಪಂಡ ಯಾನೊಂಜಿ ಮದಿಮೆ ಮಲ್ತಿನಾಯ ಮಾರೆ ಎನ್ನ ಪಾತೆರ ಬಿಲೆ ಇಜ್ಜ ಮಾರೆ ಮದಿಮೆ ಆಯ್ನೇ ಯಾನ್ ಯಾನ್ ಮದ್ಮೆ ಆಗಿ ಡೈರೆಕ್ಟ್ ಇರ್ನ ಅಮ್ಮಗ್ ಮದ್ಮೆ ಆಲ್ಪರೆ ಈ ನಮ್ಮನೆ ಪೆದಂಬಿ ಲೋಕೊಡುಲ್ಲೇನ ಮಾರೆ ಏ ಈ ಒಳ್ಳ ಅಕ್ಕಲ್ ಉಂಡ ನಿಕ್ ಯಾನ್ ಪುರುಷೆ ಗೊತ್ತುಂಡೆ ಆಣ್ ಮಾರೆ ಈ ಈ ಪುರುಷೆ ಅಂಡ ಆಂಡ್ ಈ ಪುರುಷೆ ಆಂಡ್ ಆಯ್ಗೊಂತೆ ಗುರಿ ಎಂತ ಪರ್ಮೆ ಪರ್ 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 ಪರ್ಲೆ ಮಾರೆ ಲೋಟೆ ತಕ್ಕೊರ್ಚ ಕ್ರಾಯ್ ಕೊಡ್ತಿದ್ದ ಪಿತ್ತಾಳೆದವು ಎನ್ನ ಅಮ್ಮೇರು ಮಿಯಾರ್ ಶೇಖರನ್ನ ಲೋಟವು ಹೋಯ್ತಾ ಅಮ್ಮೇರು ಮಿಯಾರ್ ಶೇಖರನ್ನ ಹೋಯ್ತಾ ಲೋಟೆವು ಪಿತ್ತಾಳೆದ ಹೋಯ್ತಾ ಪಿತ್ತಾಳೆದ ಹೋಯ್ತಾ ಪಿತ್ತಾಳೆದ ಕೆವಿ ಏನು ಜನಕ್ಕೆ ఏంటి మూజు మూజు సార్ ನಾ ಬಾಗ ಅಮ್ಮೇರ್ ಮಿಯರ್ ಫೋನಾಗ ಅದೇ ಏ ಮಿಯಾರೆ ಫೋನಾಗ ಹತ್ತು ಮಾರೆ ಮಿಯಾರ್ ಶೇಖರನ್ನ ಚೆಕ್ ಲೆಕ್ಕ ಪಾಡ್ನು ಮಾರ್ರೆ ಖಾಲಿ ಆಯನ ಬಾಯ್ದೊಲೈ ಹೋದಾನಗನೆ ಗಂಗಸರದ ಸಪಾಯಿ ನಮ್ಮನೆ ಮಾಜೋಡ್ನಾಂಡ ನಾಲಾಯ ಅತಿ ಎಂಚಿನವು ಒಂಜಿ ಓ ಆ ನಮ್ಮನೆಲ್ಲ ಸತ್ತುನು ಇಪ್ಪುನ వంಡ ತಾಲೇಜಿ ಖಾಲಿ ನೀರು ಉಪ್ಪು ನೀರು ಬರ್ಲೆ ಕಾಪುನು ಮಾರ್ರೆ ఆయన ಬಾಯಿಡ್ದು ರಟ್ಟನಾಗ ಏರೇರ್ನ ಮೋನೆ ತೇಪುನ ಎಂಜ ಪೂತ ತೋಟ ನೀರು ಹೊಡ್ಪುನ ನೀರು ಮೋನೆ ಹೊಡೆ ಎನ್ನಕಾಯ್ತು ಮೋನೆ ದಡಿ ಕಾಣುತ್ತೇನೆ ಮೋನೆ ದಡಿ ಅನ್ಕೊಡತ್ತನ್ನ ಬಾಗ ಈ ಒಂದು ನಂಚಿಂಚಿ ತಲೆಂಬುಂಡ ತಲೆಂಬುತ್ತಿನ ತಲೆಂಬುಜ್ಜಿ ನಾಯಿ చెప్పున గోనిండావా ನಿನ್ನ ಪಾಲಿಗಿಂದ ನಿನ್ನನೆ ಎಂಕ ಶ್ರೇಷ್ಠ ಮಲ್ದೆನ పర్ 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 ಎನ ಬದುಕು ಗೊಂಜಿ ತುಡರ ಬೊಳ್ಪು ನಿಚ್ಚರ್ಲ మరలెల్ల కావాల్సిన కెరవాడి నాన్న చెప్పు ತಲೆಂಬು ಗುರ್ಲಿ ಮೇರೆ చెప్పు తలెంబు మేన జక్కేళ్ళు చెప్పు ఇంబే నిన్న జక్కేళ్ళు చెప్పాడు యానొంచూరు పరియేరు ఉండు ఏం పరియేరుండ ఆవు ఇంబియా ఈ తోజ మరి నా మూలు ఏరు బక్క నా సిద్ధ మేర బలయ ನಾವು ನಿಕ್ ಮತ್ತೆ ಸೌಖ್ಯ ಅಲ್ವಾ ಸೌಖ್ಯ ಸೌಖ್ಯ ನನ್ನ ಬಂಗ ಇಲ್ಲ ಪೋರೆ ಈ ಜೆಪ್ಪು ಜೆಪ್ಪು ಈಲ ಜೆಪ್ಪು ಈ ಒಕೋಡಿಯಪ್ಪ ಮತ್ತೆ ಆಯ್ಲ చెప్పాడు ఈల చెప్పు యాన్ల చెప్పు యాన్ మాత్రం చೂರು ತಡಾಪುನಿ ಎಂಕ್ ಒರೋನೆ ದೆತ್ತೊಂಡ್ರಾಪುಜಿ ಎಂಕ್ ಐನ್ ಮಲ್ಲೆ ಮಲ್ತು ಉದ್ದ ಮಲ್ತು ನೀರು ಮಲ್ತದು ಚೂರು ಚೂರು ಯಾನ್ ಒರೋನೆ ದೆತ್ತೊಂಡು. ಇಂಕ ಚೂರು ಚೂರು ಅವ ಸುಮಾರು ಪೊರ್ತಾಪದು ಜಪ್ಪಲೆ ಜೋಕ್ಲೆ ಜಪ್ಪಲೆ ಜೋಕುಳಿದ್ದೀರಿ ಜೋಕುಳಿದ್ದೀರಿ ಆಣ ಮಾರೆ ಅಮ್ಮೇರು ಯಾನ ಮುಗಿನ ಲೆಕ್ಕಲಕ್ಕಲೆ ಆವ ಆವ ಏನಿಲ್ಲ ಮುಗಿನಾಗಲಕ್ಕಲ್ಲ ಆವ ಅಬ್ಬ ಕೆಬಿಟ್ಟು ಬರೋ ಪುಗೆ ಒಂದುಂಡು ಮಾರ್ರೆ ಅಮ್ಮ ದೇವರೇ ಇನಿ ಮುಟ್ಟ ಗಂಗಾಸರ ಮುಟ್ಟಿಜಿ ಮಾರ್ರೆ ಅಬ್ಬಾ ಒಂಜಿ ತಕಣ ಪಾಡ್ನ ಮಾರ್ರೆ ಹೇ ದಾದಾನ ಒಂಜಿ ಧೈರ್ಯ ಬರೋಂದುಂಡು ಮಾರ್ರೆ ಹೊಸತ್ತು ಅಜ್ಜಿ ಮೇನಂಜಿ ಬುಡೆದ್ದಿ ಬಾರಿ ಪೊರ್ಲ ಎನ ಬಾಲಗಿಲ್ದ ನಿನನೆ ಸೃಷ್ಟಿ ಮಲ್ದೆನು ಎನ ಬದುಕು ಗೋಜಿ ತುಡರ ಬೊಳ್ಪು ನಿಚ್ಚ ನಾನು ಈ ಅದೇ ಬೋಪೆ ಇಲ್ಲ ಒರ್ಚೆಪ್ಪು ಮಾರೆ ಬುಡೇದಿ ಯಾನ್ ಪರೋಡ್ಚಿ ಪಂಡೆ ಮಾರೆ ನಿಕ್ ಇತ್ತೆ ಕೆರ್ಪಾಲ್ ನಿನ್ನ ನಿಗಂಟ ನಿನ್ನ ಸಾವ ನಿನ್ನ ಏನು ಎಣ್ಣ ತೆಗಿತ್ತೆ ಮಾರೆ ಒಂಚೂರು ಬರ್ತ ಮಾರೆ ತೆರೆದಿದೆ ಮನೆ ಭಾವೋವತೀತಿ ತೆರೆದಿದೆ ಮನೆ ಭಾವೋವತೀತಿ ಹೊಸ ಬೆಳಕಿನ ಹ, ಹ, ಹ. ತೆರೆದಿದೆ ಮನೆ ಭಾವತೀತಿ ಹೊಸ ಬೆಳಕಿನ ಹೊಸ ಗಾಳಿಯ ಹೊಸ ಬಾಳೆನುತ ಅತಿಥಿ ತೆರೆದಿದೆ ಮನೆ ಭಾವತೀತಿ ಆ ಇರು ಪದಾಗೇಂದಿಲ್ಲ ಅಂದ್ ಅವ್ಯಾನೆ ಕಡ್ದೀತಿನ ಅಂದ ಎನನೆಲೆತ್ತಲೆ ಕಂಡು ತೆರೆದಿದೆ ಮಾಣೆ ಓ ಬಾ ಆ ಆ ಅತಿಥಿ. ಆ ನಮ್ಮನಿಲೆತ್ತಡವು ಅಂಚವತ್ತನ ಅಂಚ ಬರ್ತೀನಿ ಒಂದು ತೆಕ್ಕರ್ ನೆನಪಿಜ್ಜಾಂಡಿ ಎಂಜನೆ ಅವೇನೆ ತೆಕ್ಕಾರ ಐನತ್ತು ಚೇಂದ ಬತ್ತನಂದ ಮಣ್ಣತ್ತು ಬೊಕ್ಕ ಯಾನ ನೀನಾನ ತೂವಡ್ದೆ ಅತ್ತು ಅತಿತ್ತೆ ಆರು ಇಜ್ಜೇರಿಲ್ಲಾಡೆ ಆರು ಇಜ್ಜೇರಿ ಓಳಿ ಪುಣಿ ಪಂಡ ಇಜ್ಜೇನೆ ಗೊತ್ತು ಈ ರೀತಿ ಆರು ಇಜ್ಜೇರನ್ ಗೊತ್ತದೆ ಬತ್ತಿನ ಗೊತ್ತಾದ್ ಬತ್ತೀನಿ ದಾಯಕ್ ಬತ್ತೀರಪ್ಪ ಹೆಂಗ್ ನಿನ್ನಡ ಒಂಚೂರು ಸೂಕ್ಷ್ಮವಾದ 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 ಒಂದು ಅವಲೋಕನ ಎನ ಪಾಲುಗೆಂದು ನಿನ್ನ ಇಂಕ ಸೃಷ್ಟಿ ಮಲ್ದೆನ ಎನ ಬದುಕು ಗೊಂಜಿ ತುಡರ ಬೊಳ್ಪು ನೆಚ್ಚಗರ್ಲುನ ಎನ ಪಾಲುಗೆಂದು ನಿನ್ನ ಇಂಕ ಸೃಷ್ಟಿ ಮಲ್ದೆನ ಎನ ಬದುಕು ಗೊಂಜಿ ತುಡರ ಬೊಳ್ಪು ನಿನ್ನ ಅರ್ಲುನ ನಿತ್ಯ ಗರ್ಲುನ ಬೊಳ್ಪು ನಿತ್ಯ ಗರ್ಲುನ ವಲಯ ಎಂಚ ಬಾತೇರು ಇದಾದ ಮರ್ಲು ಮೀನಿ ಶುರು ಆತು ಮರ್ಲು ನಿನ್ನನ್ನು ತುಯ್ಬೊಕ್ಕ ಎಂಕ ದಾದ ಆವನ್ನೊಂದು ಗೊತ್ತಿಜ್ಜಿ ಕಡೇತ ಸರ್ತಿ ಪಣನಲ್ಲೇ ಅಂಬಳೆ ನಾನು ಆ ಕುರ್ಚಿಯಲ್ಲ ಮದುವೆ ಅದು ಕುರ್ಚಿಯಲ್ಲಿ ಇಜ್ಜ ಬಾ ಸರಿ ಉಲ್ಲೇರಿ ಏರು ಸರಿ ಇಲ್ಲ ಆ ನಮ್ಮನಿ ತಿರ್ಗೊಂದು ಏರು ಆ ಏತ ಸರಿ ಇಲ್ಲ ನಿಂಗೆ ಗೊತ್ತು ಇದು ಹೆಂಗ್ ಗೊತ್ತುಂಟು ಆರ್ದ ನಿಕ್ಕ ವಾಸುಕಲಾ ತಿಕ್ಕರ ಸಾಧ್ಯ ಏ, ಈ ಮನ್ಮನೆ ಪೋಯರ್ ಪೋಯರ್ ನಿಕ್ಕ ಬೋಡಾದೆ ಯಾನ ಸರ್ವ ಅಯ್ಯೋ ದಾಯಗಿಲ್ತಿದೆ ಮುದ್ದೆ ದಾಯಗಿಲ್ತಿದೆ ಮುದ್ದೆ ಮಾಯ ಮಾಯ ಪೋಯ ಮುದ್ದಿಡಿಯಾ ನಾನು ನಡ್ಕೊರ್ಲೇರಿ ಅಯ್ಯೋ ಜಪ್ಪು ಲಕ್ಕೇನ ಕೆರುವ ಮಾತಾಡಿ ನಾನು ಲಕ್ಕೆ ಕಾರ್ ಬಾರೆ ಕಾರ್ ಬಾರೆ ನೀನು ಕೆರ್ಲೆ ಕೆರ್ಲೆ ಅರೆ ಮಾರಿ ಬತ್ತು ಆತೆ ಆತೆ ಇತ್ತೆ ನಿಕ್ಕೆ ಆತೆ ಆತೆ ಬಿಸರ್ ಹಣೆ ಬರ ಕೆಟ್ಟನೆಯ ಮೂಜಿ ಕಾಸ್ತೆಯ ವಿಷಯ ಎಂಚಿನ ಪಲ್ಲಮ್ಮ ಮೂಲಿ ಉಸುಂಟುದೆಯ ಅಯ್ಯೋ ಅದೇ ಲಕ್ಕೆನ ದೊಂಕೊನಿಕ್ ಕುಳ್ಳು ಗಡಂಗಡಿ ಪರ್ಪದ ಜೆಪುಡಾದೆ ಕುಳ್ಳೆ, ನಿನ್ನ ನಾತ ಬೈರದನ್ ಪೋದೆತ್ತಿದೆ ಇದೇ ಬೈದ ಅತ ಯಾನ್ ಓ ವಿಷಯ ಮಗಯ್ಯೆ. ಯಾನ್ ವಿಷಯ ಪನ್ಪೆ ದೈತೆ ವಿಷಯ ವಿಷಯ ಪನ್ಪೆ ದಾದ ಬಗೆಲೆ. ನಮ್ಮ ಒಯ್ಯಿಲ್ಲ ಒರೋಣೆ ಬಿಸಿರು ಮಲ್ಪರ ಬಲ್ಲಿ ಆ ವಿಷಯನ ಅಂಡಲ ತಣ್ಣೀರನ್ನಾದರೂ ತನಿಷಿ ಪಾಡ್ಲೆ ರಟ್ಟು ನಾನಲ್ಲ ಆಕರಿಜಿ ಆಕರಿಜಿ ಒಂದು ಬೀಳ್ತೀನಿ ಒಂದು ಸಾಮಾನು ನನ್ನ ಇಲ್ಲು ಬುಗ್ಗೆರಲ್ಲಿ ಹಾಕುಂದೆ ಅರ್ಜೇಸಿ ದರ್ಬೇಸಿ ಓ ಎಂಕೆಂಚಿನ ಪತ್ರ ಬಾಯಿಡು ಮುಜಿಗಾಸ್ತ ನೀ ಇನ್ನು ಪುಡಿ ದಿನ ಇಪ್ಪೇರೆ ಬತ್ತು నువ్వు ಓದ್ದೆ ಒಂದು ಸರಿಯಾ ಒಂದು ಈ ಮಲ್ತಿನ ಬೇಲೆ ಒಂದು ಸರಿಯಾ ಈ ಮೇಯ್ಕಾಯಿ ಬಾಡಿ ಆತ ನಾನೇ ನೆಂಜಿದ ಬಾಡಿ ಯಾನ್ ನಿನ್ನ ಬುಡದಿನ ಮೇಯ್ ಮುಟ್ಟಿನ ನಿನ್ನ ಬುಡದಿನ ಮೇಯ್ ಮುಟ್ಟಿನ ಬಾಳೆ ನಾನು ಒಯ್ತೀನಿ ಈ ಚಪ್ಪ ಅದೇ ಸುಳ್ಳು ಮನ್ಪುನಿ ಯಾರು ಪದ್ಯ ಒಂಜಿಗೆ ನಾತೆ ತೆರೆದಿದೆ ಮನೆ ಓ ಒಂದು ನದಿನ ಕಮ್ಮಿದ ತೊಂಬತ್ತುದ ತೊಂಬತ್ತು ತೆರೆದಿದೆ ಮನೆ ಹೊರ ಕುಳ್ಳೆ. ಓ ಕಮ್ಮಿದ ತೊಂಬತ್ತು ಇವರು ದೂರ ಉಂಟು ಮಾತಾಡ್ಲಿ. ಎಮ್ಮೆ ಎಲ್ಲೆಮ್ಮೆ ಪರುಂದೆನ್ನ ಎಲ್ಲೆಮ್ಮೆ ಪರುಂದು ಅತ್ತೆ ಈರ್ ಬೊಕ್ಕ ಮನೊಂದು ದುಂಬುದ ಪುರ ಯಾನ್ ಬುದ್ಧಿ ಬುರ್ತೆ ಬೊಕ್ಕ ಇತ್ತೆ ಏನ್ ಸಮ ಇತ್ತೆ ಬೊಕ್ಕ ಇತ್ತೆ ದಾನಿ ನಾನು ಇಂಬೆ ಗಡಂಗಿಲೆ ತೊಂಬೋದು ಪೋದು ಎಂಕ್ ಗಂಗಸರ ಬುರ್ಚುವಲ್ಲಕ ಪರ್ಪೈನೆ ಇತ್ತೆ ಆಯ ಕೊರಿ ಅಂದೆ ಇರಿಗೆ ಬುದ್ಧಿ ಬೊಡ್ಚೆ ಇರಿಗೆ ಇರ ಎರಡ ದಾದ ಬಂತೀನಿ ಯಾನ್ ನನ್ನ ಪರ್ಪುಜಿ ಯಾನ್ ನನ್ನ ಎಡ್ಡೆ ಅದಿಪ್ಪೆ ಅಂದ್ ಈರ ಬಂದಿರತ್ತೆ ಎರಡ ಇರ ನಾನು ಎಡ್ಡಿತ್ತೆ ಬುಕ್ ಪರ್ನಗಿರಿಗೆ ಆತ ದಾಖಲಿಜ್ಜ ಒಂದು ಬುಡದಿಗೆ ಪಾತ್ರೆ ಕೊರತೆ ಮನ್ಪುರ ಒಂಚೂರು ದಾಖಲಿಜ್ಜ ಗಾಡಿಲ ಒರೋರ ಬರೀ ಕೊರಿಸುಂದ ಅಲ್ಪ ಇಂದೇ ಓ ನಿಖಲ್ನ ಕಂಡನೆ ಬಡಿದಿನ ಬೋಕರ್ ದುಕ್ಕ ಬೊಕ್ಕ ಆತಿರಲ್ಲ ಯಾನ್ ಈತನೆಟ ಮನಿ ಪಂದ ಉಲ್ಲೆ ಎಂಕ ಹಾಕ್ಯಾರ ರಡ್ ಜನ ಕುರ್ಚಿಯಲ್ಲರ ನಕಲು ಸೇರ್ದು ದೊಂಕ್ಯಾರ ಅಂದ ಅಂದ ಮೂಜಿ ಕಾಸ್ತ ನಿನ್ನ ಮದಿ ಮ್ಯಾಗ ಕಾಸು ಕೊಡ್ತೀನಿ ಆನ್ಯ ಪಣವು ಕೊಡ್ತೀನಿ ಆನು ನಿಕ್ಕ ಪೊದು ಮಲ್ತೀನಿ ಆನು ಎಡ್ಡೆಡ್ ಬನ್ಪೆ ಆಲೆಗ ಕಟ್ಟದನ ಕರಿಮಾನಿ ಉಂಡತ್ತ ಅವಲ ಎನ್ನ ಸಾಲದ ಪಣವು ಎಡ್ಡೆಡ್ ಎನ್ನ ಕಾಸನಿ ಎಲ್ಲ ಕಾಂಡದೊಳ ಎತ್ತ ಎತ್ತ ಇಜ್ಜಿನಾಂಡ ಇಡೀ ಊರಿಗೂ ಬಂದದ್ದು ನಿನ್ನ ಮರ್ಯಾದೆ ಮೂಜಿ ಕಾಸ್ತ ಎಂಕ ಕೂಡ ಎನ್ನ ಮೇಲೆ ಕೈ ಮಾಡ್ಬಾ ಯಾನ್ ಇತ್ತ ಕೈ ಮಾಡ್ಬೇ ನಿನ್ನ ಬಡಿದಿನ ಮೇಲೆ ಪಾಡಲ್ಲ ಮರ್ಯಾದೆ ಕಾಸ್ಕೋರಿಯಾ ನಾ ಕಾರ್ಲು ದಾಯಗಿಂಚ ಮಲ್ತೊಂದುಲ್ಲ ರೀರು ಇರಿ ನಾನು ಎಡ್ಡೆ ನರಮನಿಂದ ಎನ್ನದಿತ್ತೆ ಆಂಡ ಈತ ಈ ನಮ್ಮನಿ ದಾರೊಂದು ಎನ್ನದಿಜ್ಜ ಅಂಡ್ ನಿಕ್ ನೀರ್ಪುನರು ಎಂಕತ್ತು ಅನಗತ್ತೆ ಇರೆಗೆ ನೇರೊಂದು ಉಪ್ಪುನ ಮದುವೆ ಆಯ್ತು ನೀ ಸಾದಿಡ ಪೋಪುನ ಇವರಿ ಬತ್ತದ ಇಲ್ಲ ಉಲೈ ಬತ್ತದ ಯಾನಮ್ನಿ ನೆರ್ದು ಪೋಡು ಅಂಡ ಇರ್ ಎಂಚಿತ್ನಾರ್ ಬನ್ಪುನ ಆಯನ ಬಾಯಿಡ ಬರ್ಪುನ ಪಾತೆರಡ ಇಂಕ್ ಗೊತ್ತಾಂಡ್ ಕುಡದಾದ ಮನ್ಪಾರ ಇರು ಪರ್ಪುನ ಯಾನ ಬುಡ್ಪೆ ಅಂದಾತೆ ಮೂಕು ಮುಟ್ಟ ಪರೊಂದು ಬೈದರತೆ ಇರು ಒಂಜಿ ಬುಡದಿ ಕೊರ್ತುನ ಪಾತಿನ ಒರಿಪವರ ತುವೋಡು ಇಂಚ ಮಲ್ಪುನ ತೀರು ನಾನು ಎಂಕು ವಾ ಕಾರಣಗ್ಲಿ ಯಾನ ಒಂಜಿ ಗಳಿಗೆ ಇಲ್ಲಡಿಪ್ಪ ಎಂಕು ಬದುಕಿರ ಸಾಧ್ಯನೇ ಇಜ್ಜಿ. ಇನಿ ಆಯ ಬತ್ತೆ ಎಲ್ಲೆ ನನೋರೇ ಬರುವೆ ಎರಡು ಸಾಧ್ಯನೇ ಇಜ್ಜಿ ಬದುಕೆ. ಯಾನು ಅಪ್ಪ ಅಮ್ಮೆ ಅಮ್ಮೆ. ಈಗ ಪೂರ ವಿಷಯನ ಆತ ಬಂದ. ಇದಕ್ಕೊಂದು ಸಾಧ್ಯ ಇಲ್ಲ. ಸೈತತ್ತ ತಿಗಳಿಗೆ ದಿಯೋಂಡತ್ತ ನನ್ನ ದಾದ ಅನ್ಪೋಯ್ ದಾದ ಅಲ್ಪೋಯ ಬಾಸೆ ಗೆಟ್ನ ಅನೆ ಬರೆ ಗೆಟ್ನ ಎನ್ನಾತೆಗೆ ಇತ್ತೆ ಆಯ್ರೆ ನಿನ್ನ ಅಮ್ಮಡ ಪಂಡದ ಎಂಕ್ ಪೊದು ಮಲ್ಪಾಯತ ಇತ್ತೆ ಐನ ಈತ ಬರ್ತದೆ ಪೋಯಲತ್ತ ಅಲ್ಲಿ ಏರ್ ಜನ ಮರೆ. ಯಾನ ಈ ಎಡ್ಡೆ ಆಪುಂಡ ಆಲಂದು ಪಂಡದ ಒಂಜಿ ಅವಕಾಶ ಮಲ್ತು ಕೊರ್ನೆ. ಎಂಕ್ ಗೊತ್ತು ಜಿಬಿಯ, ಎಂಗ್ ಗೊತ್ತು ಜಿ, ಯಾನ್ ಜೀವನೋಡು ಮಾತ ಕಲೆ ಒಂದೆ, ಯಾನ್ ಮರ್ಯಾದಿಲ ಕಲೆ ಒಂದೆ, ಎನ್ನ ಆರೋಗ್ಯ ಎಲ್ಲ ಕಲೆ ಒಂದೆ, ಆಯುಷ್ಯ ಮುಟ್ಟೆ ಎತ್ತಿನಿ, ಎನ್ನ ಬುಡೆದ್ದಿ ಬತ್ತಲ್ಲ ರಡ್ಡು ದಿನ ತುಳೈ ಈ ಸರಿ ಮಲ್ಪೆರ ಅಪ್ಪುಂಡ ಸರಿ ಮಲ್ಪೋಡು. ಈ ದಿನ ಯಾನ್ ಆತ್ಮ ಅವು ಸೈಪ್ನಿಕ್ ಇಂಜಿನ್ ಅನ್ಪುನಿ ಬೇರೆ. ಆತ್ಮಹತ್ಯೆ. ಆತ್ಮಾವಲೋಕನ ಮಲ್ತೋಡು. ಆತ್ಮಾಲೋಕನ. ಅವು ಮಲ್ತೊಂದಿದ್ದೇನೆ. ಆತ್ಮಾಲೋಕನ ಈ ದುಂಬು ಮಲ್ಪೋಡ ನನ್ನ ಮಲ್ಪೆರ ದಿಕ್ಕು ನಿಕ್. ಆತ್ಮಹತ್ಯೆ. ಆತ್ಮ ಸು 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 ಸುರ್ಸುರು. ಆಯ್ ಪಂಡದ ಕೊರ್ಪುನ ಕರ್ಮ ಆಯ್ ಇನ್ನು ಅನ್ಪಿಜಿ. ಸುದೆಕ್ಕಲಾಗಿದ್ದು ಸೈಪೆ ಸುಸೈಡ್ ಸುದೆಕ್ಕಲಾಗಿದ್ದು ಸೈಪನ. ಸುಸೈಡ್. ಊರ ದಾಲ ಮಲ್ಪೆರ ಪೂರ್ತಿ. ಏನ್ ಸೈಪೆ ಹೆಂಗೆ ಏನ್ ನಮ್ಮಿ ಮರೆ. ಏರೆ. ಏನ ನಂಜಿ ದಾಲ ಮಲ್ತಿರ್ಲ, ಹೆಂಗ್ ಕೊಂಜಾಲೆ ನಂಜಿ ಬರ್ಪಲಕ ಮಲ್ತಿರ್ಲ ಮರೆ. ದುಃಖ ಪೋಯ್ತು. ಪೋಯ್ ಪೋಯ್. ಗತಿದಾದಯ ಜಾದ ಬರುವರು ಕಾಪುರೇ. ಮೆರೆ ಮಲ್ಲ ಅರಲ್ಲದನ ಮೋನೆ ಇನಿ ಬಾಡುದನ ಬೇಜಾರು ದಾದಾನದೆ ದಾದಾಂಡಪ್ಪೆ. ಯಾನ ದಾದ ಅಂದ ಪನ್ಪುನ ಪಂದ ಈರೊಂದು ಎಡ್ಡೆ ನರಮನೆ ಪಂಡದ ಈ ನನ್ನ ಮದ್ಮೆ ಮಲ್ತು ಕುರ್ನೆತ್ತೆ. ಅಂದ್ ಇಜ್ಜ ಎಡ್ಡೆ ಎತ್ತು. ಎಡ್ಡೆ ಈ ಎನ್ನೊಟ್ಟು ಬಲ ಆಯನ ಬೂಜಿ ಬಸ ಆನ್ಲ ಆಯನ ತಲ್ಲ. ಮೋನದ ದಿನವೇ ಮೋನದ ದಿನವೇಳೆ ಏನುತ್ತಡುಲ. ಮೇರೆ ಅಲ್ಲಿ ಯಾರು ಪರ್ದು ಬೈದಿನ ತುಲೆ. ನಮ್ಮ ಓ ಮೂಜಿಗಾಸ್ತ ಇದೆಲ್ಲ. ಆಯ್ತಾ ಮಾಮು? ಮಾಮದ ಪನ್ನಡ ಕೆತ್ತಂಡೆ ಇಪ್ಪೆ. ಬೇಗ ಬೇಗ ನಿಘಂಟು ಮಲ್ತೊನ್ಲೆ. ನಿಘಂಟು ಉಂಟು. ಮಂತ್ರಾಲಯಕ್ಕೆ ಬಾರ. ಒಂದು ಈರೇನು ನಿನ್ನ ನಿನ್ನ ಮಂತ್ರಾಲಯ ಕಡಪಡ್ರು ಉಂಟು. ನಿಂಗೆ ಮಂತ್ರಾಲಯ ಬಾರ, ಗುರುಕುಲ್ನ ಭೇಟಿ ಆವು. ನಿಕ್ಕೊಂಜಿ ಆತು ಪೊರುಲ್ದ ಪೊಣ್ಣು ನಾನು ಕಟ್ಟದ ನಾಲಿ ಕಟ್ಟದ ಗುರ್ತೆತ್ತ ಈ ಒಂಜಿ ಈ ಎಂಕ್ ಸುರು ಗೊತ್ತುಂಡು. ಯಾನ್ ಈ ಜನ ಪೊದುಮಲ್ತಿ ಬುಕ್ಕಲ ಒಂಜಿ ನಾಲ್ ಜಂಟಕ್ಕೆ ಎನ್ನ ಕಾಯಿಂಚೂರು ಪರ್ಪೆ ಸರಿಜ್ಜೆ ಎಂದು ಪಂತೇರು. ಆಂಡಲ ಒಂಜಿ ವಿಶ್ವಾಸೋಡು ಈ ಮದಿಮೈಕ ಸರಿಯಾವಂದು ಆತು ಪೊರುಲ್ದ ಬಂಗಾರಲಿಕ್ಕಂದ ಪೊಣ್ಣನ ಕಟ್ಟಡ ಈ ದಾದ ಕುಡಲಂಗಿಯರ ಶುರುವಾಲ್ತಾನೆ ಬೆ. ಮಾಮು ಕೇನಿ, ಯಾನ್ ದಿಂಜ ಪರ್ಪುಜಿ, ಯಾನ್ ಉರ ಪರ್ನಾಗ ಈತಿತೇ ಪರ್ಪುನೆ ಚೂರ್ ಚೂರಿ ದಿಂಜ ಪರ್ಪುಜಿ. ಯಾನ್ ಬುಡ್ದಿತ್ತೆ, ಯಾನ್ ಬುಡ್ದಿತ್ತೆ ಅಪ್ಪ. ಎಂಕ್ ಈ ಮುಕ್ಕುಳು ಒತ್ತಾಯ ಮಲ್ತದ ಈ ಜನನೆ ಎಂಕ್ ಪರ್ಪಾಯಿನೆ. ಈ ಬುಜ್ಜಿಗಾಸ್ತಾನೆ ಯಾನ್ ದಾನೆ ಮಲ್ತೆ ಪನ್ನೆ ಬರಿ ಕುಂತು. ಅತಿ ದಾಯ ಗಿರಿಗಿತ ಬೆಚ್ಚ ಅಂಡೆ ದಾಯ. ಬೆಚ್ಚ ಜುವಲ್ಲೇನೆ. ದಾಯ ಬೆಚ್ಚ ಪನ್ನೆ. ಈ ಪರ್ದು ಓಲೋಲು ನಿಗರು. ಅತ್ತ ಆಲು ಇಲ್ಲ, ಆಲು ಇಲ್ಲ ಬುಡ್ದು ಆಲೆ ಬತ್ತಿನಿ. ದಾಯ ಬತ್ತಲೆ. ಯಾನ್ ಯಾನಗ ಬೋಲ್ಪಡ ಪೋದು ಕೊಂಚ ಬೇತ ಬೇಲೆಡನ್ ಬಾಕೆ ಕತ್ತಲೆ ಬಣ್ಣಗ ಈ ಜನ ಬತ್ತದ ಅಲ್ಡೆಂಜಿನ ಕಿರಿಕಿರಿ ಅಂದ್ ಮಲ್ತೊಂದು. ಈ ಸರಿ ಪುಟ ಅಲ್ ಯಾನ್ ಜನ ಬರ್ರೆ. ಆಯ್ಡ ಕೇಳಿ ನಿಂಬೇಡ ಸುಂದರ ಯಾನ್ ಆಯ್ಲ ಒಟ್ಟು ಸುಂದುಡ ಕೇಳಿ. ಸುಂದುಡೆಂಚಿ ನನಗೆ ಅಂದ್ರೆ ಈ ಒರಿ ಈ ಒಂಜಿ ಗ್ರಾಸ್ತೆ ಈ ಇಂಚಿನ ಮದಿಮೆ ಮಲ್ತಿ ಕಲ್ಯಾಣ ಸರಿ ತೂವಚ್ಚ ಯಾನ ಇಂದ ಬುಕ್ಕ ವಾತರು ಸುಂದುಲ ಅಲ್ಲ ಒಟ್ಟು ಅದು ಜನ ರಡ್ಡು ಬುಡ್ತ ಅಪ್ಪಗ ಆಲು ನೆರ್ದು ಲಕೊಂಬನಿ ಅಂದ ಆಲ ಮಲ್ತಿ. ಅಣ್ಣ ಅಣ್ಣ ಭಾಸ್ಕರ ಅಣ್ಣ ಇದೆಲ್ಲ. ಇಂದೇ ಅವಣಿ ಯಂತ್ರಕ ಗಾಡಿ ಅವು ಆಂಡಿ ಕಡೇತ ಒಂಜಿ ಒರಿದನ ಮಂತ್ರಾಲಯ ತೀರ್ಪು. ಈರೆಗಿತ್ತ ಅವ ನಿಯಂತ್ರಕ ಜತೋಂದು ಬೋಪನ ಗಾಡಿಗಳ ಕೊಡ್ಬೇಡ. ನಾನು ಐಟ್ ಪೋಯ್ಜಿನ ಎನ್ನ ಒಂದು ಹೋಪುಂಡು. ಇರ್ನ ಆನೆ ಬರೋ ಬೈ ಬಾಡ್ಯರ ಇರ್ನ ಈ ಒಂಜಿ ನರಮ್ಮಣಿ ಅತ್ ಮುರ್ಗಣಿ ಒಂಜಿ ಮುರ್ಗಾಂಡಲ ಇಂಚ ಮಲ್ತದು ಅಂದ್ ಒಂಜಿ ವಿಶ್ವಾಸಘಾತಕ್ಕೆ ಮೂಜುಗಾಸ್ತಾಯ ಒರ್ಲ ಬಾರ್ದಾಯ ಪಟ್ಟಿಂಗ ದರ್ದೇಸಿ ದರ್ದೇಸಿ ಪುರ್ಗದೈ ಮುರ್ಗ ಈ ಮಲ್ತನೆಂಚಿನ ಈತ ಆಯ್ನೆಂಚಿನ ಏನ ಪನ್ನೆಂಚಿನ ಮೂಳು ಮಲ್ತನೆಂಚಿನ. She ಎಂಚಿನ ಇತ್ತ ಒಟ್ರಾಸ್ ಮಾತಾಡ್ಲ ಬೆಚ್ಚ. ಮರ್ಲ. ಬೆಚ್ಚ ಒಂದು. ಜೋರು. ಚಿಗೇನಿಂದ? ಓ ನಿನ್ನಲ್ಲೇ ಕೊನ್ನ ಮಿತ್ತು ವಿಶ್ವಾಸ ದೀದ್ ಅಂಚಿನ ಕುರ್ಚೆಲ ಬುಕ್ಕಾಲ್ನ ಸರಿಯಾವೆಂದು ಎನ್ನಿದಾನೆ ಇಂಚಿನಾಲೆನ್ನು ಮದಿಮೆ ಮಲ್ತು ಕುರಿಯತ್ತ ಈ ಎಂಚಿನ ಬಣ್ಣಿ ಎಣ್ಣ ಈರ್ನ ಮಗಲ್ ಹತ್ತು ಭಾಸ್ಕರನ್ನ ಎಣ್ಣ ಮಗಲ್ ಒಂಜಿ ಅಮ್ಮೆ ಐನ ಆಗತ ಅಮ್ಮೆ ಎಣ್ಣ ಮಗಳು ನಿನ್ನಿನ ಪೊಣ್ಣ ನಡೆಗೆ ಕಾಮುಕ ತನಟು ಪೋಪುನ ನಿನ್ನಲ್ಲೇ ಕೊಂದ ದಲ್ಲಾಲಿ ಇವ್ರು ಅಗತ್ಯ ಉಂಡೆ ಇತ್ತಲೆ ಗಡಿ ಬಾರ್ ಅಂಚಿನ ದಲ್ಲಾಲಿ ಊರುಡಿ ಪೆರಲ್ಲಿ ಎಲ್ಲ ತುಲ ಆನೆ ಮುಲ್ತು ಗಡಿ ಪಾರ್ ಮಲ್ಪ ದೇಲ ದೇಲ ಅಂಗವಿಕಲ ಕಾರ್ಬೇನೆ ಕೆಲವು ಸೈಡ್ ಇನ್ನು ತೋಜಾದೆ ಬಾಕಿದೆ ಪೂರ ಮಲ್ತೋದಿಲ್ಲ ತಾ ಇಲ್ಲ ಉಳ್ಳೊಂದಿಲ್ಲ ಆ ನಾನೇ ಬರ ಪೂರ ತಗೊಂದಿಲ್ಲ ದಿನಕ್ಕೊಂಜಿ ಕಡಪಡೊಂದಿಲ್ಲ ಕೂಡ ಬಾತ ಗೆಪ್ಪು ತೀಪೆ ನಂಬೆ ಈ ಪೊಣ್ಣನ ಮೋನೆಂತುಲಂಬೆ ನಿನ್ನ ನಿನ್ನ ಮೋನೆಗೆ ಬಣ್ಣ ಹೊಣ್ಣೊಂದು ಆಂಡಲ ನಿಕ್ಕದಾಯ ಕೊರಿಯೆ ನರಮ್ಮನ ಗುಣ ಎಡ್ಡೆ ಬೋಡು ನಮ್ಮ ಎಂಡಲ್ ಉಂಡೊಂಜಿ ಇತ್ಮಲ್ಲ ಹೆಚ್ಚಿನ ಇತ್ಮಲ್ಲ ಹೃದಯ ಆ ಹೃದಯ ಇತ್ಮಲ್ಲ ಗೊತ್ತು ನೀಗ ಆತ್ಮಲ್ಲ ಅಲ್ಲ ಒಂಜಿ ಪುಂಡಿದ ಆತ್ಮಲ್ಲ ಎಪ್ಪಣೆ ಪುಂಡಿದಿ ಮಲ್ಲ ಓ ಕೈತ ಪುಂಡಿದ ಆತ್ಮಲ್ಲ ನಿಕ್ಕ ಸಾವು ನಿಕ್ಕ ದಾಯ ವಿಜ್ಞಾನ ಪಾಠ ಅಲ್ಪಣೆ ಮಿಷ್ಟಿ ಒಂಜಿ ಮಿಷ್ಟಿ ಮುಷ್ಟಿ ಪುಣ್ಯಾತ್ಮ ನೆನೆಪುದಿಲ್ಲ ಇರ್ನ ಮುಷ್ಟಿ ಎಲ್ಲಿ ಗಡಿ ಗಡಿ ಅನ್ನೆ ಒಕ್ಕೇಳ ಜಾಗ್ರತೆ ಎಲ್ಲಿ ಬೆಚ್ಚಾಡುಲೆ ದಯಬಣ್ಣಂದೆನ್ನ ಮಗಲ್ಯ ತಿರ್ತದಿಂದ ಪಿಜಿನ್ಕೊಣ ಮಿತ್ತದಿಂದ ಕಕ್ಕೆಕೊಣ ಆತ ಮೋಕೆಡ್ ಸಾಂಕದಾನೆ ಎಂಕ ಯಾನು ನೀನನ್ನು ಮರ್ಮ ಎಂದಿದ್ದು ಎನ್ನ ಮಗಳೇ ಕತೂತೇನೆ ನಾನು ಅಂಚಿನ ಈ ಇಂಚ ಮಲ್ಪುಂಡಂಬೆ ನಾನಲ್ಲ ಸರಿ ಟಿಪ್ಪೊಡು ಮರ್ಯಾದೆ ಟಿಪ್ಪೊಡು ಮಗ ಇಜ್ಜಿಂದಂಡ ಮೂಜಿ ಮಾರ್ಗದಲ್ಪ ಕೆಪ್ತ ಕೆಪ್ತಾಂಡೆ ದೀದ್ ಹೋಯ್ತೊಂದು ಗೊತ್ತುಂಡ ಕೆತ್ತಂಡೆಗೆ ದೀಪುನಾರ ಮೂಜಿ ಮಾರ್ಗದಡಿ ದಾಯ ಬಾ ಬಾಕಿದಾಗಲ ಗೊತ್ತಾವಡು ಗೊತ್ತಾಂಡ ನಮ್ಮ ನಿನ್ನ ತಪ್ಪತ್ತವು ಯಾನ್ ಪನ್ಪುನಗೇನು ಇಂದ ಏಪಲ ಕಂಡನೇನೆ ಸರಿಬೋಡು ಕಂಡನೇನೆ ಪರೊಂದು ಒಳಾಲ ಗಡಂಗಡು ಮಾರ್ಗದ ಬರೀಟ್ ಬೂರೊಂದಿತ್ತಂಡ ಇಲ್ಲ ಅಲ್ಲೊಂಜಿ ದೌರ್ಬಲ್ಯ ಪೊಂಜುನಾಗಲ ಎದಿಕ್ಕುಂಡು ಅಪಗ ದಾದಾಪುಡು ಈ ಪೊಣ್ಣುಲ ಸಾದಿ ತಪ್ಪುವಲು ಒಂಜೋ ನೆರೆ ಕರತೆ ಆಯ ಅಂದಾಜು ಮಲ್ಪಿ ಅತನ ಮೂಳಿತ್ತು ನಂಬಲ್ಲ ನೆರೆ ಕರತೆ ಅಂದಾಜು ಮಲ್ಪೋಲು ಒಂಜಿ ಪೆತ್ತನೆ ಆಡು ಅತನ ಒಂಜಿ ನಾಯಿ ಆಡು ಐಕ್ ಪುಡ್ತು ಪುಡ್ತುಗು ಸರಿಯಾದ ನುಪ್ಪು ಬಾಂಡ ಅವು ತಿಂದದ್ದು ಅವಳೇ ಅನ್ನ ಬೇಲೆ ಮಲ್ತೊಂದಿಪ್ಪುಡು ಒಂಜಿ ಬೊರ್ತು ಬಾರ್ದಿನ ದಾನೆ ಪುಡು ಬರಿತೆಲ್ಲಡೆ ಪೋಪುಂಡು ಕಂಡದ ತಿನ್ಯಾರ ಸುರು ಮಲ್ಪುಂಡು ಕರಣಕ್ಕೆರೆ ಆತ ಅಂಚನೆ ಕಂಡನಿ ಮಣ್ಮೆ ಸರಿ ಇತ್ತೇಂಡ ಬುಡದಿ ಮಣ್ಮಾಲ್ ಸರಿ ಪೊಲಮ್ಮ ಈ ಪರ್ದು ಲೇಲೆ ಪಾಡಂತು ಒಳೋಲು ಒಂಗಾರೊಂದು ಪಯಂಡ ಮುಳು ಬುಡೆದ್ದಿಲ ಬುಕ್ಕ ಏರನಾಲ ನಾಡೊಂದು ಬೋಪಾಲ್ ಇದು ಆಲೋಚನೆ ಅಲ್ಪು ಮಾಮಣ್ಣ ಪರ್ಪುನಗಳು ಸುರುಕು ಆಲೋಚನೆ ಅಲ್ಪುಡು ಮದಿಮೆ ಆತನ ಬುಡೆದ್ದುಂಡ ಒಂಜೋ ಪರ್ಪುನೇನು ಬುಡೋಡು ಅತ್ತ ಪಣೀತ್ ಮೈಕೈ ಬೇನೆ ಪರೋಡು ಬಯ್ಯನಗ ಸೀದೆ ಇಲ್ಲಡೆ ಬರೋಡು ಬುಕ್ಕ ಇಲ್ಲಲ್ದಾಗಲೇ ನೆರ್ಪುನತ್ ಈ ನಿಗ್ಲು ಸರಿ ಇಜ್ಜಾರಂದು ನಮ ಸರಿ ಬೋಡು ಬೊಕ ಇಂಚಿನ ದಲ್ಲಾಳ್ನಗಳು ಇರ್ತ ಮೂಜಿಗಾಸ್ತಾಗ್ಲು ಅಕ್ಕಲ್ನಂತೂ ಏಪಾನ್ಲ ಲೆತ್ತೇರ್ದ ಅತನ ಇಂಚ ಮಲ್ತೇರ್ದ ಅಗ್ಲೆ ಸುರೂಕು ಗಡಿ ಬಾರ್ ಮಲ್ಪುಡು ನಾನಾಡ್ಲ ಈ ಜಾಗ್ರತೆ ಬೋಡು ಮಾಮಣ್ಣ ಯಾನ್ ಎನ್ನಾತಿಗೆ ಇತ್ತೆ ಇಲ್ಲ ಏನ ನಂಬಿಯಲ್ಲೇ ತೊಂಬೈನಿ ಸುಂದು ಸಾವು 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 ದೋಸೋಡು ಪೋಯಿನ ಸಾವಾಸ ದೋಸೋಡು ಓಂಡ ಸಾವು ದೋಸನೆ ಅಲ್ಲ ಓ ಸುಂದು ಯಾನ್ ನಿಕ್ ನಿನ್ನ ಅಮ್ಮಾಡೆ ಓಡೆ ಓಡುದು ಇಡಲ್ಲ ನಿಕ್ ದಾಯೆ ಪುರ ಈ ನೆಟ್ಟು ಬತ್ತದ ಇತ್ರಗಳೆಲ್ಲ ಬಾಕಿ ದಿಕ್ಕಡೆಂಚಲ ಹಾಲು ಮಲ್ತ ಆಂಡೆ ಮೂಲ ಬತ್ತದಲ ಮುಖ್ಯಲ್ಲ ದಾಯ ಹಾಲು ಮಲ್ಪ ಅವೇ ಸಾವಾಸ ದೋಸ ಸಾವಾಸ ದೋಸ ನಾನಾ ಮಲ್ಪ ಕುಂಬ್ರಡ್ದು ಇಂಚಿಗೋಳಾನ್ಲ ಈ ಪರ್ಪುಣೆನ್ ತುಯ್ಯಂಡೆ ಅಂಚೆ ಪರಡ ಕುಂಬ್ರಡ್ ಪರಡ್ ವಾರ ಮುಟ್ಟಾಪುಂಡು ಓಲಾನ್ಲ ಬಾಕಿ ದಿಕ್ಕಿಟ್ಟು ಪರ್ದು ಬುಕ್ಕೋರೇನ ಪರ್ಪಾದು ದಾನೆಲ್ಲ ಕಾರ್ಯಕ್ರಮ ಅಂಚಿಂಚ ಬೊಕ್ಕೋರಿಯನ್ ಯಾನು ಪರ್ಪವ್ನೆತ್ತು ಅವು ಯಾನು ಕೊರ್ಪಂದು ಗೊತ್ತಿತ್ತು ದಕ್ಕಲೆ ಬರ್ಪುಣಿ ನಮ್ಮ ನಿನ್ನ ನಿನ್ನ ಕರ್ಮಗ ಪೋಣಗ ಅವಳು ಗಾಡಿನ ತೋಡ ಮುಳು ಗಾಡಿನ ತೋಡ ಪರ್ಕಣ ಅದಕ್ಕೆ ಜಾಗ್ರತೆ ನಾನ ಇನ್ ಹಿಡಿದು ಬೊಕ್ಕ ಬುಡೋಡಿ ಇಲ್ಲ ಯಾನು ಪರಿಯಂದ ಇಂದ ಸುಂದು ಯಾನಿಡ ಮಂತ ಮಗ ಇಂದು ಪೂರ ಶಾಶ್ವತ ಅತ್ತು ಪರ್ನಗ ಅತ್ತು ಪರ್ನಗ ಮಾತಿರ್ಲ ಉಳ್ಳಿರು ಎಲ್ಲ ದಾನ ಎಲ್ಲ ಕೈ ಕಾಲದ ಬೂರಿಯಂಡ ನಿಕ್ ಪರ್ಪುಣ ಬುಡು ಒಂಜಿ ಬೊಟ್ಟು ಮರ್ದು ಕೊಣ ತೋರ್ಪುಣ ನರಮಣಿಜ್ ಒಂಜಿ ಪೊರ್ತುದ ಎಣ್ಣೆ ಕಾರ್ಗ ಕೈಕ ತಿಕ್ಕೆರ ಕೊಣ ತೋರ್ಪುಣಗಳಿಜ್ಜಿ ಈ ಪರ್ಪನ ನಿಕ್ ಕೊಣತ್ತಲ್ಲ ಕೊರ್ಪೇರು ನೀನ್ ಅರ್ಧ ಆಯ್ತಾ ಹೆಚ್ಚ ಒಯ್ತದ್ಲ ಬರ್ಪೇರು ನಾನ ಬುಡೋಡಿ ನನ್ನ ಬುಡಿಯ ಈರು ಎನ್ನ ಕಣ್ಣು ಬುಳಪಾರು ಈ ಕೊಂಚ ಮಗೆ ಇತ್ತಲೇಕ ಇಂದು ನಿಕ್ ತಂಗಡಿ ಇತ್ತಲೇಕ ಅವ್ವಾಂಡ ಇತ್ತು ಇಂದು ಬಡ್ಚಿತ್ತು ನಾನು ಪಣ್ಣೆ ದಾದಬೆ ಮಾಮಣ್ಣ. ನಿಕ್ ಜ್ಞಾನೋದಯ ಆಂಡ. ಎನ್ನಡ್ದು ತಪ್ಪಾದಿತ್ತು ನಮ್ಮ ಮನ್ನಿಪುಲೆ. ಯಾನ್ ತುಲ, ಯಾನ್ ನಿಂಡ ಸುಳ್ಳು ಬಂಡೆ ಪರ್ಪುಜಿನ್. ಅಂದ್ ಬೊಕ್ಕ? ಐದಕ್ಕೆ ಬುಡ್ದಿತ್ತೆ, ಅಕ್ಲನ ಒತ್ತಾಯ ಬೋದು ಪರಿಯೆ ಪರ್ದಾಯಿನ ಬುಕ್ಕ ಇತ್ತೆ ಇಂಚ ಮತ ಆನಂದ್ ಗೊತ್ತಾಯಿನ ಬುಕ್ಕ ಎಂಕ್ಲ ಸಾಧಾರಣ ಜೀವನಡ್ ಒಂಜಿ ಪಾಠ ಬತ್ತುಂಡು. ನನಲ ಕಲ್ತಿಜೆರಡ ಬಂಗ ಉಂಡು. ದಾದ ಗೊತ್ತುಂಡೆ ಮಾಮಣ್ಣ, ಏಪಲ ಒಂಜಿ ಪರ್ಪುನಕ್ಲೆಗ್ ಲೆಕ್ಕೊಡ್ದಿಚ್ಚ ಪರ್ಪುನಕ್ಲೆಗ್ ಒಂಜಿ ಪಾತೆರ ಎನ್ನವು. ಒಂಜ ನಿಕ್ಲೆಗ್ ಗಂಗಸರನೇ ಮುಖ್ಯ ಅಂದನ ಮದಿಮೆ ಆಯರೆ ಪೋಡ್ಚಿ. ಪೋಡ್ಚಿ. ಮದಿಮೆ ಆದ್ ದಾಯ ಆ ಪೊಂಜನ ಒಂಜಿ ಬಾಲೆ ಆಂಡನ ಆ ಪೊನ್ನನಲ ಬಾಲೆ ದಿನಲದಲ ಜೀವನನು ಹಾಳು ಮಲ್ಪುವಾರು. ಒಂಜಂಚ ಇಜ್ಜಿಂದನ ನಿಕ್ಲೆಗ್ ಒಂಜ ಗಂಗಸರ ಪರ್ದೇ ಶೈಲಿ. ಶೈಲಿ. ಮದಿಮೆ ಆವಡ್ಚಿ. ಮದಿಮೆ ಆ ಪರ್ನಾಂಡ ಪರೊಂದಿತ್ತಾರನ ಮದಿಮೇರ್ದು ಬುಕ್ಕ ಆ ಪರ್ಪುನೇನು ಉಂತದು ಬುಡೆದ್ದು ಜೋಕುನೊಟ್ಟಿಗೆ ಪೊರ್ಲುಡೊಂಜಿ ಸಂಸಾರ ಮಲ್ಪುಲೆ ಮಾಮಣ್ಣ. ಸಾಬಸ್ ಮಗ, ಎಂಗ್ ದಯಬಂಡ ಜವಣೆರ್ ಇಂಚ ಬೋಡು. ತಪ್ಪು ಮಲ್ಪುನ ಸಹಜ. ಏ ಈ ದಂಟದ ಬೂರ್ನವು ಸಹಜ. ಅಲ್ಪನೆ ಪುರೆಲ್ಲುನತ್ ಅವೇ ಜಾಗಡ್ ಲಕ್ಕದುಂತುದು ನಮ್ಮ ಏರನ್ ತೋಜಾವುಡು. ನಾನು ಅಂಬ್ಯಲೆಕ್ಕ ಪರ್ದು ಜಗತ್ತೇ ಶೂನ್ಯ ಸ್ವಾಮಿಂದ ಬಲಿ ಬರ್ಪುನತ್. ಎಂಗ್ ಬಾರಿ ಖುಷಿ ಆಂಡ್. ಈ ದಿಟ್ಟು ನಿನ್ನ ಇಲ್ಲಾಲು ನಿನ್ನೊಟ್ಟುಗು ರಡ್ಡು ಒಣಸು ಮಲ್ಪೊಡುಂದುಂಡು. ಉಂಡುದು ಪೋಯಿ. ಕರುಣಾಸಾಗರ ಕಮಲನಾಯಕ, ಕರುಣಾಸಾಗರ ಕಮಲನಾಯಕ, ಕನಕಾಂಬರಧಾರೆ ಗೋಪಾಲ, ಕನಕಾಂಬರಧಾರೆ ಗೋಪಾಲ, ಜಯ ಜಯ ಕೃಷ್ಣ ಮುಕುಂದ ಮುರಾರಿ, ಜಯ ಜಯ ಕೃಷ್ಣ ಮುಕುಂದ ಮುರಾರಿ, ಜಯ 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 ಕೃಷ್ಣ, ಜಯ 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 ಮುಕುಂದ, ಜಯ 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 ಮುರಾರಿ, ಜಯ ಜಯ ಕೃಷ್ಣ ಮುಕುಂದ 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 ಮುರಾರಿ. ಕರುದಳು ಪರಗು ಪಾಜ ಗುಜದಾರಿಗೆ ಹರುಷದೀವ ಕೂತರ ಪುರಬಗೆ ಉರಗ ಭೂಷಣನ ಕುಮಾರ ಗಜವದನನ ಚರಣ ಕಮಲಕ್ಕೆ ಆರತಿ ಎತ್ತಿರಿ ಆರತಿ ಬೆಳಗಿದೆಗೆ. ಗಜಮುಖದವಾಗಿ ಗಣಪಗಿ ಯಕ್ಷ ತೆಲಿಕೆ.